ಮಾತೆರೆಗ್ಲ ಸೋಲ್ಮೆಲು ಲಾಕ್ಡೌನ್ ಬದುಕು ಕಥೆ ಎತ್ತೆ ಪನ್ಪಿನ ಒಂಜಿ ಲೇಸ್ದ ಗೊಂಚಿಲ್ಲ ನಿಚ್ಚ ಮಲ್ತೊಂದಲ್ಲ ಇಕಲೆ ಮಾತೆರೆಗ್ಲ ಗೊತ್ತಿತ್ತಿಲಕನೆ ಇಡೀ ಲೋಕನೆ ಪೋಡಿಪಾದೀತಿನ ಚಿತ್ತಿನ ಒಂಜಿ ಮಾರಿ ಸೀಕ್ ಕೊರೋನಾ ಸೀಕದ ಹತ್ರ ನಮ್ಮ ದೇಶದ ಮಲ್ಲ ಒಂಜಿ ತೊಂದರೆಲು ಕರಿನ ಒಂಜಿ ರಡ್ಡರೆ ಮೂಜಿ ತಿಂಗಳು ಉರ್ದಿಂಚು ಆ ಒಂದನ್ನು ಬಂದಲೆ ಹೆಚ್ಚಿನ ಮಾತ ಕ್ಷೇತ್ರಲ್ಲ ರಡ್ಡರೆ ತಿಂಗಳು ಬಂದಾದಿತ್ತನು ಕೈದಾದಿತ್ತನು ಇತ್ತ ಮೆಲಾನೆ ಶುರುವಾತಂದ್ರೆ ಐತ ನಡುಟ್ಟು ಪರ ಊರುಡಿತ್ತಿನ ಚಿತ್ತಿನ ಪರ ರಾಜ್ಯೊಡಿತ್ತಿನ ಪರ ದೇಶೊಡಿತ್ತಿನ ಚಿತ್ತಿನ ತುಳುವೇರು ಇಡೀ ಬರ್ರೆ ಸುಮಾರು ಪ್ರಯತ್ನ ಮಲ್ತಿರಂದಾಂಡಲ ಅಕಲಿಗೆ ಸರ್ಕಾರದ ಒಪ್ಪಿಗೆ ಪರ್ಯಾವತಂದರೆ ಬೆತೆ ಸಮಸ್ಯೆಲಾಂಡು ಅಂಚಾತ್ರ ಅಕಲು ಬರ್ಪಿನ ಬಾರಿ ಬಂಗಾಯಿನ ಪೊರ್ತುಡು ವಿಶೇಷವಾದ ನಮ್ಮ ಬೊಂಬಾಯಿ ಉಡುಪಿನ ಚಿತ್ತಿನ ತುಳುವೇರು ಬಾರಿ ಮಂಡೆ ಬೆಚ್ಚ ಮಲ್ತಂತೇರು ಒಂಜಿ ಪೊರ್ತುಡು ಗರ್ವಲ ಪಿಸಿರ್ಲ ಏಡ್ದಿತ್ತಂಡು ರಾಜ್ಯ ಸರ್ಕಾರ ಎಂಕಲಿಗೆ ಅನುಮತಿ ಕೊರೊಂದುಜ್ಜಿ ಅಂಚಾತ್ರ ಎಂಕಲಿಗೆ ಬರ್ರೆ ಸಾಧ್ಯ ಒಂದುಜ್ಜಿ ಪನ್ಪಿನ ಒಂಜಿ ಬೆಚ್ಚೋಡು ರಾಜ್ಯ ಸರ್ಕಾರದ ವಿರುದ್ಧ ಮಲ್ಲ ಒಂಜಿ ಹೋರಾಟ ಮಲ್ಪರ್ಲ ಪಿದಾಡ್ದಿತ್ತಿನ ಒಂಜಿ ಪೊರ್ತು ಇಂಚ ಗೊತ್ತಂದ್ರೆ ಆಂಡ ಬಹುಶಃ ಕೋಡೆ ಇನಿಟ ಒಂಜಿ ಆ ಸಮಸ್ಯೆಲು ಪರಿಹಾರ ಆಂಡ್ ಪಂಪಿನ ಚಿತ್ತಿನ ಮಾಹಿತಿಲು ಬರೋದುಂಡು ಇನಿ ಅವೇ ವಿಚಾರ ನಮ್ಮ ಚರ್ತ ಮಲ್ತೊಂದುಲ ಬಂದಿಲ್ಲ ಕೊರೋನಾ ಪಂಪಿನ ಈ ಮಾರಿ ಸೀಕನ್ನು ಸುಧಾರ್ಪು ನೆಟ್ಟು ರಾಜ್ಯ ಸರ್ಕಾರ ಒಲ್ಪಂಡಲ್ಲ ತತ್ತು ಪೋತುಲ ಅತನ ನನ್ನ ಪರ ಊರದ್ದು ಪರ ದೇಶದ್ದು ಪರ ರಾಜ್ಯದ್ದು ನಮ್ಮ ತುಳುವೆರೆನ ಅತನ ಕರ್ನಾಟಕ ಕನ್ನಡಿಗರೇನ ಲೆಪಡವನೆಟ್ಟು ಒಂಜಾತ್ ತತ್ತು ಪೋಂಡ ಪಂಪಿನ ವಿಚಾರ ನಮ್ಮ ವಿಚಾರ ಮಲ್ಪರಲ್ಲ ಇನ್ನು ಕರ್ನಾಟಕ ರಾಜ್ಯ ವಿಧಾನ ಪರಿಷತ್ತದ ಸದಸ್ಯರೇನ ಐವನ್ ಡಿಸೋಜರ್ ನಮ್ಮೊಟ್ಟುಗುಲ್ಲರು ಅರೆ ನಿಕಲ ಮಾತೆರ ಪರವಾದ ನಮ್ಮೊಟ್ಟು ಇದು ಇಡೀ ಕೂಟದ ಪರವಾದ ಮೋಕ್ಯದ ಉಡಲ್ಡಿದು ಕೊನೊಂದಿಲ್ಲ ಈ ಒಂಜಿ ವಿಚಾರ ನಿಕಲ ವಿಚಾರಗಳನ್ನು ಪಟ್ಟಲ್ಲಿ ಲೆಪ್ಪು ಕೊರಲೆ 4-1-1-1-7 ಇಜ್ಜಿಂದಾಂಡ ಈ ಒಂಜಿ ಕಾರ್ಯಕ್ರಮ ನೆಪಲ ಪನ್ನೊಂದೇ ಯೂಟ್ಯೂಬ್ಡು ಅತ್ತೊಂದಡ ಫೇಸ್ಬುಕ್ಡು ಸೀದ ಪ್ರಸಾರಡು ಇಡೀ ಲೋಕಡೋರ್ ಬಡಿ ಪಟ್ಟು ಪಸರಿನ ಚಿಂತನೆ ಕೆಲಸ ಒಂದುಂಡು ಅಂಚಿನಲ್ಪ ನಿಕುಲು ಆ ಒಂಜಿ ಅಂತರ್ಜಾಲದ ಒರುಟು ಫೇಸ್ಬುಕ್ಡು ಅತ್ತೊಂದಣ್ಣ ಯೂಟ್ಯೂಬ್ ನಿಕಲ ವಿಚಾರ ಆ ಮೆಸೇಜ್ ನಮ್ಮದಾದ ಅನ್ಪ ಸಂದೇಶದ ಒರುಟು ನಿಕುಲು ಕೊರಲಿ ಪ್ರಶ್ನೆಲ್ಲ ಕೇನೋರಿ ಆ ಪ್ರಶ್ನೆಲಿಗೆ ಐವಂಡಿ ಸೊರ್ಜರ್ಡಲನ್ನು ಉತ್ತರಕ್ಕೇನುವೆ ರಾಜ್ಯ ಸರ್ಕಾರ ವಾರೀತಿರು ತತ್ತುಪೋತುನು ನಾಂಡ ಅತ್ತೊಂದಣ್ಣ ಸರಿ ನಾಂಡ ಎಂಚ ಸರಿ ಈ ವಿಚಾರ ನಿಕಲ್ನ ಅಭಿಪ್ರಾಯ ಕೇನುವೆ ಒಂದು ಪನೊಂದು ಸುರುಟೀರಡಕ್ಕೇನೊಂದಲ್ಲ ಪ್ರತಿಪಕ್ಷ ನಾಯಕದ ಬಹುಶಃ ನೋಡಿ ನಾಯಕಂದತ್ತೆ ನಮ್ಮ ಈ ಜಿಲ್ಲಾದ ಮಟ್ಟಿಗೆ ಉಂಡ್ಯಾನ ಪ್ರತಿಪಕ್ಷ ನಾಯಕರು ರಾಜ್ಯಡು ಬೇತಲ್ಲ ಅಂಚ ಪ್ರತಿಪಕ್ಷದ ಮುಖಂಡೆ ಎಂದು ಬನ್ಪೆ ಕರೆಕ್ಟ್ ಈರ್ನ ಅಭಿಪ್ರಾಯದ ಸೀತೆ ಇಡೀ ಕರ್ನಾಟಕ ರಾಜ್ಯಡು ಒಂದು ದೇಶಡು ಲಾಕ್ಡೌನ್ ಮಲ್ಪುನಂಚ ಸಂದರ್ಭಡು ನಮ್ಮ ಒಂಚೂರು ಅಮಸರದ ಕ್ರಮದೆತ್ತು ನಾನು ಪಂಪನಿ ರಡ್ಡು ಪಾತ್ರೆ ಇಚ್ಚಿ ದಾಯಕನ್ ಬಂಡ ಸುರೂಟು ನಮ್ಮ ವಾವಾದ್ ರಾಜ್ಯದಕ್ಕೂ ವಾವ ರಾಜ್ಯಡು ಉಲ್ಲೇರ ಅಕ್ಲೇನ ಆ ರಾಜ್ಯನ ಸುರೂಟು ಆ ರಾಜ್ಯಕ್ಕೆ ಪೋರೆ ಅನುಮತಿ ಮಲ್ತು ಐಟ್ ಬೊಕ್ಕ ನಮ್ಮ ಲಾಕ್ಡೌನ್ ಮಲ್ತದೋಡು ಒಂದು ದಾದಾಪುಂಡು ಬಂಡ ಸುರೂತ ಕಾರ್ಯಕ್ರಮ ಬೊಕ್ಕ ಮಲ್ತ ಬೊಕ್ಕದ ಕಾರ್ಯಕ್ರಮ ಸುರೂಟ್ ಮಲ್ತ ಇನಿ ದಾದಾತನಿ ಇನಿ ಇಡೀ ಭಾರತ ದೇಶಡು ಕಾರ್ಮಿಕರನಗಳು ಕೆಲಸ ಮಲ್ಪನಗಳು ಈತ್ ಮಲ್ಲ ಲಾಕ್ಡೌನ್ ಆಪುಂಡು ಪಣಪುನೇನೆ ಬೇತೆ ದೇಶೋಡಾತಿನ ಸಂಗತಿ ನಂಗೆ ಗೊತ್ತಿತ್ತಿಂಡು ಆ ಗೊತ್ತಿದ್ದಿನ ಸಂದರ್ಭ ನಮ್ಮ ಸುರೂಟದಾದ ಮಲ್ದೋಡು ಮೂಜ 4 ದಿನದ ಟೈಮ್ಡು ಏರಿ ಅಕಲಗಲ್ನ ರಾಜ್ಯಕ್ಕೆ ಪೋರ್ಲೇರೆ ಅಕಲಗಲ ರಾಜ್ಯಕ್ಕೆ ಪೋಲೆ ಐಟ್ ಬೊಕ್ಕ ಲಾಕ್ಡೌನ್ ಅನೌನ್ಸ್ ಮಲ್ಪ ಪಂತದಿಂದ ಒಂಜಿ ರೀತಿಡ್ ಈ ಇತೆ ನಡತಿನ ದಾದ ಸಮಸ್ಯೆ ಉಂಡು ಈ ಸಮಸ್ಯೆಗೆ ಒಂದು ಪರಿಹಾರ ಆತು ಆಯ್ತು ಭಗತ್ಯ ದಾದ ಮಲ್ತಾನ್ ಬಂಡ ಸುರೂಟು ನಮ್ಮ ಲಾಕ್ಡೌನ್ ಇಮಿಡಿಯೇಟ್ಲಿ ಎಂಕ್ಲು ಘೋಷಣೆ ಮಲ್ತ ಲಾಕ್ಡೌನ್ ಮಲ್ಪನ ತುಂಬ ಐನಾಚಿ ದಿನ ಇಡೀ ದೇಶಡು ಇಡೀ ಪ್ರಪಂಚಡು ಭಾರಿ ಸಾವು ನೋವುಲು ಆ ಒಂದು ಗುತ್ತಿತ್ತಿಂಡಲ್ಲ ನಮ್ಮ ಬೇತೆ ಕಾರಣಕ್ಕೋಸ್ಕರ ನಮ್ಮ ಲಾಕ್ಡೌನ್ ಪಂಡ ಪಾರ್ಲಿಮೆಂಟ್ ನಡೆಪಾಯ ನಮ್ಮ ಅಸೆಂಬ್ಲಿ ನಡೆಪಾಯ ಆಂಡಲ್ಲ ಜನಕ್ಕೂ ಪೋಲೇನು ನಮ್ಮ ಪಂಡಿತ ಇನಿ ರಾತ್ರಿ 4 ಗಂಟೆಗೆ ಭಾಷಣ ಮಲ್ತ ಬೈಯಾಡಿ ರಾತ್ರಿ 12 ಗಂಟೆ నుంచి ಲಾಕ್ಡೌನ್ ಬಂದ ಅಂಚದಿನಿ ಜನಕ್ಕೂ ಈ ನಮೂನಿದ ಒಂದು ತೊಂದರೆ ಅವರೇ ಒಂದು ಕಾರಣ ಖಂಡಿತ ಆಂಡ ಇಡೀ ವಿಶ್ವವನ್ನೊಂದುಂಡು ಅಂಚಿತ್ತಿನೊಂಜಿ ಕಟ್ಟುನಿಟ್ಟಾಯಿನ ಕ್ರಮದೆತ್ತ ನಡೆದತ್ರ ಭಾರತೋಡು ಕೊರೋನಾ ಮಲ್ಲ ಮಟ್ಟದ ತೊಂದರೆ ಕೊಡ್ತುಜಿ ನೆಕ್ಕದಾದ ಸಿ ನಮ್ಮ ಅವೇನೆ ನಮ್ಮ ಮೂಲಕುಲ್ದು ಸ್ಟುಡಿಯೋ ಬಣ್ಣಲಿ ಪ್ರಾಕ್ಟಿಕಲ್ ಎಂಚ ಅನ್ಪಂಡ ಇನಿ ಭಾರತ ದೇಶೋಡು ಏಚನ ಕೊರೋನಾ ಉಂಡು ರೋಗ ಇಜ್ಜಿನ ಪಣ್ಪುನೇನು ಟೆಸ್ಟ್ ಮಲ್ತನ ಮಾತ್ರ ಗೊತ್ತಾಗ್ಬಿಡ್ತೈತೆ ಇದು ನಮ್ಮ ಜಿಲ್ಲೆಡೆ ನಮ್ಮದೇ ತೊಂದ ಇದು ಬೊಂಬೈಡ್ ಬತ್ತಿನಕಲು 200 ಜನ ಬತ್ತೇಡ ಅಥವಾ 150 ಜನಕ್ಕೂ ಕೊರೋನಾ ಉಂಡು ಪಣ್ಪುನೇನು ಉಡುಪಿಡು ಸಾರ್ಥಕ ಎಂಚ ಅಗಲಿನ ಟೆಸ್ಟ್ ಮಲ್ದಿನ ಗೊತ್ತಾಗ ಇದು ಟೆಸ್ಟ್ ಮಲ್ಪಂದಿ ಉಪ್ಪುನಗುಲು ಏತೋ ಜನ ಉಲ್ಲೇರು ಅಗಲಿನ ಜೀವ ಮನೋಡು ಬತ್ತುಪ್ಪು ಪೋದು ನಮ್ಮ ಏರೇನು ಮಲ್ದ ಏರುವರಿ ತಿಕ್ಕಿ ಅಂದಾಂಡ ఆయన ಒಟ್ಟುಗೆ ತಿನೇರು ರೈಟ್ ಕುಲ್ತಿನೇ ಏರು ಲೆಫ್ಟ್ ಕುಲ್ತಿನೇ ಏರು ఆయన ಇಲ್ಲದ ಕುಲಿಯರು ಅಕ್ಲೇನ್ ಮಾತ್ರ ಟೆಸ್ಟ್ ಮಲ್ದ ಅತ್ತ ಅಂದೆ ಅವನು ಬುಡ್ದು ನಮ್ಮ ಏರೆಲ್ಲ ಟೆಸ್ಟ್ ಮಲ್ದಿಜ ಅಂಚೆದು ಒಂದು ರೋಗ ಈ ರೋಗದಾಲ ಮರ್ದಿಜ್ಜಿ ಒಂದು ಟೆಸ್ಟ್ ಮಲ್ಪನ ಒಂಜೇ ನೆಕ್ ಮರ್ದು ಎಂಚ ಬರ್ಪುಂಡು ಎಂಚ ಪೋಪುಂಡು ಬಂದು ಏರೆಗ್ಲ ಗೊತ್ತಿಜ್ಜಿ ಎಷ್ಟೋ ಜನಕ್ಕೆ ಬತ್ತದ ಪೋದು ಪರ್ಲ ಯಾವ್ದು ವೈದ್ಯರೇ ಬನ್ನೊಂದುಲ್ಲೇರು ಮಾತೆರೆಗ್ಲ ತೊಂದರೆನೇ ಯಾವಡೊಂದು ಮಾತೆರ್ಲ ಸೈಯೋಡೆ ಅಂತ ಖಂಡಿತವಾದ್ಲ ಈ ರೋಗದ ಅಂಚಿನ ಪರಿಣಾಮ ಇಜ್ಜೆ ಇಚ್ಚಿ ಆಂಡ ಅಂಚಾದಕ್ಕೆ ಆ ಕಾರಣಕ್ಕೋಸ್ಕರ ಈ
ಈತ್ ಕಮ್ಮಿ ಆಂಡ್ ದಿ ಪ್ರಪಂಚೋಡು ಕಮ್ಮಿ ಆಂಡ್ ಬಂಡ ಪ್ರಪಂಚೋಡು ಉಂದಿತ ಬಗ್ಗೆ ಟೆಸ್ಟ್ ಆವಡು ದೆನ್ ಯು ವಿಲ್ ಕಮ್ ಟು ನೋ ಬೊಕ್ಕ ಭಾರತ ದೇಶದ ಇಮ್ಯುನಿಟಿ ನಮ್ಮ ತಿನ್ಪುನ ಆಹಾರ ಪದ್ಧತಿ ಉಪ್ಪು ಈ ವಾತಾವರಣ ಉಂದಿಕ್ ಪೂರ ಸರಿ ಹೊಂದುದು ಈ ರೋಗ ನಮ್ಮ ರಾಜ್ಯ ದೇಶಡು ಕಮ್ಮಿ ಬಂದ್ಪುನಟ್ಟು ರಡ್ನೆ ಪಾತ್ರ ಇಚ್ಚಿ ಬೇತೆ ದೇಶ ಕಂಪೇರ್ ಮಲ್ಪನಾಗ ಜನಸಂಖ್ಯೆ ನಮ್ಮ ದೇಶದ ಜನಸಂಖ್ಯೆ ಕಂಪೇರ್ ಮಲ್ಪನಾಗ ನಂಗೆ ಈ ರೋಗಗಳು ಬಾರಿ ಕಮ್ಮಿ ಜನ ನಮಕ್ ಈ ಅನಾಹುತಗೂ ಒಳಗಾತಾರೆ ಅವು ದೇವರನ ಒಂದು ಕೃಪೆಯಿಂದ ನಮ್ಮ ಪಣುಲಿ ಐಕೆ ನಮ್ಮ ಫುಲ್ ಮಾರ್ಕ್ಸ್ ಉಂಟು ಆಂಡ ಮಲ್ದಿನ ಕ್ರಮೋಟು ಇನಿ ಮಸ್ತ್ ಜನಗುಲೆ ಬಹುಶಃ ನೆತ್ತ ಅಶೋಕ್ ಪಕ್ಕಳಿರ್ ನಮ್ಮೊಟ್ಟುಗುಲೇರು ಬೊಂಬೈದ ಅಂಜಿ ಮಲ್ಲ ಪುದರ್ ಸಾಹಿತ್ಯ ಕ್ಷೇತ್ರ ಪರ ನಿರೂಪಣೆ ಕ್ಷೇತ್ರ ಮಾತು ಕ್ಷೇತ್ರ ಮಲ್ಲ ಪುದರ್ ಅಶೋಕ್ ಪಕ್ಕಳಿರ್ ಆರು ಹೋರಾಟ ಮಲ್ಪರೆ ಪಿದಾಡ್ದಿತ್ತೀರ. ಹಲೋ ನಮಸ್ಕಾರ. ಹಲೋ ಹಲೋ ನಮಸ್ಕಾರ ಅಶೋಕ್ ಪಕ್ಕಳ್ರೆ. ನಮಸ್ತೆ ನಮಸ್ತೆ ಸರ್. ನಮಸ್ತೆ ನವೀನ್. ಒಂಜಿ ಮರಣಿ ಸುದ್ದಿ ತಿಕ್ಕಂಡು ರಾಜ್ಯ ಸರ್ಕಾರ ಎಂಗಲೇನು ಸರಿಟ್ ಲೆತ್ತಿಕೆಯೊಂದು ಜೈಕ್ ಮಲ್ಲ ಹೋರಾಟ ಅನಿವಾರ್ಯ ಆಪುಂಡು ಪಂಪಿನ ಪರಿಸ್ಥಿತಿಯನ್ನು ಮಾತ ಜಾತಿ ಮತ ಧರ್ಮದ ಸಂಘಟನೆ ಮುಖಂಡರೇ ಬರೋ ಸೇರಾದು ಹೋರಾಟ ಪಿದಾಡ್ದಿತ್ತಾರ ಪನ್ಮ ಸುದ್ದಿ ಅವಿತ್ತ ಬಹುಶಃ ಸರಿಯಾಣ ಅಲ್ಲೇ ಯಾನೆ ಬರೀಟ್ ನಮ್ಮ ರಾಜಕೀಯ ಮುಖಂಡರು ಐವಾಂಟಿ ತೋದಿಯರೆ. ನಮಸ್ತೆ ಸರ್. ನಮಸ್ಕಾರ ನಮಸ್ಕಾರ. ಯಾನು ಪ್ರಥಮವಾದ ಒಂಜಿ ಸನಾತನ ಸಂಸ್ಕೃತಿನ ಆರಾಧನೆ ಮಲ್ಪನ ಭಾರತ ದೇಶದ ಪ್ರಜೆ ಆದ ಒಂಜಿ ಪ್ರಾರ್ಥನೆ ಮಲ್ಪುನು ಮಾತ ಸರ್ವಧರ್ಮದ ದೇವರೆಡ ಇಡೀ ಪ್ರಪಂಚಕ್ಕೆ ಬೈದನಂಚಿನ ಈ ಮಹಾಮಾರಿನೋರ ಒಂಜಿ ಐಕೊಂಜಿ ಪರಿಪೂರ್ಣವಾದ ಒಂಜಿ ಪೂರ್ಣ ವಿರಾಮ ಪಾಡ್ಲಿಕ್ಕ ಆರ್ನೊಂಜಿ ಹಾರೈಕೆ ಉಪ್ಪಾಡು ಒಂಜಿ ಆಶೀರ್ವಾದ ಉಪ್ಪಾಡು ನಮ್ಮ ಒಟ್ಟು ಒಂಜಿ ಪ್ರಾರ್ಥನೆ ಮಲ್ಪೆ ಅನ್ ಪ್ರಥಮವಾದ ನವೀನ್. ದಾನೆ ಅನ್ನು ಗೊತ್ತು ಸರ್. ನಮ್ಮ ಐಕ್ಕಳ ಹರೀಶ್ ಶೆಟ್ರ್ ಬೊಕ್ಕ ಬನ್ಸಂಘದ ಅಧ್ಯಕ್ಷರು ಪದ್ಮನಾಭ ಪಯ್ಯಡೇರು ಬೊಕ್ಕ ಯರ್ಮಾಳ ಹರೀಶ್ ಶೆಟ್ರ್ ಮಾತ ಒಟ್ಟು ಸೇರ್ದು ಒಂಜಿ ಇಂಜೆನೆ ಪಾತ್ರ ಉಂಡ ಇಂಕುಲು ಮಸ್ತು ತುಳು ಕನ್ನಡಿಗರ್ನ ಒಂಜಿ ಬೇಸರ ಇರ್ತದೆ ಎಂಕ್ಲೆಗ್ ಊರುಗು ಪೋರೆತ್ತರು ಆ ಒಂದು ಕರ್ನಾಟಕ ರಾಜ್ಯ ಸರ್ಕಾರ ಆಯ್ತು ಬೋಡಾಯಿನಂಚಿನ ಎಂಕ್ಲೆ ಒಂಜಿ ಅವಕಾಶ ಮಲ್ತು ಕೊರೊಂದು ಪನ್ಪನ ಒಂಜಿ ಬೇನೆ ಇರ್ತೇನೆ ಖಂಡಿತ ಎಂಕ್ಲೆ ಗೊತ್ತಿತ್ತೇನೆ ಇಡೀ ಭಾರತ ದೇಶೋಡು ಎಂಚಿನ ಅವಾಂತರ ಒಂದುಂಟು ದಾದ ಕಾನೂನಾತ್ಮಕವಾದ ತೊಡಕುಲುಲ್ಲ ದಾಯ ಪೋರೆ ಆಪುಜಿ ನೆತ್ತ ಬಗ್ಗೆ ಎಲ್ಲ ನಂಗೆ ಅರಿವು ಇತ್ತೇನೆ ಖಂಡಿತ. ರಾಜ್ಯ ಸರ್ಕಾರ ಓಲೋಲ್ ಮಲ್ಪರೆ ಆಪು ನೈನ್ ಮಾತ ಮಲ್ತದೇರ ಆ ಎಡ್ಡೆದ ಬಗ್ಗೆ ಎಲ್ಲ ಗೊತ್ತಿತ್ತು ಅಂಡ ದಾನೆ ಅನ್ಪನ್ನಾಗ ಒಂಜಿ ಸಾಮಾನ್ಯ ಜನಕ್ಕಲಿಗ್ ನೇನು ಮಾತ ಕೇಳ್ನಾತ ಆಕಡೆ ತಾಳ್ಮೆ ಇಜ್ಜಿ ಬೊಕ್ಕ ಆಕಲಿಗೆ ಆಯ್ತು ಒಂಜಿ ಅರಿವುಲ ಇಜ್ಜಿ ಒಟ್ಟು ಎಂಕ್ಲೆಗ್ ಊರು ಪೋರೆ ಉಂಟು ಐಕ್ ರಾಜ್ಯ ಸರ್ಕಾರ ಕರ್ನಾಟಕ ರಾಜ್ಯ ಸರ್ಕಾರ ಅವಕಾಶ ಮಲ್ತುಕೊರೊಂದು ಪದ್ಮ ಬೇನೆ ಹಾಕಲ್ಲ ಇರ್ತೇನೆ. ಮುಂಬೈ ಈತ ಮಾತ ಸಂಘ ಸಂಸ್ಥೆಲು ಉಂಡು ಬಾರಿ ಕುದರ್ ಪೋಯಿನ ಸಂಘಟಕರು ಉಳ್ಳೇರು ನಾಯಕರು ಉಳ್ಳೇರು ಮಕ್ಕಳು ದಾಯ ಲೆಕ್ಕೊಂಜಿ ಪರಿಹಾರ ದೆತ್ತು ಕೊರ್ಪುಜೇರಿ ಅಕಲೊಂಜಿ ದಾಯ ಸ್ವರಕ್ಕ ಉಜೇರಿ ಪನ್ಪನ ಅಕಲ ಬೇಡಿಕೆ ಇತ್ತೆ ಗರ್ವಲತ್ತನು ಬೆಚ್ಚಲತ್ತನು ಬೇಜರ್ಲತ್ತನು ಬೇಡಿಕೆಲತ್ತನು ಪೂರ ಆಯ್ತನೊಂದು ಕೋಪಲ ಇತ್ತೆ. ಖಂಡಿತ ಖಂಡಿತ ನೆಟ್ಟಿ ದಾನೆ ಗೊತ್ತು ನನ್ನ ಕೆಲವರಿಗೆ ನೇನೆ ಎನ್ನು ದಾಯಕ ಬೊಕ್ಕೊಂಜಿ ಮೋನೆದ ಸರ್ಕಾರಗೂ ಇಂಜಿನ ತೊಂದರೆ ಉಂಡು ಬರ್ಪನಕ್ಲೆಗ್ ಎಂಚನೆಕ್ಕ ಪರಿಹಾರದ ಸಾಧಿ ನಾಡು ಐನ್ ಮಾತ ಆಯನ್ನಿಗೆ ಖಾಲಿ ಎಂಕ್ ಪೋರೆ ಪುಜಿ ಬಂದ ಮಂಡೆ ಬೆಚ್ಚ ಆಡೈತೆ ಐಕೆ ಎಂಕುಲೆ ಎಂಚು ಬಂದಾಗ ಮೂಲು ದೂಷಣೆ ಮಲ್ಪರೆ ಎಂಕು ಒಟ್ಟಾಯಿನತ್ತು ಎಂಕೊಂಜಿ ಪರಿಹಾರ ಗೆತ್ತೋಡ್ಗ ನಮ್ಮ ಸಂಸದರು ಗೋಪಾಲ್ ಶೆಟ್ಟಿ ಅಡೆಪೋದು ಮಾತ ಸಂಘ ಸಂಸ್ಥೆಗಳು ಪೂರ ಜಾತೀಯ ಸಂಘ ಸಂಸ್ಥೆಗಳು ಮಾತ ಅಡೆಪೋದು ನಮ್ಮೊಂಜಿ ನಮ್ಮ ಬಿಲ್ಲವ ಸಮಾಜ ಚಂದ್ರಶೇಖರ್ ಪೂಜಾರಿ ಇರ್ತಾರೆ ಮಾತಾಡಿ ಬರ್ತಿರ್ತಾರೆ ಮಾತಪೋದು ಒಂಜಿ ಮನವಿ ಕೊರಿಯ ಪನ್ನಗ ಎಂಕ್ಲೆಗ್ ನೆಕ್ ಅವಕಾಶ ಮಲ್ತು ಕೊರೋಡು ಬೇತೆ ರಾಜ್ಯಗೂ ಮಹಾರಾಷ್ಟ್ರ ಸರ್ಕಾರದ್ದು ಮಹಾರಾಷ್ಟ್ರದ್ದು ಎಂಚ ಪೋರೆ ಅಂಚೆ ಕರ್ನಾಟಕ ರಾಜ್ಯಗಳ ಬರ್ಪಲೆ ಅಂಚನೆ ಎಂಕ್ಲೆ ಒಂಜಿ ಅವಕಾಶ ಕೊರ್ಲೆ ಮೆಲ್ಲ ಮೆಲ್ಲ ಅಲ್ಲ ಕೊರ್ಲೆ ಸತ್ಯ ಅಂದ್ ಐನ ಸಂಬಂಧಪಟ್ಟಿನ ಕೇಂದ್ರ ಸರ್ಕಾರಕ್ಕೂ ಬೊಕ್ಕ ನಮ್ಮ ಸನ್ಮಾನ್ಯ ಮುಖ್ಯಮಂತ್ರಿ ಮಾನ್ಯ ಯಡಿಯೂರಪ್ಪರೇ ಮಾತ ಫಾರ್ವರ್ಡ್ ಮಲ್ಪ ಎಂದು ಗೋಪಾಲಣ್ಣ ಎಂಕ್ಲೆಗ್ ಆಶ್ವಾಸನೆ ಕೊರಿಯರ್ ಆ ಪೊತ್ತರೆ ಸಂಬಂಧಪಟ್ಟ ಮುಖಂಡರ ಪಾತೆರೆಲ್ಲ ಪಾತೆರಿಯರ್ ಐದು ಬೊಕ್ಕ ಎಂಕ್ಲೆಗಿತ್ತೆ ಸಿಹಿ ಸುದ್ದಿ ಬೈದನ್ ಖಂಡಿತ ನಮ್ಮ ರಾಜ್ಯ ಸರ್ಕಾರದ ವೈಫಲ್ಯ ನಿಂತು ಕಂಪನಿ ಹತ್ತಣ್ಣ ಪಕ್ಷಾತೀತವಾದ ಎಂಕಲೊಂಜಿ ಸ್ವರ ಒಂದು ಏರು ಆ ಪಕ್ಷದ ಪ್ರತಿನಿಧಿ ನೆಟ್ಟದ ಆಲಾಗಿ ಒಂಜಿ ನಮ್ಮ ಕರಾವಳಿ ಕರ್ನಾಟಕದ ಜನತೆ ತುಳು ಕನ್ನಡಿಗರು ಮುಂಬೈ ಉಳ್ಳೇರು ಬೆಂದ್ರೆ ಪೋತನಕಲು ಉಳ್ಳೇರು ವಲಸೆ ಪತ್ತನಕಲು ಉಳ್ಳೇರು ಎಂಕ್ಲೆಗ್ ಮಾತ್ರ ಕೂಡ ಒಂಜಿ ತಾಯ್ನಾಡು ಸೇರ್ನವಳು ಒಂಜಿ ಸುಲಲಿತವಾದ ಮಾರ್ಗ ಅವಕಾಶ ಕಲ್ಪಿಸಾದ ಕೊಡು ಪಂಪನ ಒಂಜಿ ಎಂಕಲ ಖಂಡಿತನೇ ಧ್ವನಿ ಇತ್ತೇನೆ ಒಂಜಿ ಖಂಡಿತ ಮಾತೆರೆಗಳು ಒಪ್ಪುನನೆ ಇಂಚಿತ್ತಿನ ಪೊರ್ತುಡು ಅಪ್ಪೆ ಅಪ್ಪೆ ಮಣ್ಣಿಗೆ ಪೋಡು ಅಲ್ಪ ಉಪ್ಪೋಡು ಒಂದು ಆಸೆ ಪ್ರತಿಯೊರಗಳು ಒಪ್ಪುಂಡು ಅವು ಬೊಂಬೈ ದಕ್ಕಲೆ ಒಪ್ಪರೆ ಅವು ಕೊಲ್ಲಿ ರಾಷ್ಟ್ರ ದಕ್ಕಲೆ ಒಪ್ಪರೆ ಅಥವಾ ಉವೆ ದೇಶ ದಕ್ಕಲೆಗಳ ಇತ್ತೆ ಎಂಕ್ರೆ ಬಾರಿ ಸಂತೋಷ ಆಡ ಇತ್ತೆ ಎಂಕ್ರೆ ನಮ್ಮ ಸ್ವರ ಆತ ಎಂಕುಲು ಕೊಡೋರೆ ಅನ್ಪಂತೀನಿ ಎಂದು ಖಂಡಿತ ನಮ್ಮ ರಾಜ್ಯ ಸರ್ಕಾರ ವೈಫಲ್ಯದ ಬಗ್ಗೆ ದೂಷಣೆ ಅತ್ತೆ ನಿಕ್ಕುಲು ಎಂಕುಲು ಎಂಚ ಪರಿಹಾರ ಮಲ್ಪಲೆ ನಿಕ್ಕುಲು ಎಂಕ್ಲೆ ಪನರದಲ್ಲ ಬಲ್ಲಿ ಬಟ್ ನಿಕ್ಕುಲು ಮಲ್ತದ ಎಂಚಂದಲ ಮತ್ತೆ ಎಂಕಲ್ ಎತ್ತೊಂದು ಬಲ್ಲಿ ಎಂದು ಎಂಕಲ್ ಒಂಜಿ ಬೇಡಿಕೆ ಆತಿ ಸರಿ ಸರಿ ಸರಿ
ರತ್ನದಾದ ಗೊತ್ತಿಲ್ಲ ಸರ್ ನಮಕ್ ನಮ್ಮ ತುಳು ಕನ್ನಡಿಗರನ್ನ ಮಾತೇನೆ ಬತ್ ಗೊಪ್ಪೆ ಮಾಡ್ರೆ ಎಂಕ್ಲ ಸರ್ ನೆಕ್ಲಿಗೆ ಆಯ್ತಿಂದಂತ ಎಂಕ್ಲಿಗೆ ಹೋರಾಟ ಮಲ್ಕೊಡಿತ್ತು ಅನ್ನ ಇಷ್ಟೇ ಬಾರಿ ಎಷ್ಟೇ ಸಿಹಿ ಸುದ್ದಿ ಬೈದಲ್ಲಿ ಮಾತ ಇಂಕ ಪರಿಹಾರ ಆನಂದ ಅವನ್ ತೋಜೊಂದುಂಡು ಯಾಕಡೆ ಐಕಳ ಹರೀಶ್ ಶೆಟ್ರಿಗೆ ಪಾತೆರೆ ಎರಡ ಲೆಪ್ಪು ಕೊರ್ದು ದಾಪಂಡ ಈ ಒಂಜಿ ಹೋರಾಟದ ಮುತ್ತಲಿಕೆ ನಾರು ವಯಸ್ಸು ಸುದ್ದಿ ಇತ್ತು ಆರ್ಯ ಪಂಡೇರು ನಮ್ಮ ಜನಪ್ರತಿನಿಧಿ ಕಂಡ ಪಾತೆರ್ದ ಅಂಚತ್ರ ಧನಾತ್ಮಕವಾದ ಸ್ಪಂದನ ಕೊಡ್ತೇರು ಐತೆ ಬಸದ ವ್ಯವಸ್ಥೆ ಎಲ್ಲ ಆತನು ನನ್ನ ಬಹುಶಃ 2 ತಾರೀಕಿಗೆ ರೈಲ್ ಬುಟ್ಪಿನಲ್ಲ ಅಂಜಿ ಯೋಜನೆ ಉಂಡು ಒಂದು ಅಂಜಿ ಮಾಹಿತಿ ತಿಕ್ಕೊಂಡು ನೆತ್ತ ಬಗ್ಗೆ ಡಿರೇದಲ್ಲ ಮಾಹಿತಿ ಉಂಡೆ ಅಂದು ಉಂಡು ಎಂತ ಹರೀಶನ್ಯ ಪಂಡೇರ್ నేను ಕೂಡ ಪಂಡೇರು ನಂಗೆ ಆರು ಪ್ರತಿ ಸತ್ತಿನ ಕಾಣೆ ಫೋನ್ ಮಾಡ್ತೇವೆ ಬಯ್ಯರ್ ಫೋನ್ ಪೂರ ಐತೆ ಡೆವಲಪ್ಮೆಂಟ್ ಪಾತೆರ್ ಒಂದಿರ್ತೀರ ಐಕಳ ಹರೀಶ್ ಶೆಟ್ರು ಇನ್ನಿಲ್ಲ ಪಾತಿರಿ ಪಂಡೇರ್ ನಂಗೆ ಪೂರ ಪೋಪುರ ವ್ಯವಸ್ಥೆ ಆತ ನಾವೇ ನಮ್ಮ ಮಕ್ಳಿಗೆ ಮಾತಾ ನಿನ್ನ ತೆರಿಪೋಟ್ ನಮ್ಮ ಸಾಮಾಜಿಕ ಜಾಲತಾಣೋಡು ನೆತ್ತ ಬಗ್ಗೆ ಮೆಸೇಜ್ ಕೊಡುದು ಮಾತಾಡಿಲ್ಲ ಸಂತೋಷದ ಸುದ್ದಿ ಬೈತದೆ ನಮ್ಮ ಒಂಜಿ ತಿರಿತಿಡೆ ಎಂದು ನಾವು ಬಯಸಿದ್ದು ಹಾಲು ವೈದ್ಯ ಕೊಟ್ಟದ್ದು ಹಾಲು ಪಲ್ಲೆಕಾದ್ರೆ ಇಂಕಲ ಆ ಪೊರ್ತುಗು ಬಾರಿ ಎಡ್ಡೆ ಸುದ್ದಿ ಕರ್ನಾಟಕ ಸರ್ಕಾರ ಕೊಡ್ತುಂಡು ಸರಿ ಅಂಜನ ಸುರುಟು ಅಂತ ಸಮಯ ತೊಂದರೆ ಆತಿನ ಅಂದ್ ಸುರುಟು ಬೈದಿನಕಲ್ಲ ಬಾರಿ ಆರೋಪ ಐತನ ವಿಶೇಷವಾದ ಸರಿ ಕಟ್ಟು ಮುಲ್ಪ ವ್ಯವಸ್ಥೆ ಕ್ವಾರಂಟೈನ್ ಬಂದು ಕಡಬಿಡುವೇರು ಅಲ್ಪ ಪೊದೆ ಪರೆ ಮಂದಿರಿಜ್ಜಿ ಆತಂದಂಡ ಸರಿ ಜಪ್ಪರೆ ವ್ಯವಸ್ಥೆ ಜೀವನ ಕೆಲವರನ್ನ ದೂರ ಉಂದಂಡ ಕೆಲವರು ಬಾರಿ ಎಡ್ಡೆ ವ್ಯವಸ್ಥೆ ಉಂಡು ಬಂತಿನಲ್ಲ ಉಂಡು ಐತಲ್ಲ ನಮ್ಮ ಇಂಜಿನ ಗೊತ್ತುಂಟೆ ಸರ್ ನೂದು ಸೊನ್ಪತ್ತೊಂಬ ಎಡ್ಡೆ ಒಂಜಿ ಹಾಲೈನೇನು ನಾವು ಪನ್ಪುನಕಲು ಖಂಡಿತ ಅವ್ರದಲ್ಲ ಯಾರು ಕೊಡೋರು ಬನ್ನಿ ದೂಷಣೆ ಖಂಡಿತ ಆತ ಮಸ್ತು ಕೊಟ್ಟು ಎಡ್ಡೆ ತೂತೇರು ಮಾತ ಒಂಜಿ ಓಲಾ ಒಂಜಿ ರಟ್ಟ ಅವನ್ನೇಕ ತಾಳ್ಮೆ ಅಂತ ಪಾಡ್ತೇರು ಬೊಕ್ಕ ಎಲ್ಲೇ ವಿಷಯ ಇತ್ತೆ ನಮಕ್ ಸೋಷಿಯಲ್ ಮೀಡಿಯಾ ಬಾರಿ ಮಲ್ಲೆ ಅದು ತೋಜುಂಡು ಅವ್ರ ತರ ಅಂಚೆ ತೋಜಿರ್ಕೊಂಡ ನಮ್ಮ ಅಕ್ಕನ ತೊಂದ್ರೆ ನಾವು ಕೇನೋಡ್ ಹಾಕೊಂಡತಿ ಐವಂಡಿಸೋದರ ಪಾತ್ರಂಡೆ ಪಾತ್ರೆ ಸರ್ ಎಂಕ ಇರ್ನ ವಿಚಾರ ಪೂರ ಅರ್ಥ ಅಂಡಿ ಎಂಕುಲು ಇರ್ನ ವಿಚಾರದ ಬಗ್ಗೆ ಮೂಲ ಜಿಲ್ಲೆಡು ಬೊಕ್ಕ ರಾಜ್ಯಡು ಯಾನ್ ಯುಟಿ ಖಾದರ್ ಹರೀಶ್ ಕುಮಾರ್ ಒಂದು ವಿರೋಧ ಪಕ್ಷವಾದ ಪ್ರತಿಪಕ್ಷವಾದ ಕರ್ನಾಟಕಡು ಎಂಕುಲು ಪ್ರತಿ ಸರ್ತಿಲ ಬಂತದಾದ ಬಂಡ ಈ ರಾಜ್ಯದ ಬರಪುನಂಚಿನ ಮಾತೆರೆಕ್ಲ ಪರದ ರಾಜ್ಯದ ಬರಪುನಕ್ಲೆಗೆ ಅವಕಾಶ ಮಲ್ತು ಕೊರೋಡು ಅಕಲೆ ಟ್ರೈನ್ ಮಲ್ತು ಕೊರೋಡು ನಮ್ಮ ಇಂಚ ಬೇತೆ ಊರು ಕಡಪುಡುವನ ಅಂಚನೆ ನಮ್ಮ ಊರು ಬರಪುನಕ್ಲೆಗೆ ಅವಕಾಶ ಮಲ್ತು ಕೊರೋಡು ಪಣಪುನ ಬೇಡಿಕೆ ಅಂಕೆಲ್ಲ ಫಸ್ಟ್ ದಿಂಚಿ ಇತ್ತಂಡು ಇತ್ತೆ ದಾದ ಮಲ್ತೇರು ಬಂಡ ಬತ್ತಿಪೆಟ್ಟಿಗೆ ನಿಗಲೆ ಕ್ವಾರಂಟೈನ್ ಮಲ್ಪಡೋನು ಇತ್ತೆ ಮಹಾರಾಷ್ಟ್ರಡು ಮಸ್ತ್ ಜನಗಳಿಗೆ ಈ ರೋಗ ಉಂಡು ಕೊರೋನಾ ಉಂಡು ಅಂಚಾದೆ ಅಕಲೆಗೆ ಕ್ವಾರಂಟೈನ್ ಮಲ್ಪನ ವ್ಯವಸ್ಥೆ ಆವಡೋನು ಒಂದು ರಾಜ್ಯ ಸರ್ಕಾರ ಬಂಡಿ ಪಕ್ಕ ಕ್ವಾರಂಟೈನ್ ಮಲ್ಪನ ವ್ಯವಸ್ಥೆನ ಮಲ್ಪಡೇನ ರಾಜ್ಯ ಸರ್ಕಾರದ ಪ್ರಥಮ ಕರ್ತವ್ಯ ಐಟ್ ನಮ್ಮ ರಾಜ್ಯದ ಉಲಾಯಿಡ್ ನಮ್ಮ ದೇಶದ ಉಲಾಯಿಡ್ ಒಂಜಿ ರಾಜ್ಯದ್ದು ನನ್ನೊಂಜಿ ರಾಜ್ಯಕ್ಕೂ ಬರ್ಪಿನಂಚಿನ ತಡೆಬಾರ್ದು ಎಂಗುಲು ಕರೋನಾ ತಡೆ ಮಲ್ಪ ಪಂಪಿನ ಪ್ರಶ್ನೆ ಅತ್ತು ಯು ಶುಡ್ ಫೇಸ್ ದ್ಯಾಟ್ ಇನ್ನು ಒಂಜಿ ದೇಶಡು ಒಂಜಿ ರಾಜ್ಯ ನನ್ನೊಂಜಿ ರಾಜ್ಯ ಬರ್ರೆ ಬುಡಂದೇ ಕೊರೋನಾ ತಡೆಗಟ್ಟುನಲ್ಲ ಈ ದೇಶದ ಸಮಗ್ರ ಜನಗಳೇನು ಕರೋನಾ ತಡೆಗಟ್ಟುನಕ್ಲ ವ್ಯತ್ಯಾಸ ಉಂಡು ಅಂಚೆದು ಎಂಗುದಾದ ಬಂಡ ಬಂಡ ಏರ್ ಬರ್ಪೇರು ಹಾಕ್ಲೆ ಸುಸೂತ್ರವಾದ ಬರ್ರೆ ಬಿಡ್ಲೆ ಮೂಲ ರಾಜ್ಯ ಸರ್ಕಾರ ಉಪ್ಪುನೇ ಅಕಲ ರಕ್ಷಣೆ ಮಲ್ಪರೆ ಈ ರಾಜ್ಯಡು ಬರ್ತದೆ ಈ ಜಿಲ್ಲೆಡು ಅಭಿವೃದ್ಧಿ ನಿಧಾನ ಆತನಿಂದ ಅಂಡ ಬೊಂಬೈದು ಬರ್ತದೆ ಆತನ ಇನ್ನು ಕೋಲ ಭೂತ ದೇವಸ್ಥಾನ ಪೂರ ಸಂಘ ಸಂಸ್ಥೆಲು ಪೂರ ಕಟ್ಟದಿ ನಿಂತಿನ ಸಮುದಾಯ ಭವನ ಐಕ್ ಪೂರ ಬೊಂಬೈ ನೌಕಲೇ ಬೋಡು ತುಳುಬಾದರ್ ನೌಕಲೇ ಬೋಡು ಮಾತೆ ನಕ್ಲು ಬೋಡು ಅಕಲು ಅಕಲು ಈ ಊರು ಉಡ್ದು ಆ ಊರು ಉಡ್ದು ಈ ಊರು ಬರ್ರೆ ಬರ್ಬಿಡ್ನಾಗ ಎಂಕಲು ಬರ್ಚಿ ಮಾಡ್ಕೊನಕಲ ನಮ್ಮ ಊರು ಲೇರು ಅಂಚದ್ ವಿ ಸೈಡ್ ನಥಿಂಗ್ ಡೂಯಿಂಗ್ ಅಕ್ಲೇನ್ ಲೆಪ್ಪೋಡು ಅಕ್ಲೇನ್ ವ್ಯವಸ್ಥೆ ಮಾಡ್ಕೊರೋಡು ಪಲ್ಲೆ ಪಲ್ಲೆ ಪಕ್ಕಡ ಪಲ್ಲೆ ಸರ್ ದಾದೆ ಗೊತ್ತಿಲ್ಲ ಈ ಒಂಜಿ ಎಲ್ಲೇ ಈ ವಿಚಾರೋಡು ಇತ್ತೆ ಬತ್ತೇನ ಈ ಕಂಟಕೊಡು ತುಳುನಾಡು ಬೊಕ್ಕ ಬೊಂಬೈಡುಪುನ ತುಳುವರೆಗೆಲ್ಲ ಒಂಜಿ ಮಧ್ಯೋಡು ಕಂದಕ ಅವರೇ ಬಲ್ಲಿ ಸರ್ ಖಂಡಿತ ನಮ್ಮ ಉದ್ದೇಶವೇ ಅವು ಏಪೋಗ್ಲ ಆ ಬೇನೆ ಎಂದು ಒರಿಯರವೆ ನಮ್ಮ ಉದ್ದೇಶದಾದ ಬಂಡ ಮೇರೆ ಒಂಜಿ ನಿಮಿಷ ನಮ್ಮ ಉದ್ದೇಶದಾದ ಬಂಡ ಬೊಂಬೈಡ್ ಈ ಹೋಟೆಲ್ ಬೇಲೆ ಮಲಪುನಕಲು ಪೂರ ಒಂಜೊಂಜಿ ರೂಮುಡು 20 ಜನ 25 30 ಜನ ಉಂತುನಂಚಿನ ಪರಿಸ್ಥಿತಿ ಉಂಡು ಅಗಲಿಗೆ ದಾಲಕತಿ ಅವಕಾಶ ಇಜ್ಜಿ ಮೂಲಭೂತ ಅಟ್ಲೀಸ್ಟ್ ಇಲ್ಲಡ ಅನುಕೂಲರ ಅವಕಾಶ ಆಗ್ಬಿಡತ್ತಾ ಆ ದೃಷ್ಟಿ ನಮ್ಮ ಬಂಟನಂಚಿನ ಒಂದು ಉದ್ದೇಶ ಶುರುಕ ಅಂಚ ಆನಂದಲ್ಲ ಇತ್ತೆ ಹೋಟೆಲ್ ದಾದ ಅತನ ಗೊತ್ತಿಲ್ಲ ಸರ್ ಹೋಟೆಲ್ ಒಂಜಿ 3% 4% ಮ್ಯಾಕ್ಸಿಮಮ್ 5% ಮಾತ್ರ ಊರ್ದಾಕುಲು ಇತ್ತೀನಿ ಒಕ್ಕದಾಕುಲು ಅವೇ ಕರ್ನಾಟಕ ಗಾಯಕಿ ಅವು ಹೋಟೆಲ್ ದಾಕಲ ಸಮಸ್ಯೆನು ಹೋಟೆಲ್ ದಾಕುಲು ಆಯ್ನಾತೆ ನಿಭಾವರೆ ತೂತೇರು ಹೋಟೆಲ್ ದಾಕುಲು ಏತು ಸಾಧ್ಯ ಉಂಡು ಆತೈಕ್ ಪರಿಹಾರ ಹೋಟೆಲ್ ದಾಕುಲು ಬಾರಿ ಮಲ್ಲ ತೊಂದರೆ ಉಳ್ಳೇರು ಆಂಡಲ ಅಕಲ ಬೇಲೆ ದಾಕಲ ಗುರ್ತು ಬಾರ್ತಿಗೆ ಹೋಟೆಲ್ ದಾಕಲ ಬಗ್ಗೆ ಒಂಜಿ ಹೆಮ್ಮೆನೆ ಉಂಟು ಹೋಟೆಲ್ ದಾಕಲ ಅಕಲ ಬೇಲೆದ ಬಗ್ಗೆ ಪ್ರತಿನಿತ್ಯ ಯೋಚನೆ ಮಾಡ್ತೇವೆ ಖಂಡಿತ ಐತ ಪರಿಹಾರದ ಸಾಧ್ಯ ನಾಡ್ದೆ ಎಂಕಲು ಯಾನು ಎಂಕಲ ಬಂಟ್ವಾಳದ ಶಾಸಕ ರಾಜೇಶ್ ತಾಕೇಳ ಪಾತೇರಿ ಆರು ಬಾರಿ ಸಕಾರಾತ್ಮಕವಾದ ಉತ್ತರ ಕೊರಿಯೇರಿ ಎಂಕಲು ಸಂಪೂರ್ಣ ಪ್ರಯತ್ನ ನೆಕ್ ಪೂರ ಪರಿಹಾರ ತಿಳ್ಕೊಂಡು ನಿಕ್ಲೇನು ಕೂಡ್ಲೆ ಎಂಕಲ್ ಎತ್ತೊನ್ನ ಎಂಕಲ
ಕ್ವಾರಂಟೈನ್ ಕೇಳ್ತಾರೆ ಮಾತ್ರ ಫುಲ್ ಉಂಡು ಪೂರ ವ್ಯವಸ್ಥೆ ಮಲ್ತೊಂದುಲ್ಲ ಈಗೇನ್ ಬತ್ನಾಕ್ಲ ಎಟ್ಟೇಡ್ ತೂಡು ಏರೆಗ್ಲ ತೊಂದರೆ ಅವರಲ್ಲಿ ಏರೆ ಪಾಸಿಟಿವ್ ಬರ್ತಲ್ಲ ಏರೆಗ್ಲ ವ್ಯತ್ಯಾಸ ಅವರಲ್ಲಿ ಬಂತನೇ ಎಂಕಲ್ನ ಒಂಜಿ ಉದ್ದೇಶ ಅವೆಡ್ತಾರೆ ಏತು ಎಟ್ಟೆ ಆತ ಮ್ಯಾಕ್ಸಿಮಮ್ ನಿಕ್ಲೇಮ್ ತೂವನೇ ಎಂಕಲ್ನ ಸಂಕಲ್ಪ ಅಪ್ಪುನು ಸರಿ ಫೋನ್ ಮಾಡ್ತಾರೆ ಐಕಲ್ ಅರಿಶೇಟ್ರಿ ಆರ್ಲ ಪಂಡೇರ್ ಕೂಡ್ಲೆ ನೆಕ್ ಕೂಡ್ಲೆ ಪರಿಹಾರ ತಿಕ್ಕು ನಿಖಿಲ ಒವ್ವೇ ಬೇಡಿಕೆಯನ್ನು ಏಪಲ ತಿರಸ್ಕಾರ ಮಾಡ್ತಿದ್ದೆ ಎಂಕುಲು ಎಂಕು ಖಂಡಿತ ನಿಖಿಲೊಟ್ಟುಗುಲ್ಲ ಬಂದು ಆಕಲ್ನ ಪ್ರೀತಿನೇ ಎಂಕುಲು ಮರಪುಣೆ ಸರಿ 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 ಪಕ್ಕಡ್ರ ಬಾರಿ ಸೋಕಡು ಮಾಹಿತಿ ಕೊರ್ಯಾರ ಸೊಲ್ಮೇಲು ಸರ್ ಅಣ್ಣ ಪಲ್ಲೆ ಒಟ್ಟಿಗೂ ಯಾನು ಕುಡೋರ ಪಂಪಿನಾದ ಗೊತ್ತಿಲ್ಲ ನಮ್ಮ ಇತ್ತೆ ಎಂಕುಲೊಂಜಿ ಪಕ್ಷಾತೀತವಾದ ಹೋರಾಟ ಮಾಡ್ತೇನೆ ಎಂಕಲ ಪ್ರೀತಿದ ಕರೆಗೆ ಸಕಾರಾತ್ಮಕ ಸ್ಪಂದನ ತೆಗೆದಲ್ಲಿ ದೇಶೋಡು ರಾಜ್ಯೋಡು ಮಾತ್ರ ಒಂದು ಶಾಂತಿ ನೆಲ ಸಡ್ ಪಂಪನೆ ನಮ್ಮಂಜಿ ಒಮ್ಮತದ ಒಕ್ಕಳದ ಪ್ರಾರ್ಥನೆ ಖಂಡಿತ ನಮ್ಮಲವೇ ನೆಟ್ ಪಕ್ಷ ತೋರೆ ಬಲ್ಲಿ ಅತ್ತಂದನ ಉವೇ ತರ ಭೇದ ಮಲ್ಪರೆ ಬಲ್ಲಿ ಮಾತಿರ್ಲಿ ಒಟ್ಟು ಸೇರಿದು ಕೊರೋನಾ ಗಿಡ ನೆಟ್ ಪಕ್ಷದ ಪ್ರಶ್ನೆ ಇಜ್ಜೆ ಇಜ್ಜಿ ಒಂದು ದಾದ ಬಂಡ ಈ ಸರ್ಕಾರ ಸುರುಟೆ ಬಂಟ ಬೇತೆ ಬೇತೆ ಸರ್ಕಾರ ಬಂಡಾಗ ಏಪಲ್ ಲಾಕ್ಡೌನ್ 3 ಅನಗ ದೇಶದ ಪ್ರಧಾನಮಂತ್ರಿ ದಾದ ಬಂಡೇರ್ ಬಂಡ ಒಂಜಿ ರಾಜ್ಯ ಹೊಡ್ದು ನನ್ನೊಂಜಿ ರಾಜ್ಯ ಪವರ ಎಂಕ್ಲು ಅನುಮತಿ ಕೊರಪ ಒಂಜಿ ರಾಜ್ಯ ಹೊಡ್ದು ನನ್ನೊಂಜಿ ರಾಜ್ಯಕ್ಕೆ ಅನುಮತಿ ಕೊರಪ ಏನು ಬಂಡಾಗ ಇವ್ರು ಬೊಂಬಾಯಿನ ಮಾತ್ರ ನಮ್ಮ ಇಂಚ ಬತ್ತು ಪಾಡ್ರೆ ಐಟು ಒಂಜಿ ಗೊಂದಲ ಉಂಡು ಎಲ್ಲಿ ಎರಡನಿಗೆ ದಪಂಡಿ ಇರ್ನನೇ ಪಕ್ಷದವ್ರಿ ಮುಖಂಡೆ ನಮ್ಮ ಜಿಲ್ಲಾ ಯುವ ಕಾಂಗ್ರೆಸ್ ಗುರುಕಾರ್ಲು ಬಂಡೆ ರಾಣಿ ಕಾಸರಗೋಡು ಮುಲ್ಪ ಗಡ್ಡಿ ಬುಡೋಡು ಅಕಲೆ ಬರ್ರೆ ಬುಡೋಡು ಒಂದು ಇತ್ತೆ ಅವನ ಪೇರು ಬೊಂಬೈ ದಕ್ಕಲೆ ಅಕಲೆ ಬರ್ರೆ ಬುಡ್ರೆ ಬಲ್ಲಿ ಬಂಡೇರು ಇತ್ತೆ ಬೊಂಬೈ ದಕ್ಕಲೆ ಬಾಕಿದಾಗ ಬರ್ರೆ ಬುಡೋಡು ಒಂದು ಗೊಂದಲತ್ತೆ ಅವು ವಿಚಾರ ದಟ್ ವಾಸ್ ಎಟ್ ದ ಬಿಗಿನಿಂಗ್ ಅದು ಫಸ್ಟ್ ಸ್ಟೇಜ್ ಆಯ್ನ ಏಪ ದೇಶದ ಪ್ರಧಾನಮಂತ್ರಿ ಬಂಡೇರ ಮಾತು ಕೊಡಿರ್ಲ ನಮ್ಮ ಒತ್ತೊಂಡ ಒಂಜಿ ರಾಜ್ಯ ನನ್ನ ಒಂಜಿ ರಾಜ್ಯ ಪೋಲಿ ನಮ್ಮ ಜಾರ್ಖಂಡ್ ಐಟ್ಲ ಕೆಲವೊಂಜಿ ಕೆಲವು ನಲೈನ್ ರಾಜ್ಯಗಳಿಗೆ ಆ ಒಂಜಿ ನಿರ್ಬಂಧ ಒರಿಪಾವಲಿ ಅವ್ರು ರಾಜ್ಯ ಸರ್ಕಾರದ ವಿವೇಚನೆಗೆ ಬಿಡ್ತೀನಿ ದಟ್ ಈಸ್ ದ ನೆಕ್ಸ್ಟ್ ಸ್ಟೆಪ್ ಫಸ್ಟ್ ಸ್ಟೆಪ್ ಬಂಡೇರು ಮಾತು ರಾಜ್ಯ ತಗೊಳ್ ಪೋಲೆ ಏರ್ಯಾರ ಕಾರ್ಮಿಕರು ತಗೊಳ್ ಪೋಲಿ ಸೆಕೆಂಡ್ ಆದ ಬಂಡೇರು ಬಂಡ ಕೆಲವು ರಾಜ್ಯಗಳೇನು ಬರಪುನಂಚ ರೆಸ್ಟ್ರಿಕ್ಷನ್ ಪಾಡುವ ಮೊರಡಿ ಮುಟ್ಟ ಒಂದ್ಸತಿ ಮುಂಬೈದಾಗಲೂ ಊರಿಗೆ ಬರೋಲಿನ್ ಬಂಡೆ ಬಸ್ಸದಾಗಲೂ ಟಿಕೆಟ್ ಬಲ್ತದೆ ಬಸ್ ನಡಿ ನಿಪ್ಪಣಿ ಇಡ್ಬತ್ತು ಉಂತಿ ಬೊಕ್ಕ ಏತ್ಲು ಬರ್ರೆ ಬಲ್ಲಿ ನಿಕ್ಲು ಬೊಕ್ಕ ಕ್ವಾರಂಟೈನ್ ರಾಜ್ಯದ ಗಡಿಭಾಗಡೆ ಮಲ್ಪಡೋದು ಮಾಡ್ಕೊಂಡು ಬಂಡೆ ಸಿ ನಮ್ಮ ಮಾನವೀಯತೆ ಬಾರಿ ಮುಖ್ಯ ಜೋಕುಲು ಪತ್ತೊಂದು ಇವತ್ತೋ ಜನ ಫೋನ್ ಮಾಡ್ತಿದೆ ಗಲಾಟೆ ಮಾಡ್ತಿದೆ ಅಗಲು ಲಡಾಯಿ ಮಾಡ್ತಿದೆ ನಮ್ಮ ಊರಿಗೆ ಬರಪುನಂಚಿನ ಸನ್ನಿವೇಶ ಕ್ರಿಯೇಟ್ ಅವರೇ ಬಲ್ಲಿತ್ತೆ ಒಂದು ಓಲ ಒಂಜಿ ಆಡಳಿತಡು ಜಿಲ್ಲಾಡಳಿತ ಸರಿಯಾದ ನಿಕ್ಕು ಸ್ಪಂದನೆ ಮಲ್ತಿಜಿ ಬಂದ ವ್ಯವಸ್ಥೆ ಮಲ್ತಿಜಿ ಒಂದು ಫಸ್ಟ್ ಟೈಮ್ ಇಂಚಿನ ಘಟನೆ ಆಪನು ಅಂಚಾದೆ ಎಂಗ್ಲೆ ಒಂಚೂರು ಪಂಡ್ಪುನೇನೆ ಬಂಡೆ ರಡ್ಡು ಮೋನೆ ಉಂಡು ಅಲ್ಪ ಕ್ವಾರಂಟೈನ್ ಅಲ್ಪನೆ ಮಲ್ದಲ್ಲಿ ಇಡ ಬರ್ರೆ ಬಿಡ್ತರು ಪೂರ ಸರಿ ಅಂಡ್ ಇತ್ತೆ ಕೆಲವೊಂದು ಮಾಧ್ಯಮಗಳು ಬರೋದು ರೈತ ಬಗ್ಗೆ ಭಾರಿ ಆಕ್ಷೇಪ ಉಂಟಾಕಲ್ಲ ಮುಂಬೈ ನಂಟು ಕೊರೋನಾಗಂದು ಆಂಡಲ ಬತ್ತಿ ಬಕ್ಕ ಕೊರೋನಾ ಸಂಖ್ಯೆ ಹೆಚ್ಚದಿ ನಂದಾತ ಅವು ಒಂಜಿ ಪ್ರಶ್ನೆ ಅವು ಆಗಲು ಬತ್ತಿ ಬಕ್ಕ ಆತಂಡೆ ಪೋತು ನಮ್ಮ ಜನಕ್ಕೆ ಯಾನ್ ಇತ್ತೆಲ್ಲ ಬಂದು ಮುಂಬೈ ದಾಖಲೆ ಇರ್ದ ಆತನ ಗಲ್ಫ್ ದಾಖಲೆ ಇರ್ದ ಆತಿನಿಂದ ಆಂಡ ಸಂಖ್ಯೆ ಹೆಚ್ಚಾತಿ ನನ್ನ ಸಂಖ್ಯೆ ಹೆಚ್ಚ ಅದು ಉಡುಪಿ ಒಂಜೇ ಅಲ್ಪ ಪ್ರಕರಣ ಇತ್ತುಜಿ ಇತ್ತೆ ದಿನಕ್ಕೂ 150 ಹೆಚ್ಚಾಪಿನ ಕರೆಕ್ಟ್ ಇತ್ತೆ ಮುಂಬೈ ದಾಖಲೆನೆ ಟೆಸ್ಟ್ ಮಲ್ಲೇರೆ ಹಾಕ್ಲಿಕ್ಕೆ ಪಾಸಿಟಿವ್ ಬೈದಿಂಡೆ ಊರ್ ದಾಖಲೆ ಟೆಸ್ಟ್ ಮಲ್ಪಡೆ ಊರ್ದಾಗಲೇ ಟೆಸ್ಟ್ ಮಲ್ಪಡಿ ಯಾನ್ ಐ ಕ್ಯಾನ್ ಚಾಲೆಂಜ್ ಐ ಆಲ್ರೆಡಿ ಟೋಲ್ಡ್ ದಿ ಮಿನಿಸ್ಟರ್ ದಾದ ಬಂಡ ಈ ಊರ್ದಾಗಲೇ ರ್ಯಾಂಡಮ್ ಟೆಸ್ಟ್ ಮಲ್ಪಲೆ ಮಸ್ತ್ ಜನ ಕುಪ್ಪನ ಅವಕಾಶ ಉಂಟು ಇನಿ ಬೊಂಬೈದ ಬತ್ತಿನಾಗಲೇ ಟೆಸ್ಟ್ ಮಲ್ತಿನಟ್ಟೆ ಒಂದೂವರೆ ಸಾವಿರ ಟೆಸ್ಟ್ ಮಲ್ಪನಾಗ 150 ಜನಕ್ಕೆ ಬತ್ತು ಉಪ್ಪು ಆಯ್ತು ಅರ್ಥ ಬೊಂಬೈಡ್ ಅಂತೆ ಸಂಖ್ಯೆ ಜಾಸ್ತಿ ಉಪ್ಪು ಬಂದ್ಕೊಂಡು ಎನ್ನಲ ಅಭಿಪ್ರಾಯ ಉಂಟು ಬೊಂಬೈದ ಓವರ್ ಆಲ್ ಸಿಚುವೇಶನ್ ತೂನಾಗ ಬೊಂಬೈಡ್ ಎಫೆಕ್ಟೆಡ್ ಮಸ್ತ್ ಜನ ಉಪ್ಪು ಆ ಉಂಡು ಬಂದು ಬಿಟ್ಟಿ ನಮ್ಮ ఆయన ಬುಡ್ದು ಬಾಡ್ನ ಪ್ರಶ್ನೆ ಖಂಡಿತ ಬೊಂಬೈ ದಕಲ್ ಬೇತಕ ನಮ್ಮನೆ ಇಲ್ಲ ದಕಲೆ ನಮ್ಮನೆ ಜನಕುಲು ಯು ಟ್ರೀಟ್ ದೇಮ್ ಮತ ಅತಿ ಪ್ರಶ್ನೆ ಪುನು ಆ ಒಂಜಿ ನಿರ್ಬಂಧ ಪಂಡ ಬರ್ರೆ ಬುಡಂದಿನತ್ ಆ ಕ್ವಾರಂಟೈನ್ ಉಂತವಡು 7 ದಿನ 14 ದಿನ 21 ಜನ 26 ದುಂಬಿತ್ತು ಅಂಚಿತನ ಅನಿವಾರ್ಯ ಅಂದತ್ತೆ ಇತೆ ಎಂಗುಲು 7 days quarantine is must ಎಂಗುಲು ಬಂಡ ಕ್ವಾರಂಟೈನ್ ತಪ್ಪದು ಕಣಲೆ ಏನು ಪಂಪುಜ when they come you put them ಅಕುಲ ಕಂಡೀಷನ್ ಒಪ್ಪುದೇ ಅವರು ಇವರು ಬರ್ತಾರತ ಬಂಡಗಾಗ್ಲೇ ಗೊತ್ತುಪುಂಡು ನಮ್ಮ ಬಹುಶಃ ಕುಡಂಜಿ ಗೊಂದಲ ಎಂಕ ತಿಕ್ಕಿನ ಒಂಜಿ ಮಾಹಿತಿ ಎಂಚಂಡು ಬಂಡ 7 ದಿನ ಇಪ್ಪ ಕ್ವಾರಂಟೈನ್ ಉಂತೋಡು ಬೊಕ್ಕ ಇಲ್ಲಡೆ ಪೋಲಿ ಬಂದ ಒಂಜಿ ಅವಕಾಶ ಉಂಡು 7 ಎಡುಮನೆ ದಿನಾನಾಗ ಮುಕ್ಕಲು ಗೊಬ್ಬೆ ಹೊಡೆದಂತೆರಿಗೆ ಎಂಗ್ಲೆ ಕಡಪುಟ್ಲೆ ದೇಪಂಡ ಅಪ್ಪ ವರದಿ ಬೈಜಿ ಮಸ್ತ್ ಜಂತ ವರದಿ ಬಾಕಿ ತಿನ್ನೆಡ್ದ ಹತ್ರ ಒಂಜಿ ದಿನ ಉಂತರ್ಲಕ್ಕೆ ಏನು ಅಂತ ಅಂಚತ್ರ ಕೆಲವು ಇತ್ತೆ ಕೇಸಸ್ ಬರೋದು ಆ ಸಮಸ್ಯೆ ಎಲ್ಲ ಉಂಡು ಅಂಡ್ ಸಿ ಇಟ್ ಈಸ್ ಆಲ್ ದಿ ಫೇಲ್ಯೂರ್ ಆಫ್ ದಿ ಡಿಸ್ಟ್ರಿಕ್ಟ್ ಅಡ್ಮಿನಿಸ್ಟ್ರೇಷನ್ ಸರ್ಕಾರನೇ ಜಿಲ್ಲಾಡಳಿತ ದಾದ ಬಂತ ಸರ್ಕಾರಕ್ಕೂ ಯು ಎಸ್ಟಾಬ್ಲಿಷ್ ಮೋರ್ ಲ್ಯಾಬ್ಸ್ ಈ ಎಸ್ಟಾಬ್ಲಿಷ್ಮೆಂಟ್ ಲ್ಯಾಬ್ ಕೋಡೆ
ಮೆಡಿಕಲ್ ಎಜುಕೇಶನ್ ಮಿನಿಸ್ಟರ್ ಬತ್ನ ಸುಧಾಕರ್, ಡಾಕ್ಟರ್ ಸುಧಾಕರ್. ಒಂದು ವೇಳೆ ನಿಕುಲು ಮಲ್ತಿಜರ್ ನನಗೆ ಕ್ರಮ ತಿತ್ತಲ್ವ ಸಿ ನೂದು ನಮ್ಮ ಸುರುಟ್ ಏತ್ ಮಲ್ತೊಂದಿತ್ತ 80-90 ಹೋಲ್ ಡೇಕ್ ಫಾದರ್ ಮುಲ್ಲರ್ ಸಿಡ್ ಅಥವಾ ನಮ್ಮ ಗೌರ್ಮೆಂಟ್ ಮೆಡಿಕಲ್ ಕಾಲೇಜ್ ನಮ್ಮ ವೆನ್ಲಾಕ್ ಆಸ್ಪತ್ರೆ ಲ್ಯಾಬ್ ಮಲ್ಪನಾಗ ಇವುಗಳು ಡೆಸ್ಟ್ ದಿನಕ್ಕೆ ಚೆಕ್ ಮಲ್ತೊಂದಿದ್ದೀನಿ 80-85 ಇನಿ ಬೇತೆ ಪ್ರೈವೇಟ್ ಕೊರಿಬಕ್ಕ ಅಗಳು ಮೂಜಿ ಬಾಳೆಡು ಸುಮಾರು 800 ಜನಕ್ಕೆ ಟೆಸ್ಟ್ ಮಲ್ಪರ ದಟ್ ಮೀನ್ಸ್ ಯು ಮಸ್ಟ್ ನೋ ವೈ ದಿ ಲ್ಯಾಪ್ಸಸ್ ಹಿಯರ್ ನಾ ಆಂಡಲ್ ವರದಿ ಮನ್ನಾಗ ಒಂಚೂರು ತಡಂಡ ಒಂಜಿ ದಿನ 2 ದಿನ ಒಂಜಿ ತಾಳ್ಮೆ ಅಭಷನ್ ಅಂಕಲ ಬೋರ್ಡ್ ಅವೇನೇ ನಮ್ಮ ಜನಕುಲು ಏರುಲೇರಕುಲು ಅಡ್ಜಸ್ಟ್ಮೆಂಟ್ ಮಲ್ತೋರು ವರದಿ ಬರಂದೇ ಇಲ್ಲ ಕೋಪನೆ ಬಂಡ ಇದು ಮಸ್ತ್ ಕೊಡಿ ನಂಚಿನ ಸನ್ನಿವೇಶ ಆಂಡೆ ಎಂಕ ದಾಲ ಇಜ್ಜಿನ ಬಂಡ ಹೋಯ್ನೆಡ್ ಬೊಕ್ಕ ಸೋಂಕು ಬತ್ತದ ಮಲ್ಲ ತೊಂದರೆ ಆದ ಕ್ವಾರಂಟೈನ್ ಸೋಂಕು ಬತ್ತದ ದಾಲ ತೊಂದರೆ ಜರೆಗ್ಲ ಅಕಲು ಅಕಲೆಕು ಎಕ್ಸ್ಪ್ಲೇನ್ ಮಲ್ತ ಪಂಡಾಕು ಸಾಕರ ಕೊರ್ಪೆ ನಮ್ಮ ಜನಕುಲು ಸಾಕು ಪಣ್ಣೋಡ್ದೆ ಹಲೋ ಹಲೋ ನಮಸ್ಕಾರ ಅಣ್ಣ ಪಲ್ಲಣ್ಣ ನಮಸ್ಕಾರ ಯಾನು ಕಿರಣ್ ರೈ ಕರ್ನಾಟಕ ಬಂದು ಪಾತಿರ್ಲಣ್ಣ ಒಲ್ಪಡ್ದು ಯಾನು ಪತ್ರಕರ್ತೆ ಪೂನಾರ್ದು ಪಾತಿರ್ನು ಪಾತಿರ್ಲಣ್ಣ ಪಲ್ಲಣ್ಣ ಅಂದ್ ನವೀನಲ್ಲ ನಮಸ್ಕಾರ ಐವನ್ನೇ ಸರ ನಮಸ್ಕಾರ ಪಲ್ಲಣ್ಣ ನಮಸ್ತೆ ಎಂಕಲ್ ಅವೇ ಬಾಂಬೆ ದಲಕನ ಎಂಕಲ್ಲ ಪೂನಾದಲ ಅವಸ್ಥೆ ಆಗ್ತದೆ ಬೋಲು ಮಸ್ತ್ ಪೂನದಲ್ಲ ಮಸ್ತ್ ಪ್ರಾಬ್ಲಮ್ ಆಗ್ತದೆ ಮೂಲ ಪುರ ಜಲಪುಲು ಮಸ್ತ್ ಎಂದು ಆಗ್ತಾರೆ ಊರಿಗೆ ಬೈರ ಬಲ್ಲಿ ಬುಡ್ರ ಬಲ್ಲಿ ಅಂಚ ಪುರ ಇಜ್ಜಣ್ಣ ಇರೆಗ್ ಒಂಜಿ ಪಾತಾರೆ ಅನ್ನ ಮಾತ ಬಂದುಲ್ಲ ಬರೋದನ್ಪೆ ಊರು ಏರ್ಲ ಬೊರ್ಚಿಂದ ಬನೊಂದಿಜ್ಜೇರಿ ಬಹುಶಃ ಸರ್ಕಾರದ ನಿಯಮ ಇಂಜಿನಂಡು ಕ್ವಾರಂಟೈನ್ ಕುಲ್ ಅವು ಅಗತ್ಯ ಆತೆ ಅವು ಮಲ್ತದ ಬರ್ನಕ್ಕೆ ಏರ್ನಲ್ಲ ವಿರೋಧ ಎಲ್ಲೆ ಕೊಡಿಜ್ಜಿ ಬಕದಾದನ ವಿರೋಧ ಇಜ್ಜಿ ಆನ ಮುಸ್ತ್ ಎಂಕ್ಲೆ ಮನ ಮುಲ್ತು ಪೈರಾಪ್ ಜತೆ ಮಸ್ತ್ ಜನಕಲೆ ಜೈಕೋಡಬಿನ ವ್ಯವಸ್ಥೆ ಆತನ ಇತೆ ಇರೆಕ್ ಬೋಡಾಯಿನ ಈ ಊರಿಗೆ ಬರ್ರೆ ಇತೆ ಎಡ್ಮ ತಾರೀಕಿಡ್ ಬೊಕ್ಕ ಎಂಕ್ ತೆರೆದಿನ ಮಟ್ಟಿಗೆ ಫುಲ್ ಓಪನ್ ಮಲ್ತು ಬಿಡ್ಬೇರು ಟ್ರೈನ್ ಓಪನ್ ಇನಿ ಮುಂಬೈ ಟ್ರೈನ್ ಬೈದೇನೆ 3 ಗಂಟೆಗೆ 80 ಜನ ಮುಂಬೈ ಬೈದೇರಿ ಅಂಚನೆ ಎಲ್ಲ ನನ್ನ ಎಡ್ಮ ತಾರೀಕಿಡ್ ಬೊಕ್ಕ ಈರೆಕ್ಕೆ ಲಾಕ್ಡೌನ್ ಬಂದ್ಪುನ ಒಂದು ಉಪ್ಪುಜಿ ಓನ್ಲಿ ದಾದ ಉಪ್ಪು ಬಂಡ ಮುಂಬೈ ಬತ್ತಿನಂಚಿನ ಬಸ್ಸುಲು ಪಡು ಟ್ರೈನ್ ಪಡು ಅಥವಾ ಫ್ಲೈಟ್ ಪಡು ಆ ಜನಕ್ಕೆ ಕ್ವಾರಂಟೈನ್ ಮಲ್ಪನ 7 ದಿನದ ಕಾರ್ಯಕ್ರಮ ಉಂಡ ಬೇತೆ ದಾಲ ಉಪ್ಪುಜಿ ವಿದೌಟ್ ಪಾಸ್ ಫ್ರೀಲಿ ಯು ಕ್ಯಾನ್ ಕಮ್ ಈ ಟಿಕೆಟ್ ಬುಕ್ ಮಲ್ಪೋಲಿ ಈ ಸೀದಾ ಊರಿಗೆ ಬರೋಲಿ ಈರೆಗ್ ದಾಯ ಪೋಪ ಓಲ್ ಪೋಪ ಅಂತ ಕೇಳಿನ ಪ್ರಶ್ನೆ ಇಜ್ಜಿ ಅಂಚೆ 8ನೇ ತಾರೀಕು ನಂದು 8ನೇ ತಾರೀಕು ಪೂರ ಸರಿಯಾಗ್ಬಿಟ್ಟು ಬಂದು ನಂಗೆ ಮಾಹಿತಿ ಉಂಡು ಪಂಡ ಇದ ನಮ್ಮ ಬಸ್ಸಲ ಚಾಲ ಪಂಡ ಪೂರ ಪೂರ ಚಾಲ ಪೂರ ಇತೆ ಇನಿ ಏನ್ ಪಂಡೈತೆ ಮುಂಬೈ ಟ್ರೈನ್ ಬೈತಂಡೆ ಫ್ಲೈಟ್ ಬರೋದುಂಟು ಫ್ಲೈಟ್ ತೊಂದರೆ ಆಗ್ತಂಡೆ ಬಸ್ಸಲ್ಲಿ ಕೆಲವು ಬರೋದಿಲ್ಲ ಅಂಚೆ 8ನೇ ತಾರೀಕು ಬೊಕ್ಕ ಏರ್ಲ ಊರಿಗೆ ಬರೋಲಿ ಓನ್ಲಿ ಮಾತ್ರ ಕಂಡೀಷನ್ ದಾದ ಬಂಡ ಮುಂಬೈ ಮಹಾರಾಷ್ಟ್ರ ಗುಜರಾತ್ ಬೊಕ್ಕ ಮೂಜಿನಾಲ್ ಪಂಜಾಬ್ 4-5 ಜಿಲ್ಲೆ ರಾಜ್ಯ ಬಣ್ಣಗ ಅಕುಲು 7 ದಿನದ ಕ್ವಾರಂಟೈನ್ ಸಪರೇಟ್ ಆದ ಕುಲ್ಲುನ ವ್ಯವಸ್ಥೆನೆ ಜಿಲ್ಲಾಡಳಿತ ಮಲ್ಪುಂಡು ನಾವು ಮಲ್ಪರ ಮಾತೆಲ್ಲ ತಯಾರುಲ್ಲೇರಿ ಮಾತೆಲ್ಲ ಪೂನದಕ್ಕಲು ಮಾತಾ ಬಂಡೇಚರುಲ್ಲೇರಿ ಬಂಡದ ಪೂನದಕ್ಕಲು ಬೇತತ್ತೆ ನಮ್ಮ ಮಕ್ಕಳು ಏನ್ ಏಪಲ ಬಂಪೆ ನಮ್ಮ ಊರುದೇ ಪೋತಿನಕಲು ಊರುದಕಲೆ ಇನಿಕ್ಲ ನಮ್ಮ ಮಕ್ಕಳೇ ಪೂನ ನಮ್ಮ ಊರೇ ಅಂಚತ್ರ ಅಕಲಿಗೆ ಒವ್ವೇ ರೀತಿಯ ತೊಂದರೆ ಅವರಲ್ಲಿ ಐಕ್ ಬೋಡಾಪಿನ ವ್ಯವಸ್ಥೆಯಲ್ಲಿ ಇತ್ತಾತನ್ ಸುರು ಕೊಂಚ ತೊಂದರೆ ಆತಿನ ಅಂದ ಬಹುಶಃ ಕೆಲವರ ದೂರ ಸರಿ ಅವು ಬಹುಶಃ ಸರ್ಕಾರನ್ನು ಪೂರ ದೂರ ಉಂಡಲ್ಲ ಸರ್ ಪೂನೋಡಿ ಎಂಚ ಉಂಡಿದೆ ಕೊರೋನಾ ಜೋರುಂಡಿ ಮೂಲ ಮಸ್ತ್ ಪ್ರಾಬ್ಲಮ್ ಉಂಡೇ ರೀ ಮಸ್ತ್ ಸ್ಪ್ರೆಡ್ ನಾನು ಒಂಚು ಒಂದಂತ ಹೋಟೆಲ್ ಇಂಡಸ್ಟ್ರಿ ನಲ್ಲ ಶೂ ಹಾತಿದ್ದ ನನ್ನ ಓಡಾತಿ ಬಾಕಿದ ಅನ್ನಂದು ಬಾಕಿದ ಪರ ಕೊರೋನಾ ಮಸ್ತ್ ಸ್ಪ್ರೆಡ್ ಆಗುಂಡು ಐಕ್ಯ ಜನಕಲು ಕೋಟಿದ್ದಾರೆ ಕೆಲವು ಮಸ್ತ್ ಜನ ಊರು ಬರ್ಪಿನಕಲು ನಲ್ಲ ಕಾತಂದುಲ್ಲೇ ರೀ ಏಪ ನಮ್ಮ ಶುರು ಹಾಕೊಂಡು ನಮ್ಮ ಊರಿಗೊಂಜಿ ಬಸ್ ವ್ಯವಸ್ಥೆ ಇದ್ದ ಊರ್ ದಾಖಲೆ MLA ದಾಖಲೆ MP ನಾಕಲು ದಾದಲ ಇಂಗ್ಲಿಗೆ ಮಲ್ತೊಂದಿದ್ದೇರು ಬಂದ ಮಸ್ತ್ ಬೆಚ್ಚಡುಲ್ಲೇರಿ ಮುಲ್ತಾಕಲು ಬರೋ ಬೆಚ್ಚ ಮಲ್ಪಡ್ಜಿ ನಮ್ಮ ಪೂರದಿಗೆಲ್ಲ ಬರೋದಿಲ್ಲ ಎಂಗಲ ಊರದ ಪೂರಾ ಬ್ಯಾರದಕ್ಕಲು ಪೂನೋಡೆ ಉಪ್ಪುನು ಎಂಗಲ ಊರದಾಗಲು ಯಾನ್ ಮುದರಂಗಡಿದೆ ಇನ್ನದಾರು ಪೂನೋಡೆ ಉಪ್ಪುನು ಈರ್ಲ ಬೈದಾರ ಯಾನ ತಿಕ್ಕದೇ ಇರಗೀರ ಬನ್ಸಂಗ ಬೈದಾರ ಹೆಂಗ ಎನ್ನ ಮಗಲ್ಲ ಪೂನೋಡು ಸಿಂಬಾಯಿಸ ಸ್ಕೂಲ್ ಓದೊಂದಿಲ್ಲ ಕಾನೂನು ಕಾಲೇಜ್ ಅಂದೆ ಸಿಂಬಾಯಿಸ ನವೀನನ್ನೆಲ್ಲ ಬೈದಾರಿ ಸರಿ ಬೈದಣ್ಣ ಖಂಡಿತ ನವೇನೇ ಪೂನದ ಬೇತತ್ತು ಪೂನ ಊರು ಬೇತದು ಆ ಉಪ್ಪು ನಮ್ಮ ಮಕ್ಕಳೇ ಪೂರ ರಾಜ್ಯ ಬೇತೆ ರಾಜ್ಯ ಸೇರಿದ ಬೇಗ ಊರು ಬಲೆ ಮಾತೆರೆಗಳ ಮುಕ್ತ ಸ್ವಾಗತ ಸರ್ಕಾರದ ನಿರ್ಬಂಧ ಅವನ್ ಮಾತ್ರ ಪಾಲನೆ ಮಲ್ಪಡೆ ಈಗ ನಮ್ಮ ರಾಜ್ಯ ಮಲ್ಪನ ಸರಿ ಸ್ವಲ್ಪ ಅಂದ್ರೆ ನಿಖಲ ವಿಚಾರ ನನ್ನ ಲೆಪ್ಪು ಕೊರಲಿ 4-1-1-1-7 ರಡ್ಡಿಗಳು ಹತ್ತಂದಂಡಿ ಒಂದು ಕಾರ್ಯಕ್ರಮ ಯೂಟ್ಯೂಬ್ ಫೇಸ್ಬುಕ್ ಸಿದ್ಧ ಪ್ರಸಾರ ಅಲ್ಪ ನಿಖಲ ಸಂದೇಶ ಕಡಪಲ್ಲಿ ಆ ಸಂದೇಶ ತನ್ನ ಪ್ರಶ್ನೆ ಇತ್ತಂದಂಡ ಏನು ಮುಲ್ಪಕ್ಕೆ ಏನಂಚಿತನ ವ್ಯವಸ್ಥೆ ನಿಖಲ ಅಲ್ಪ ಸರ್ಕಾರ ವಾರಿ ತಿಳಿ ತತ್ತಬೋತು ನೀರೇಗ ಹಾಕೊಂಡು ಒಂಜಿ ಬಂಡಾರ ಪರ ಊರು ಸರ್ಕಾರ ದಾದ ಮಲ್ತೋಡ್ ಬಂಡೆ ಯಾನ್ ಇರಕ್ ಸುರುಟ್ ಬಂಡೆ
ಸುರುಟು ಮಲ್ಪಡಾಯನ ಕಾರ್ಯಕ್ರಮ ಕಡೆಕ್ ಮಲ್ಪರೆ ಪೋದು ಒಂದೊಂದೇ ಎಡವಟ್ಟಾಂಡ್ ಇಜ್ಜಿಂದಾಂಡ ಉಡುಪಿ ಗ್ರೀನ್ ಝೋನ್ ಹಿಡಿತಿನ ಈ ಹೈಯೆಸ್ಟ್ ಮಟ್ಟಕ್ಕೆ ಹೋರೆ ಸಾಧ್ಯ ಇಚ್ಛೆ ಇತ್ತೆ ದಾದಾತ್ರ ಮುಂಡೆ ಇತ್ತೆ ಈ ಕೊರೋನಾ ರೋಗ ಬಂದ್ಪುನೇನು ಈ ಒಂದು ವೈರಾಣು ಕಮ್ಯುನಿಟಿ ಜನಕುಲ ಮಧ್ಯ ಸಮುದಾಯದ ನಡುವಿಟ್ಟು ಪರಿಸರ ಒಂದು ಪರಡರೆ ಪ್ರಾರಂಭ ಆತನು ಅಣ್ಣ ಐತ ನಡುಟು ಒಂಜಿ ಕುಸಿತ ಸಂಗತಿ ದಾದ ವೈದ್ಯ ಲೋಕ ಮನೊಂದುಂಡು ಐತ ಬಲವಂತೆ ಕಮ್ಮಿ ಆತಂದು ಅಂಚತ್ರ ನನ್ನಲ್ಲ ಬಾರಿ ಪೋಡಿನ ನಂಚಿನ ಅವಶ್ಯಕತೆ ನನ ಇಂಕುಲು ದಾದ ಮಲ್ಪಡು ಬಂಡೆ ಇತ್ತೆ ಜನಗಳಿಗೆ ಉಂಡು ಇಜ್ಜಿ ಇನಿ ಇತ್ತಿನಾಗ ಎಲ್ಲೇ ಉಪ್ಪುಜಿ ಎಲ್ಲೇ ಇತ್ತಿನಾಗ ಎಲ್ಲೊಂಜಿ ಉಪ್ಪುಜಿ ಏರಕ್ಕೆ ಪ್ರಾಯ ಆತಂಡು ಆಸ್ತಮಾ ಅಂಚ ರೋಗ ಅಕಲೆ ಮಾತ್ರ ಅಂತ ಅಕಲೆ ಒಂಚೂರು ಎಫೆಕ್ಟ್ ಆಂಡ ಪಕ್ಕ ಅಕಲೆ ಇದೇನು ಏನ್ ಪೋದು ನಿತ್ತೆ ಕಡೆ ಏನ ಬುಡದಿ ಬಣವಿತ್ತು ಒಂಜಿ ಡಾಕ್ಟರ್ ಎಕ್ಲ ಎಫೆಕ್ಟ್ ಅದು ತೀರ್ಪೋಯರು ಅಂಚ ಏರಕ್ ಬರ್ಪು ಜಿಂದಿಜ್ಜಿ ಆಂಡ ಎನ್ನ ನನ್ನ ಒಂಜಿ ಸಂಗತಿ ದಾದ ಅನ್ಪಡೆ ಇತ್ತೆದ ಸಿಚುವೇಶನ್ ನಮ್ಮ ನಾನು ಒಂದೇ ಪೋಡ್ದು ಇಲ್ಲದ ಒಲೆ ಕುಲ್ಲುನ ಪ್ರಶ್ನೆ ಇಚ್ಚಿ ನಮ್ಮ ಇನಿಕ್ ರಡ್ಡರೆ ತಿಂಗಳು ಸಾಧಾರಣ ಒಂದು 75 ದಿನ ನಮ್ಮ ಕುಲ್ಲಿಯ ನನ್ನ ನೆಕ್ ಪೋಡ್ದು ಕುಲ್ಲುಂಡ ನಂಗೆ ಬಂಜಿಲ ಜಿಂಜೋಡು ನಮ್ಮ ದೇಶದ ಭವಿಷ್ಯ ನನದಾದ ಮಲ್ಪಡು ಎಂಚ ಬದುಕುನು ಒಂದು ಈ ಕೊರೋನಾನ ದೂರದೀತಿ ಎಂಚ ಬದುಕುನು ಯಾನ್ಲ ಇರ್ಲೈತೆ ದೂರ ಕುಲ್ಲುದ ನನ್ನ ಈ ಅಂಚನೆ ಮಾಸ್ಕ್ ಮಾಡುದು ಇಂಚ ಬೊಕ್ಕ ಕೈ ನಿದೆಕ್ಕದು ನಮ್ಮ ಬದುಕು ಇಂಚ ಅಂತ ಬಂದ್ಪುನ ಕಲ್ಪೋಡು ಇತ್ತೊತ್ತು ಮಟ್ಟ ಡಾಕ್ಟರ್ ಟೆಸ್ಟ್ ಮಲ್ಪನಾಗ BP ಚೆಕ್ ಮಲ್ಪು ಬ್ಲಡ್ ಪ್ರೆಷರ್ ಚೆಕ್ ಒಂದು ಚೆಕ್ ಮಲ್ಪು ಬ್ಲಡ್ ಚೆಕ್ ಮಲ್ಪು ಬರೇ ಅಂದಿತ್ತೆ ನಾನು ಪೂರ ಡಾಕ್ಟರ್ ಲಾಸ್ಟ್ ಬರ ಕೋವಿಡ್ ಚೆಕ್ ಒಂದು ಮಲ್ಪಲ್ಲ ಮಾತ ಚೆಕ್ ಕೋವಿಡ್ ಚೆಕ್ ಎಲ್ಲ ಒಂಜಿ ಸೇರುಂಡು ಅಂಚದು ಒಂದೊಂಜಿ ನಮ್ಮ ನೆತ್ತ ಒಟ್ಟುಗು ನಮ್ಮ ಎಂಚ ಬದುಕುನು ಒಂದೇ ನಮ್ಮ ಕಲ್ತನಿಂದಾಂಡ ದಾಲ ಸಮಸ್ಯೆ ಆವಂದು ಅನ್ ಬಂದ್ಪುನ ಎನ್ನ ಒಂದು ವಿಚಾರ ಸರ್ಕಾರದಾದ ಮಲ್ಪೋಡು ಬಂಡ ಸರ್ಕಾರ ಅಮಸರ್ ಮಲ್ಪುನ ಪ್ರಶ್ನೆ ಇಜ್ಜಿ ನಮ್ಮ ಓಲೈನಿ ಶಾಲೆ ಸುರ್ಮಲ್ ಪೋಡು ಅಡಿಗೆ ಬರೋಡು ಸುರ್ಮಲ್ ಪೋಡು ಪಿದಾಡಿಯ ವಿ ಸೆಡ್ ನಥಿಂಗ್ ಡೂಯಿಂಗ್ ಯಾನು ಎಲ್ಲ ಪ್ರೆಸ್ ಮೀಟ್ ಮಲ್ತೊಂದಲ್ಲ ಸೊ ಕೋಡಲ ಎಂಕ್ಲು ಬೆಂಗಳೂರು ಕಮಿಟಿ ಮೀಟಿಂಗ್ ಬಂದು ಈರ್ನ ಅಭಿಪ್ರಾಯದ ವಾ ಕಾರಣಕ್ಲ ಅಮಸರ್ ಮಲ್ಪನ ಅವಶ್ಯಕತೆ ಇಜ್ಜಿ 1 to 10 ಮುಟ್ಟ ಶಾಲೆನ ಇತ್ತೆ 2 ತಿಂಗಳು ಪಿರಬಾಂಡಲ ದಾಲ ಪ್ರಾಬ್ಲಮ್ ಇಜ್ಜಿ ಎಂಕ ಐಟಲ್ ಒಂಜಿ ಗೊಂದಲ ನಿಖಲ ನಾಯಕರು ನಿಖಲ್ ಅಂತ ನಮ್ಮ ರಾಜ್ಯದ ಪ್ರತಿಪಕ್ಷ ನಾಯಕರ್ಲ ಅಂದು ಸಿದ್ದರಾಮಯ್ಯ ಮಾಜಿ ಮುಖ್ಯಮಂತ್ರಿಗಳು ಆರು ಹೊರ ಒಂಜಿ ಹೇಳಿಕೆ ಕೊರ್ಪೇರು ಆಯ್ನಾತ್ ಬೇಗ ಶಾಲೆ ಸುರುಮಲ್ಪೋಡು ದಯಪಂಡ ಜೋಕುಲು ಹಾಳು ಅಭ್ಯಾಸ ಕಲ್ತುರು ಇருந்து ಕೂಡ ಅಂತೆ ಬರ್ತದ ಕುಡಂಜಿ ಹೇಳಿಕೆ ಕೊರ್ಪೇರು ಕಮ್ಮಿ ಇಡ್ಲ 2 ತಿಂಗಳದಾತ ಶಾಲೆ ಸುರುಮಲ್ಪರೆ ಬಲ್ಲಿ ತೊಂದರೆ ಹಾಕೊಂಡು ಓವೇನ್ ನಂಬೋದು ಸಿದ್ದರಾಮಯ್ಯ ವಾ ಪರಿಸ್ಥಿತಿಗೆ ಅನುಗುಣವಾದ ಸ್ಟೇಟ್ಮೆಂಟ್ ಕೊಡ್ತಾರೆ ಬಣ್ಣ ಬೇತೆ ಬೇತೆ ರೀತಿಯ ದಾಲಾಂಡ ಅಂಚಿನ ಸಂದರ್ಭ ಸಿದ್ದರಾಮಯ್ಯ ಮಾಜಿ ಮುಖ್ಯಮಂತ್ರಿ ಇದಿತ್ತಾರನ ಸ್ಟೇಟ್ಮೆಂಟ್ ಅಂತ ಹೊಂದಿತ್ತೆ ಆರು ಬಾದಾಮಿ ಪಾತ್ರ ಹೊಂದಿತ್ತೇವೆ 2 ತಿಂಗಳು ಸರ್ಕಾರ ಅಟ್ಲೀಸ್ಟ್ 2 months ಸ್ಕೂಲ್ ಡೆಫರ್ ಮಲ್ಪಡು ಬಂದ್ಪನೆ ಬಂತೆ ದಾಗಿದ್ ಫಾರಿನ್ ಯಾನ್ ವಿದೇಶದ UK US ಪುರ ಓದೋನಿತ್ತೆ ಅಕುಲ್ಲ ಸಹಿತ ಜೋಕ್ 30% ಅಟೆಂಡೆನ್ಸ್ ಇಚ್ಚಿ ರೆಡಿ ಸಂದೇಶವನ್ನು ಓದೋನು ರಾಜೇಶ್ ಪೂಜಾರ್ ಬಂದವನ್ ಪೇರು ಗಲ್ಫ್ ದಕ್ಲೆಗ್ಲ ವ್ಯವಸ್ಥೆ ಆಂಡ ಅಣ್ಣ ಅಂದಕ್ಕೆ ಏನೊಂದುಲೇರು ಗಲ್ಫ್ ದಕ್ಲೆಗ್ ದಾದಂಡಲ ವ್ಯವಸ್ಥೆ ಆಣ ಗಲ್ಫ್ ದಕ್ಲೆಗೆ ಇದೇ 2 ಮೂಜಿ ಫ್ಲೈಟ್ ಅಲ್ಲೂ ಬತ್ತದೇ ಅಂಡಿ ಖಂಡಿತ ಸರ್ಕಾರ ಬಿಡುದು ಚಾರ್ಟರ್ ಫ್ಲೈಟ್ ಮಲ್ತ ಕಡೆ ಬಿಡಿ ದಟ್ ಈಸ್ ಒನ್ ಆಫ್ ದ ಹ್ಯಾಪಿಯೆಸ್ಟ್ ನ್ಯೂಸ್ ಸೌದಿ ಇಟ್ಟು ಕಡೆ ಬಿಡಿ ಇನ್ನಿಟ್ ದಿಂಚಿ ಮಸ್ಕತ್ ಕೂಡ ಬರ್ಕೊಂಡು ಅನ್ಪುನೇನು ಕೇಂಡೆ ನಂಗೆ ಬೇರೆ ನಡೆದು ಬರ್ಕೊಂಡು ಬೇತೆ ರಾಜ್ಯ ಕಂಪೇರ್ ಮಲ್ಪನಾಗ ನಮ್ಮ ರಾಜ್ಯದ ಸಾಧನೆ ನಮ್ಮ ಸರ್ಕಾರ ಗಣಪನ ಸಾಧನೆ ತಿಲಕ್ ರಾಜ್ ಶೆಟ್ಟಿ ಬರೆ ಪೇರು ನೋ ಫ್ಲೈಟ್ ಸೋ ಫಾರ್ ಫ್ರಮ್ ದೋಹಾ ಟು ಮ್ಯಾಂಗ್ಳೂರ್ ಕರೆಕ್ಟ್ ದೇರ್ ವಾಸ್ ನೋ ಫ್ಲೈಟ್ ಸಿನ್ಸ್ ಮಾರ್ಚ್ 25th ಅಂದ್ ಕರೆಕ್ಟ್ ಇತೆ ಈ ನಮ್ಮ ಮಿಡ್ಲ್ ಈಸ್ಟ್ ನಮ್ಮ ರಾಜ್ಯೋಡು ಇತ್ತಿನ ಕ್ಲಿನಿಕ್ ಅವಳ ಕರಾವಳಿ ಭಾಗೋಡು ಇತ್ತಿನ ಕ್ಲಿನಿಕ್ ಮ್ಯಾಕ್ಸಿಮಮ್ ಜನ ಎಂಪ್ಲಾಯೀಸ್ ಉಪ್ಪುನು ಮಿಡ್ಲ್ ಈಸ್ಟ್ ಮೀನ್ಸ್ ಒಂದೇ ಈ ಪೂರ 10 ನಡುಟು ಒಂಜಿ ಸಂಗತಿ ಏನು ಪನ್ನಡ ಹಾಕೊಂಡು ರಾಜೇಶ್ ಪೂಜಾರ್ ಬಂದವರ ಪೇರು ಎಂಕ್ಲಿಗೆ ಮನಸ್ಸಿಗ್ಲಾ ಮುಲ್ಪ ಬಂಗ ಒಂದು ಆರು ಒಲ್ಪ ಅಂದ ಪಂಡಿರಂದಂಡ ಈಗ ಬೋಡಪ್ನ ವ್ಯವಸ್ಥೆ ಖಂಡಿತವಲ್ಲ ನಮ್ಮ ಮಕ್ಕಳು ಒವೇ ಊರುಡ್ಲವ್ಲೇರು ಒವೇ ರಾಜ್ಯಡ್ಲವ್ಲೇರು ಅತ್ತ ನನ್ನ ಸರ್ಕಾರದ ಮಟ್ಟಿಡ್ಲ ಮಲ್ಪೋಲಿ ಆಯ್ತ ಬಗ್ಗೆ ಒಂಚೂರು ಮಾಹಿತಿ ಕೊರ್ಲೆ ರಾಜೇಶರ ವಾ ಜಾಗಡು ವಾ ರಾಜ್ಯೋಡು ಇರಿಗೆ ಸಮಸ್ಯೆ ಆತಂಡು ಒಂಜಿ ಮಾಧ್ಯಮ ಎಂಗಲೆಲ್ಲ ಕರ್ತವ್ಯ ಮಲ್ಪ ಜನ ಪ್ರತಿನಿಧಿನ ಸರ್ಕಾರದ ಬರಬಹುದು ಒಂದು 6 ಬಂಪನ ಒಂಜಿ ಕರೆಕ್ಟ್ ಆಯ್ತ ನಡು ಒಂಜಿ ಲೆಪ್ ಉಂಡು ಹಲೋ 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 ನಮಸ್ಕಾರ ನಮಸ್ಕಾರ ಏನಣ್ಣಂದು ಯಾನು ಫೋನ್ ಹೊಡೆದು ಬಾತಿರ್ನು ದಿನೇಶ್ ಬಜಗೋಳಿ ಪಾತಿರ್ಲಣ್ಣ ದಿನೇಶ್ ನೆಕ್ಸ್ಟ್ ಕಾರ್ಯದರ್ಶಿ ಬನ್ಸಂಗ ಪಾತಿರ್ಲಣ್ಣ ನಮಸ್ಕಾರ ಸರ್ ನಮಸ್ಕಾರ ಹಾ ನವೀನಣ್ಣ ಹಾ ನಮಸ್ತೆ ಅಣ್ಣ ಪಲ್ಲೆ ಹಾ ನಮಸ್ತೆ ಇರ್ಲೆ ಬೌದ್ಧರು ಒಂದ್ 2-3 ಸರಿ ಬನ್ಸಂಗು ಪಿಂಪ್ರಿ ಖಂಡಿತ ಅಣ್ಣ ಈರ್ನ ರಿಲೇಷನ್ ನಿತಿನ್ ಶೆಟ್ಟಿ ನಿಟ್ಟೆ ರಿಲೇಷನ್ ಇರು ಮುಟ್ಟದ ಕುಲು ಬಾನೇಡು ಅಂತಾರೆ ಇರ್ತಾರೆ ಬರ್ತಿತ್ತೆ ಮತ್ತೆ ಜನ ಗೊತ್ತಿಲ್ಲ ನೋಡು ಮಸ್ತ್ ಜನ ಮಸ್ತ್ ಪ್ರಾಬ್ಲಮ್ ಉಡ್ಲೇರು ಜನಕ್ಲೆ ಪುನಃ ಬೊಂಬೆ ಬಿಡ್ಪು
ಅನ್ಸ್ತಂಡ್ ಟೀಕೆ ಬೊಡೊಂದುಲ್ಲಾರ್ ನಿಗಿಲು ಹಾ ಅದು ಎಂಕ್ಲೆಲ್ಲ ಕರ್ನಾಟಕದಲ್ಲದಲ್ಲ ನಾವಿನ್ನು ದೋಷಿನ ಪನ್ಪುಜಿ ಹಾ ಎಂಕಲೆಲ್ಲ ಪಂಡ ಏನ ಜನಕ್ಲೆ ಒಂಜಿ ಹುಟ್ಟದ್ನ ಊರಿಗೆ ಒಂಜಿ ಪೋಡನ್ನ ಒಂಜಿ ಜನಕ್ಲು ಪನೊಂದುಲ್ಲೇರು ಹಾ ಐಕಟ್ ನಿಗಿಲು ತಾಯ್ವಂಡಿ ಡಿಸೇಜರ್ಲ ಇರ್ಲ ಮತ್ತು ಡಿಸ್ಕಸ್ ಮಲ್ತೊಂದುಲ್ಲಾರು ಹಾ ಎಂಕ್ ಪಾರ್ಟಿ ವಿಷಯ ಪಾತಿರ್ರೇಜಿ ಖಂಡಿತ ನಮ್ಮ ಪಾರ್ಟಿ ಜನಕ್ಕೂ ಒಂಜಿ ನಮ್ಮನ ಪುಟ್ಟದ್ನವರೆಗೂ ಪೋಡತ್ತ ಒಂಜಿ ಆಯ್ತು ಒಂಜಿ ಆ ಈ ಪಾಸ್ಪೋರ್ಟ್ ಆ ನಿಪ್ಪನಿಟ್ಟು ಎಡಮೇಡ್ ಮಂಡ 12 ಗಂಟೆ ಉಂಪಾವನು ಬಜ್ಜಿನಾಲ್ ಪೊಂಜೇನಾಗ್ಲಿ ಉಂಟಾದಿರು ಐರೋಕ ಕೇಂದ್ರ ಬಾರಿ ಬೇಜಾರ ತಿರುರುಡು ಉಂಟಾಯಿರು ಕೇಂದ್ರ ಬಾರಿ ಬೇಜಾರಣ ಇತೆ ಈರ್ನ ಸಮಸ್ಯೆಗೆ ಇತೆ ಆಲ್ಮೋಸ್ಟ್ ನಮ್ಮ ರಾಜ್ಯೋಡು ದಾದ ಬಂಡೇರದ ಬಂಡ ಜನಸಂಖ್ಯೆ ಮೂಲ ಬತ್ತಿನ ಕಲೆಗೆ ಮಸ್ತ್ ಕೊರೋನಾ ಎಫೆಕ್ಟಿವ್ ಉಂಡು ಅಂಚಾದ ಕ್ವಾರಂಟೈನ್ ಮಲ್ಪುನಂಚಿನ ಕಲ್ಸೋಡು ನಮ್ಮ ಜಿಲ್ಲೆಡು ಒಂಚೂರು ನಮ್ಮ ಪಿರಬೂರಿಯಾದ ಮನ್ಪುನೇನೆ ಯಾನ್ ಇರ್ಡ ಮಾಪುನಟ್ಟು ನೋಡಿ ದೇಗದ ಮಂಡ ನಂಗೂ ಗೊತ್ತಿತ್ತು 53,000 ಜನಕುಲು ಮುಂಬೈ ಹಿಡ್ದು ನಮ್ಮ ದಕ್ಷಿಣ ಕನ್ನಡ ಪಕ್ಕ ಉಡುಪಿ ಜಿಲ್ಲೆಗೆ ಬರ್ರೆ ನಮ್ಮ ಸೇವಾ ಸಿಂಧು ಆ್ಯಪ್ ನೋಂದಣಿ ಮಲ್ತೀರಿ ಅಪ್ಪ ನಂಗೆ ದಾದಾಣ ಮಂಡ 53,000 ಜನಕುಲೆಗೆ 7 ದಿನ ಉಂತವರ ವ್ಯವಸ್ಥೆ ಮಲ್ಪುನು ಪನ್ಪುನೆಟ್ಟು ನಮ್ಮ ಜಿಲ್ಲಾಡಳಿತ ಒಂಚೂರು ಕಣ್ಣು ಮುಡ್ಪುನಂಚಿನ ಪರಿಸ್ಥಿತಿ ಆಂಡ್ ಅಂಚಾದ ಇತೆ ನಮ್ಗೆ ತೀರ್ಮಾನ ಆತರ ಮಂಡ 2ನೇ ತಾರೀಕಿನ ಬೊಕ್ಕ ಹೆಂಗ್ ಅನಿಸುಂಡು ಲಾಸ್ಟ್ ಪಾರ್ಟ್ ಆಫ್ ದಿ ಲಾಕ್ಡೌನ್ ಬಗ್ಗೆ ಕಂಪ್ಲೀಟ್ ಓಪನ್ ಮಲ್ಪೇರಿ ಇನ್ನು ಟ್ರೈನ್ ಬೈದು ಮುಂಬೈ ಹಿಡ್ದು ಫ್ಲೈಟ್ ಬರ್ರೆಲ್ಲ ನನ್ನ ಮುಂಬೈ ಹಿಡ್ದು ಬರ್ರೆಲ್ಲ ರೆಡಿ ಆದಿತ್ತು ಜನ ಇಜ್ಜಾಂಡು ಬೊಕ್ಕ ಮಹಾರಾಷ್ಟ್ರ ಸರ್ಕಾರ ಪರ್ಮಿಷನ್ ಕೊರಂತ ಬೈಜಿ ಬೊಕ್ಕ ಬೇತೆ ಬಸ್ಸುಲು ಬರ್ರೆ ಪ್ರಾರಂಭ ಆತಂಡು ಕಾರಣ ಬರ್ಪನಗಳು ಬರೋದೇ ಉಳ್ಳೇರು ಅಂಚೆದು ನನಗನಿಸುಂಡು 2ನೇ ತಾರೀಕಿನ ಬೊಕ್ಕ ಏರು ರಾಜ್ಯಕ್ಕೆ ಪೋಲಿ ವಾ ಜಿಲ್ಲೆಗೆ ಹೋಗ್ಬೇರ ಆ ಜಿಲ್ಲೆ ಮುಂಬೈ ಹಿಡ್ದು ಬೊಕ್ಕ ಕೆಲವು 5 ರಾಜ್ಯದ ಜನಕುಲೆಗೆ 7 ದಿನ ಕ್ವಾರಂಟೈನ್ ಡಾಕಲು ಸರ್ಕಾರದ ಜಿಲ್ಲಾಡಳಿತ ನಿಯಮ ಪ್ರಕಾರ ಉಂತುಂಡ ಅಕಲ ಸ್ವಾಬಿನ್ ಟೆಸ್ಟ್ ಮಾಡ್ತಿದ್ದು ರಿಪೋರ್ಟ್ ಒಂದೇ ತಂದು ಅಕಲೆ ಕ್ವಾರಂಟೈನ್ ಒಂದು ಕೊರೋನಾ ಎಫೆಕ್ಟ್ ಆತಜಿ COVID-19 ಇಜ್ಜಿ ಅನ್ಪನ್ಪನ ಪ್ರೂವ್ ಮಾಡ್ತಿದ್ದು ಅಕಲೆ ಇಲ್ಲ ಕಡಪುಂಡ ಕೆಲಸ ಆಪುಂಡು ಅಂಚಾದ ಇತ್ತೋರ್ದು ಬಿಟ್ಟು ಒಂಚೂರು ಭಂಗ ಬರ್ತಾರೆ ನಾನು ಒಂಚೂರು ಉಂತಿಯಾರ ನಾನು ಒಂದೇ ದಿನ ತಾಳ್ಮೆ ತೊಂಡ ಪೂರ ಹೋಗಿಟ್ಟು ಡಿಸೋಜರ್ ಅತ್ ಭಂಗ ಪ್ರತ್ಯಂಜನ ಬರ್ತಾರೆ ಅವು ಬನ್ನಿ ಅತ್ ಆಗಲ ಜೀವನ ಆಗಲ ಕಾಪಾಡೋಡು ಮಾತ್ರ ನಮ್ಮೊಂಜಿ ಊರು ಬತ್ತುಂಡ ಇಲ್ಲಡೆ ಒಂದು ಪಾಸಿಟಿವ್ 10 ಜನ ಇಲ್ಲಡೆ ಹೋದು ಒಂತೋಲ್ ಇದ್ ಮಾಡೋದು ನಮಕ್ ಒಂಜಿ ಶಾಶ್ವತ ಉಂಡ 7 ದಿನ ಮಾತ್ರ ಬಹುಶಃ ನನ್ನ ಮಿತ್ತಿಗೆ ಅವೆಲ್ಲ ಕಮ್ಮಿ ಬರಲ್ಲ ಯಾವ ಗೊತ್ತುಜಿ ಸೂಕ್ತವನ್ನ ಪರೀಕ್ಷೆ ಮಾಡ್ತದೆ ಇತ್ತ ಸದ್ಯ 7 ದಿನ ಮಾತ್ರ ಎಂಗಳೊಂಜಿ ಅಭಿಪ್ರಾಯ ಗೊತ್ತುಂಡೆ ಎಂಗ್ಲ ಮೂಲ ಇಲ್ಲಾಡೆ ಕುಲ್ಲುನು ಕೂಡ ಊರು ಬೋತ್ಲ ಇಲ್ಲಾಡೆ ಕುಲ್ಲುನು ಎಂಗ್ಲ ಊರು ದಯ ಬರ್ಪುನು ಎಂಗ್ಲ ಪುಡುದ್ನ ಊರಿಗೆ ಬರ ಎಂಗ್ಲ ಕೊಂಚ ಪೋಡಿಗೆ ಅವನುಂಡಿತ್ತ ಎಂಗ್ಲ ಪುಡುದ್ನ ಊರು ಕರ್ನಾಟಕ ಕರ್ಮಭೂಮಿ ಉಂದು ಎಂಗ್ಲ ಉನೇನು ಪುಡುದು ಬರ್ರೆಲ್ಲ ಅದು 10 ಸರಿ ಅನ್ನೋ ಅಂಚಿನ ಸಂದರ್ಭ ಇಜ್ಜಿ ಮೂಲ ಪೂರ ಮುಂಬೈ ಹಿಡ್ದು ಪೂನಾಡ್ದಕ್ಕೆಲ್ಲ ಹಿಡ್ದೆ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆ ಅಭಿವೃದ್ಧಿ ಆತೀನಿ ಅಂಚಾದ ಎಂಕುಲು ಏರ್ಲ ಅಂಚ ಬಂದು ರೆಡಿ ಇಜ್ಜ ಪಂಡಿಂದ ಅವ್ ಮಾನವೀಯತೆಯನ್ನು ಪಂಪುಜೇರು ಅಂಚಾದ ಬಣ್ಣಗ ಕೆಲವು ನಿಯಮನು ರಾಜ್ಯ ಸರ್ಕಾರ ಪಾಡೋಡು ಪರೀಕ್ಷೆ ಮಲ್ತದೆ ಇಲ್ಲ ಕೋಲೇನ್ ಪರೀಕ್ಷೆ ಮಲ್ತ ಇಲ್ಲ ಬೋಪುನೆಟ್ಟು ದಾಲ ತಪ್ಪಿಜ್ಜಿ ಅಂಚಾದ ನಮ್ಮ ಜೀವ ಎಂಚ ಅಗತ್ಯನ ನನ್ನೂರೇನು ಜೀವ ಎಲ್ಲ ನಂಗೆ ಅಗತ್ಯನೇ ಬೊಕ್ಕ ಈ ರೋಗ ಎಂಚ ಬಂಡ ಹೆಂಗಿತ್ತು ನನ್ನೂರೇ ಬರ್ಪುಟ್ಟು ಬಂದ್ಬಿಟ್ಟು ನಂಗೆ ಗೊತ್ತಾತಂಡು ಅಂಚಾದ ನಂಗೆ ಇಜ್ಜಿನ ಬಂಡತೆ ಸ್ಯಾಟಿಸ್ಫೈ ಆಯ್ಬೇಕನೆ ಇಲ್ಲ ಬರೋ 7 ದಿನದ ಕ್ವಾರಂಟೈನ್ ಉಂಡು ನನ್ನ ಎದುರು ಕವಲ ಕಮ್ಮಿ ಆವು ರಿಪೋರ್ಟ್ ಇಮಿಡಿಯೇಟ್ ಕೊರ್ಪುನಂಚಿನ ಪರಿಸ್ಥಿತಿ ಬರು ಫಸ್ಟ್ ಟೆಸ್ಟ್ ಸೆಕೆಂಡ್ ಟೆಸ್ಟ್ ಮಾಡ್ತಿದ್ದು ಬರು ಅಂಚಾದೆ ಈತ ಲ್ಯಾಬ್ ಎಲ್ಲ ಜಾಸ್ತಿ ಆತಂಡು ಅಂಚಾದೆ ದಾಲ ತೊಂದರೆ ಇಜ್ಜಿ ಬರ್ರೇಕೆ ನಿಕುಲು ಬಲೆ ಸ್ವಾಗತ ಉಂಡು ಅನ್ಪಂಡ್ರೆ ಬಯಕೆ ನಿಗಳೆಗೊಂದು ಧನ್ಯವಾದ ಹಿರೇಗ್ಲ ನವೀನ ಅನ್ನಗ್ಲ ಡಿಸೋಜರ್ ಹಿರೇಗ್ಲ ನವೀನ ಅನ್ನಗ್ಲ ಎನ್ನ ಪೂರ್ಣ ಪಿಂಪ್ರಿ ಇಂಚೋಡ್ ಬಂದ್ ಸಂಘದ ಮಾಜಿ ಕಾರ್ಯದರ್ಶಿ ಧನ್ಯವಾದ ಖಂಡಿತ ಮಾತಾರ್ನೆಲ್ಲ ಸಮಸ್ಯೆలు ದೂರಾಡು ಕೆಲವು ಸರಿ ಬಂತೆ ಬೊಂಬೈ ದಕ್ಲಾಡು ಪೂನಾ ದಕ್ಲಾಡು ಡೆಲ್ಲಿ ದಕ್ಲಾಡು ಓಲೆ ಒಪ್ಪನ ತುಳು ನಮ್ಮ ಕುಲೆ ನಮ್ಮನೆ ಈ ಊರುಡು ಬುಡು ಬಲದ ಕುಲು ಬಂಜಿದ ಗುಜ್ಜಾರ್ ಮೇನಾಡು ನಡೆ ಪೋತೇರು ಪೊರ್ಲುಡೆ ಅಲ್ಪಲಪ್ಲೆ ಇಡೆಗ್ಲ ಬಲೆ ಪನೊಂದು ಆಯ್ತು ನಡೆ ರಾಜೇಶ್ ಪೂಜಾರ್ ನಮ್ಮ ಊರು ಒಲ್ಪ ಅಂದಿಕೆಂಡ ಆರು ನಮ್ಮ ಭಾರತರಿಜ್ಜೇರು ಉಪ್ಪುನ್ ಬಹುಶಃ ಕುವೈಟೆಡ್ ಅಣ್ಣ ಹವಲ್ಲಿ ಪನ್ಪುನ ಊರುಡಿಗೆ ಕುವೈಟೆಡ್ ಹವಲ್ಲಿ ಬಹುಶಃ ಕುವೈಟ್ ಜೋಗ್ರಫಿಕಲ್ ಗುತ್ತಿಜ್ಜಿ ಬಟ್ ಎಂಗಲ ಮಾತ್ರ ಸಂಘ ಸಂಸ್ಥೆಲು ಅಲ್ಪ ಉಲ್ಲ ಓ ಮುಟ್ಟದ ಸಂಘಸ್ಥೆ ಪಂಡ ಲ್ಯಾಂಡ್ ಲ್ಯಾಂಡ್ ಮಾರ್ಕ್ ನಂಗೆ ಅದೆಲ್ಲ ಗೊತ್ತಾಣ ನಂಗ ಯಾನಿ ತೆಗಿರ್ ಪಣ್ಣೇನು ಬರೆದೆತೊಂದು ಎಂಗಲ ಸಂಘ ಸಂಸ್ಥೆ ಮುಖಾಂತರ ರಾಜೇಶ್ವರಿ ಹಿರೇಕ್ ದಾದಾಂಡ್ಲ ಅವಳು ಅಪ್ರೋಚ್ ಆಪಲೆಕ್ಕ ದಾದ ಮಲ್ಪರ ಆಪುಂಡ ಎನ್ನ ಪ್ರಯತ್ನ ನಾನು ಇಮಿಡಿಯೇಟ್ ಮಾಡ್ತೀನಿ ಬೋರ್ಡ್ನ ಜನಗಳು ನಮ್ಮ ಉಲ್ಲ ಬೋರ್ಡ್ನ ಸಂಘ ಸಂಸ್ಥೆಲು ಉಲ್ಲ ನಮ್ಮ ಅಸೋಸಿಯೇಷನ್ ನಗುಲು ಉಲ್ಲ ಏನ 4 ಸರ್ತಿ ಕುವೈಟ್ಗೆ ಬರ್ತದೆ ಆಗಲ್ಲ
ಕಾರ್ಯಕ್ರಮ ಭಾಗವಹಿಸದೆ ಅಂಚೆ ಇಂಕ ಬೋಡಾತ್ನ ದೋಸ್ತಿನಗಳುಲ್ಲ ಆ ನವೀನ್ ಸೆಟ್ಟೆಡ್ ಅವನ್ ತೆತ್ತೊಂದು ಈ ಟಿವಿ ಚಾನೆಲ್ ಮುಖಾಂತರ ಇರೇಗೆ ದಾದಾಂಡ ಅಲ್ಪ ಸಹಾಯ ಆತನ್ ಬನ್ಪು ಲೆಕ್ಕ ಮಲ್ಪನ ವ್ಯವಸ್ಥೆ ಇನಿಯೇ ಈ ಸ್ಟುಡಿಯೋ ಪಿದೆ ಪೋಯಿನೇ ಅನ್ಮಲ್ಪ ಖಂಡಿತ ಸ್ವಲ್ಪ ಮೇಲೂ ಅಂಚೆನೆ ಅರುಣ್ ತಿಂಗಳ ಬರೆ ಪೇರು ಮಸ್ಕಟ್ ಟು ಮ್ಯಾಂಗ್ಳೂರ್ ಫ್ಲೈಟ್ ಮಲ್ಪಾಲೆ ಆಯ್ಬೇಕಂತ ತನ್ನಡ ಜಿಲ್ಲೆ ಪುಂಡದು. ಹಲೋ ನಮಸ್ಕಾರ. ನಮಸ್ತೆ ನಮಸ್ತೆ. ಪಲ್ಲಣ್ಣ ಏರುಂದು ನವೀನ್ ಪ್ರಕಾಶ್ ಒಲ್ಪಡ್ದಣ್ಣ ಇಂದು ಕೋಣಾಜಿ எடுத்து ಪಾತಿರ್ಲಣ್ಣ ಅಯ್ಯಂಡಿ ಸರ್ ಕೊಡ್ಲೆ ಸರ್ ಅಲ್ಲೇ ಪಾತಿರ್ಲ ನಮಸ್ತೆ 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 ಅಣ್ಣ. ನಮಸ್ತೆ ಎಂಕಲ ಊರು ಪೆರ್ಲ ಹಾ ಕಾಸರಗೋಡು ಜಿಲ್ಲೆ ಬರ್ಪುಡ ಸಾರದ ಕೈತಾಗ ಅಂದೆ ಅಂದ ಎಂಕಲ ಬೇರೆ ಡಿಪ್ಪನ ಕುಡ್ಲಾಟ್ ಅಂಡ ಪೋವನೆ ಮೂಜಿ ತಿಂಗಳ ಆಂಡು ಅಂಚ ಎಂಚ ಏಪ ಎಂಕಲ ಅಂಚಿ ಪೋಯರ ಹಾಕೊಂಡ ಇತ್ತೆ ಎಂಗುಲು ಕೋಡೆತ್ ಮೊರಣಿ ಜಿಲ್ಲಾ ಉಸ್ತುವಾರಿ ಮಂತ್ರಿಗಳೇನು ಮೀಟ್ ಮಲ್ತದ ಪಂಡ ರಡ್ಡಿ ಜಿಲ್ಲೆದ ಜಿಲ್ಲಾಧಿಕಾರಿಲೇನು ಕುಲ್ಲ ಒಂದು ಮೂಲು ಬೇಲೆ ಬರ್ಪುನಕುಲು ಕೆಲಸ ಪೋಪುನಕುಲು ಬ್ಯಾರ ಮಲ್ಪುನಕುಲು ಒಂದು ಟೀಚರ್ನಕುಲು ಮಾಸ್ಟರ್ನಕುಲು ಪೂರ ಅಂಚಿ ಟಿಂಚಿ ಪೋಪುನಕುಲು ಪೋ ಹಾಕ್ಲೇನು ಇತ್ತೆ ಮಾಸ್ಟರ್ನಗಲೆ ಬಲೆ ಬಣ್ಪಾರೆ ಬೊಕ್ಕ ಬ್ಯಾಂಕ್ದಕುಲು ಬಲೆ ಬಣ್ಪಾರೆ ಪೆಟ್ರೋಲ್ ಪಂಪುಡು ಬೇಲೆ ಮಲ್ಪನಕಲೆ ಬಲೆ ಬಣ್ಪಾರೆ ಬೇತೆ ಬೇತೆ ವ್ಯವಹಾರದಕಲೆ ಬರ್ರೆ ಬಣ್ಪಾರೆ ಅಂಚಾದೆ ಆಗಲೇ ರಡ್ಡಿ ಜಿಲ್ಲಾಧಿಕಾರಿಗಳ ಕುದೊಂದು ಕುಲ್ಲಾದು ಏರೇರೆ ಕಾಕಲ್ನಕಲ್ನ ಬ್ಯಾಂಕ್ದ ಬೇತೆ ಬೇತೆ ಐಡೆಂಟಿ ಕಾರ್ಡ್ ಉಂಡ ಆ ಐಡೆಂಟಿ ಕಾರ್ಡ್ ತೋಪಾಯಿ ಬೆಟ್ಟಿಗೆ ಆಕಲೆ ಒಂಜಿ ಜಿಲ್ಲೆ ಇನ್ನೊಂದು ಜಿಲ್ಲೆ ಬರ್ರೆ ಅವಕಾಶ ಮಲ್ತು ಕೊರೋಡು ಒವೇ ಕಾರಣಕ್ಕೂ ಆಗಲೇ ಪಾಸ್ ಕೊರೋಡು ಉಂದು ಬಣ್ಪುನೇನು ಉಂತಾದ ಪೋಪುನಂಚಿನ ಕೆಲಸ ಮಲ್ಪರೆ ಬಲ್ಲಿನ ಬಂಟ ಬೊಕ್ಕ ಏರೇರಕ್ಕೆ ಬ್ಯಾರೋಗ್ ಬರ್ರೆ ಉಂಡು ಅಕುಲ್ಲ ಅಕಲ್ನ ಬ್ಯಾರೋಗ್ ಬರೋಡು ನನ್ನ ಪಾಸನ ಇಮಿಡಿಯೇಟ್ ಅಪ್ಲೈ ಮಲ್ತು ಕೊರೋಡು ಅನ್ ಪಣ್ಪುನೇನು ಪಂಟ ಬೊಕ್ಕ ಅಕಲ್ನ ಜಿಲ್ಲಾಧಿಕಾರಿ ನಿಕಲ್ನ ಕೇರಳದ ಜಿಲ್ಲಾಧಿಕಾರಿ ಪ್ರಕಟಣೆ ಕೊಡ್ತೀನಿ ನಾನು ಪೇಪರ್ಗಳ ತೂತೆ ಇಮಿಡಿಯೇಟ್ ಪಾಸ್ಗೆ ಅಪ್ಲೈ ಮಲ್ತು 1 ಗಂಟೆದ ಉಲಾಯಿ ಪಾಸ್ ಕೊರ್ದು 22 ದಿನ ವ್ಯಾಲಿಡ್ ಉಪ್ಪು ಲೆಕ್ಕ ಪಾಸನ್ ಕೊರ್ಪ ಬೊಕ್ಕ ನಿಕುಲು ಬ್ಯಾರಕು ಬೋಪುನೆಕ್ ದಾಲ ಅಡಚಣೆ ಇಜ್ಜಿನ್ ಬಣ್ಪುನ ರೀತಿಡ್ ಇತೋಟ್ ಮಟ್ಟದ ವ್ಯವಸ್ಥೆ ಉಂಡು ಅಂಚಾದ್ ನಿಕುಲು ನೇರ ಬರೋಲಿ ಪೋಲಿ ಕ್ವಾರಂಟೈನ್ ಇಜ್ಜಿ ದಾಲ ಇಜ್ಜಿ ಫ್ಯಾಮಿಲಿ ಅಪ್ಪ ಅಮ್ಮ ಅಂತ ಅವಳು ಉಳ್ಳೇರು 3 ತಿಂಗಳ ಅಂಡೆ ಟೂ ಅಂದೆ ಅಕ್ಲೆಗ್ ಸ್ವಲ್ಪ ನಿದ್ರೆ ಬರ್ಪು ಇಮಾನ ಉಳ್ಳೇರು ಅಂಚ ಎಂಕ್ಲ ಏಪ ನನ್ನ ಪೋವಳಿ ಇಂದು ಈರ್ ಇನಿಲ ಪೋಲಿ ಎಲ್ಲೆಲ್ಲ ಪೋಲಿ ಎಲ್ಲಂಜಲ ಪೋಲಿ ಅತ್ತದ ಅವಳು ಸಾರಡ್ಕ ಗೇಟ್ ಓಪನ್ ಮಾಡ್ತಿದ್ದೀರು ಸಾರಡ್ಕಡು ಅದು ಬಿಡ್ಬೇಡಿ ಗೀತೆ ಪೋರ ಬಿಡ್ಬೇರೆ ಇರ್ ದಾಯ ಒಂದು ಪಾಸ್ ಅಪ್ಲೈ ಮಲ್ತದೆ ಮಲ್ತನ್ನ ಕೂಡಲೇ ಬಿಡ್ಬೇರಿ ದಾಯ ಪೋಪರ್ ಏನ ಪೇರೆಂಟ್ಸ್ ಆಗಲಿ ತೋರ ಅತ ಅಲ್ಪಬಹುದು ಕ್ವಾರಂಟೈನ್ ಕೊಲ್ಲರಂಡ ಅಂದ ನೋ ಕ್ವಾರಂಟೈನ್ ಹೋಮ್ ಕ್ವಾರಂಟೈನ್ ಕೇರಳ ಬರ್ಪನಗಲೆ ಕ್ವಾರಂಟೈನ್ ಇಜ್ಜಿ ಮುಲ್ತು ಪೋಪಿನ ಕಲೆಗೆ ಇಜ್ಜಿ ಮುಲ್ತು ಪೋಪಿನ ಕಲೆಗೆ ಇಜ್ಜಿ ಕೇರಳ ಅಲ್ಪ ಬಹುಶಃ ಬಾರಿ ಗೊಂದಲುಂಡು ನಿಕ್ಲ ಹಂಗ ಆಯ್ತು ಕಾಸರಗೋಡು ಉಡುಪಿ ಮಂಗಳೂರು ವಿ ಹ್ಯಾವ್ ಟು ಟೇಕ್ ಇಟ್ ಆಸ್ ಒನ್ ಯೂನಿಟ್ ಉಡುಪಿ ಕುಡ್ಲ ಪೋಪನಗಲೆ ಆ ಗಡಿಭಾಗ ಉಡುಪುನಂಜಿ ಒರಿ ಮುಖಂಡರ ಡ್ಯಾಂಕ್ ಅಂಡೆ ತಲಪಾಯನೆ ಪೋಡು ಮಾಡಂದುಲೇರಿಗೆ ಸಾರಡ್ಕಡು ಪೋಯರ ಆಪುಜಿ ಮಾಡಂದುಲೇರಿಗೆ ಅಂಚ ಕೇನಿ ಇದೆ ಎಂಗಲ ಇತೋರ್ದು ಬಿಟ್ಟಲ್ ವ್ಯವಸ್ಥೆ ದಾದ ಬಂಡ ದಿನನಿತ್ಯ ವ್ಯವಹಾರಕ್ಕೂ ಕುಡ್ಲ ಬರ್ಪನಗಲೆಗೆ ಕಾಸರಗೋಡು ಪೋಪನಗಲೆಗೆ ಒವೇ ತಕರಾರು ಮಲ್ಪರೆ ಬಲ್ಲಿ ಆಯ್ ಕಾಂಡೆ ಬರ್ಪೆ ಬೈಯಡ್ ಪೋಪೆ ஒரு பேங்க்குக்கு வேலைக்கு பருப்பே ஒரு பெட்ரோல் பம்ப் வேலை பருப்பே ஒரு பேரக் பருப்பே ஒரு ஹோட்டல் நடப்பவே ஒரு ಅಂಗಡಿ நடப்பவே ಅಕಲ್ನಕಲ್ಲ ಐಡೆಂಟಿಟಿ ಕಾರ್ಡ್ ತೋಜಾದ ಸಂಸ್ಥೆದ ಅವನ್ ಪತ್ತೊಂದು ಪೋಡು ಏರಕ್ಕೆ ಬೇತೆ ಬ್ಯಾರಕ್ ಪೋಪಿನಕಲೆ ಉಂಡು ಇತ್ತೆ ಹೋಟೆಲ್ ಬೇಲೆ ಬಲ್ಪೆ ಆಯ್ಡದಾಲ ಐಡೆಂಟಿ ಕಾರ್ಡ್ ಉಪ್ಪುಜಿ ಅಂಚಿನಕಲು ಸೇವಾ ಸೇವಕಲ್ನ ಪಾಸ್ಡ್ ಸೇವಾ ಸಿಂಧು ಅಪ್ಲೈ ಮಲ್ತಿಂಡ 1 ಗಂಟೆದೊಲೆ ಪಾಸ್ ಕೊರಪ 22 ದಿನ ಆ ಪಾಸ್ ವ್ಯಾಲಿಡ್ ಉಪ್ಪುಂಡು ಬಂತೇರು ಇದು ಕೊಡಂಜಿ ಸಮಸ್ಯೆ ಇತ ಅಲ್ಪ ಕೇರಳ ಹೊಡಿತಿನಕಲು ಮೂಲತೆ ಮದ್ಮೆ ಆದ ಬೈದೇರು ಅಕಲೆ ಎತ್ತೆ ಪೋಡುಂದಂಡ ಎಂಚ ಹೋಮ್ ಕ್ವಾರಂಟೈನ್ ಅವಡೆ ಇತೆ ಕೇರಳ ಈಸ್ ಆಲ್ಸೋ ಇದು ಕಾಸರಗೋಡು ಡಿಸ್ಟ್ರಿಕ್ಟ್ ಈಸ್ ಆಲ್ಸೋ ಫ್ರೀ ಫ್ರಮ್ ಕೋವಿಡ್ ಇತೆ ಆಲ್ಮೋಸ್ಟ್ ಎಂಕಲ್ ಹಿಡಿದ್ಲ ಅವು ಅಕಲೆ ಎಂಕುಲ್ ತುಂಬಲ್ಲ ಇದು ಅಕುಲ್ ನಂಬರ್ಲಿ ಪಿರಬತ್ತೆ ಅಂಚಾದೆ ದೇರ್ ಇಸ್ ನೋ ರೆಸ್ಟ್ರಿಕ್ಷನ್ ಎಟ್ ಆಲ್ ಅಕ್ಲೇನೆ ಬುಡ್ಪುನಂಚಿನ ವ್ಯವಸ್ಥೆ ಜನಕ್ಕಳು ಪೋಪುನ ಬರ್ಪುನಕ್ಕೆ ದಾದ ಮಲ್ಪರೆ ಬಲ್ಲಿ ಬಟ್ ಪೋನಾಗ ಉಲೈ ಬಣ್ಣಕ್ಕೆ ಅಕುಲು ದೇ ಹ್ಯಾವ್ ಟು ಫಿಸಿಕಲ್ ಚೆಕ್ ಮಲ್ಪರೆ ವೆದರ್ ದೇ ಹ್ಯಾವ್ ಥರ್ಮಲ್ ಸ್ಕ್ರೀನಿಂಗ್ ಮಲ್ತದ ಬೋರ್ಡ್ ಐತ ನಡುಂಜಿ ರಂಜಿತ್ ಕುಟ್ಟಿನೋ ಪಂದ ಆರ್ ಬರೆ ಪೇರು ದಯ ಮಲ್ತದ ಸ್ಕೂಲ್ ಸ್ಟಾರ್ಟ್ ಮಲ್ಪೊಡ್ಚಿ ಜಸ್ಟ್ ತೂಲೆ ಇನ್ನಿ ಇಸ್ರೇಲ್ಡ್ ಸ್ಕೂಲ್ ಸ್ಟಾರ್ಟ್ ಮಲ್ತದ ಪ್ರಾಬ್ಲಮ್ ಆತಂಡು ಕೊರೋನಾ ಜಾಸ್ತಿ ಆದ ಸ್ಕೂಲನ್ನು ಬಂದ್ ಮಲ್ತೇರು ಖಂಡಿತವಾದ ಒಂದು ಗಂಭೀರವನ ವಿಚಾರ ನಮ್ಮ ಶಿಕ್ಷಣ ಸಚಿವರು ಪರ್ಯಾವತ ಸರ್ಕಾರದಾಯ ಗಮಸರ ಮಲ್ಪಂದುಂಡು ಗೊತ್ತಾ ಒಂದು ಜಿ ಅಂತೂ ಹೆಚ್ಚಿನ ಕಲ ಅಭಿಪ್ರಾಯ ಉಂಡು ಶಾಲೆ ಆಯ್ನಾತ್ ನಿಧಾನ ತುಂಬೆ ಪಂಡೆ ಒಂದು ಶಾಲೆ ಶುರು ಮಲ್ಪನ ಟೈಮ್ ಆಯ್ತು ಒಂಜಿ ಬರ್ಸ ಬರೋದು ಖಂಡಿತ ಮೂಲ ಬರ್ಸ ಸುರಾಪ ಜೋಗ್ಲೆಕ್ಕೆ ಬರ್ಸಕು ನೆನೆ ಪೆಟ್ಟಿಗೆ ಶೀತ ಜ್ವರ ಬರ್ರೆ ಸುರಾಪ ಶೀತ ಜ್ವರ ಪರೀಕ್ಷೆ ಮಲ್ಪಟ್ಟ ಕೋವಿಡ್ ಸರ್ಟಿಫಿಕೇಟ್ ಬೋರ್ಡು ಪೇರೆಂಟ್ಸ್ ಗತಿ ಎಂಚಾವು ಬೊಕ್ಕ ಎಂಗಳ ಕೆಲವು 2 ಜನ ಪೇರೆಂಟ್ ನಕುಲ್ಲ
ಕೆಲಸ ಒಪ್ಪನಗಳುಪ್ಪ ಅಕುಲು ಈ ಬಾಲೆನ್ ಬಿಡ್ದು ಅವಳು ದಾತ ಆಪುಣ ಮೂಲ ದಾತ ಆಪುಣ ಅಕಲ್ ಎಸೊಂಬರ್ರೆ ಸರಿಯಾದ ಟೈಮಿಂಗ್ ಉಪ್ಪುಜಿ ಅಂಚಾದ ಒಂದು ಸಮಸ್ಯೆಲು ಇಲ್ಲ ಬೊಕ್ಕ ಬಸ್ ಲಾರಿ ನಮಗೆ ಗುತ್ತುಂಡು ಒಂಜಿ ವ್ಯಾನ್ ಹಿಡ್ಬೋನಾಗ 25-30 ಜನ ಎಸೊಂ ಒಪ್ಪುನಂಚಿನ ಸನ್ನಿವೇಶ ಒಂಜಿ ರಿಕ್ಷಾಡು ಸೋಷಿಯಲ್ ಡಿಸ್ಟೆನ್ಸ್ ಮೇಂಟೈನ್ ಮಾಡ್ತಾನೆ ಆಗ ರಿಕ್ಷಾಡ್ ಕೊಡೋರು ಸಾಧ್ಯ ಇಚ್ಚಿ ರಡ್ಡು ಜೋಕ್ಲೆ ನಂಚಿ ಇಂಚು ಕುಲ್ಲ ಪವರ್ ಆಗ ಸಾಧ್ಯ ಬೊಕ್ಕ ಮಲ್ಲ ಕಲೆಂಡಲ ಪನೊಲಿ ಅರ್ಥವು ಜೋಕುಲೆಗ ಆ ಜೋಕುಲೆಗ ಜೋಕ್ಲೆಗ್ ಅರ್ಥ ಆಗುದು ಬೊಕ್ಕ ಈ ಮಾಸ್ಕ್ ಬಂಡ ಅಕುಲು ಮಾಸ್ಕ್ ಹಿಡ್ದೆತ್ತು ಗೊಬ್ಬರ ಇಲ್ಲ ಒಂದಿಂದ ಎತ್ತು ಪರ್ತದಕ್ಕೂ ಆಗಲು ಐಟ್ ಬೊಕ್ಕ ಇರ್ ಬೇತೆ ದಾಲ ಕಿಟ್ ಬಾಡಿ ಎಡ ಅವಂದಲ್ಲ ಅಕುಲು ದೀಪನ ಪರಿಸ್ಥಿತಿ ಇಜ್ಜಿ ಬೊಕ್ಕ ಒಣಸ್ ಮಲ್ಪನಾಗ ಅಕುಲು ಶೇರಿಂಗ್ ಮಲ್ತು ಒಣಸ್ ಮಲ್ಪನ ಎತ್ತು ಜೋಕುಲು ಎನ್ನಡ ಚಾಕ್ಲೇಟ್ ಇದ್ದೀನಿ ಈ ಚಾಕ್ಲೇಟ್ ಏನಕ್ಕೆ ಕೋರು ಸೊ ಎಂಕುಲು ಪೂರ ಮಲ್ತೊಂದು ಇತ್ತೀನಿ ಅಕುಲು ಅಂಚಾದಿ ರಡ್ಡು ತಿಂಗುಲತ್ತು 3 ತಿಂಗಳು ಪೋಣ ಮಲ್ಲೆಜ್ಜಿ ಬೊಕ್ಕ ಇರವನ್ ಕಂಪೋಸಿಟ್ ಮಲ್ಪ್ಲೆ ಖಂಡಿತ ಮಲ್ಪೊಲಿ ನೆಕ್ಸ್ಟ್ ರಜೆ ಅಕಾಡೆಮಿಕ್ ಇಯರ್ ನೆ ಒಂಚೂರು ವ್ಯತ್ಯಾಸ ಮಲ್ಪಲೆ ನೆಕ್ಸ್ಟ್ ಜೂನ್ ಮಲ್ಪ್ಲೆ ಒಂದು ವರ್ಷ ಜುಲೈ ಸ್ಟಾರ್ಟ್ ಮಲ್ಪ್ಲೆ ಒಂದು ವರ್ಷ ಆಗಸ್ಟ್ ಸ್ಟಾರ್ಟ್ ಮಲ್ಪ್ಲೆ ಅವು 3 ಮಂತ್ಸ್ ಯು ಕ್ಯಾನ್ ಅಕಾಮಡೇಟ್ ಇನ್ 3 ಇಯರ್ಸ್ ಸರಿ ಆಯ್ತಾ ನೋಡಿ ಜಿಲ್ಲೆ ಅಂಚಾದ ಅವಶ್ಯಕತೆ ಇಜ್ಜಿ ಹಲೋ ಹಲೋ ನಮಸ್ಕಾರ ಹಲೋ ನಮಸ್ಕಾರ ಏನಂದ ಹರೀಶ್ ಪ್ರಭು ಪಾದೇರಣ್ಣ ಬಂಡ್ಲೆ ಪ್ರಭು ಎಂಕೊಂಜಿ ಪ್ರಶ್ನೆ ಇತ್ತಂದು ಯಾನು ಬೊಂಬೈ ಇಡ್ತು ಬತ್ತದು 14 ದಿನ ಕ್ವಾರಂಟೈನ್ ಆದ ಇಲ್ಲಗ್ ಬತ್ತು ಇನ್ನು 21 ದಿನ ಅಂಡ್ ಎಂಕಾಗಿ ಸೀಲ್ ದಾರ ಪಡೆದು ಜರ್ ಸೀಲ್ ಕೈಗೆ ಸೀಲ್ ಪಡ್ಬಿರತ್ತೆ ಅವು ಪೂರ ದಾಳ ಇಜ್ಜಿ ಅವಳು 14 ದಿನ ಆಯ್ಬೇಕು ಎಂಕಲಿಗೆ ಸೀಲ್ ಪೂರ ದಾಳ ಪಡೆದು ಜರ್ ಎಂಕಲಿಗೆ ದುಂಬು ಪೋಯಿನಾಗಲೇ ಸೀಲ್ ಪೂರ ಪಾಡು ಇರ್ತೇವೆ ಎಂಕಲಿಗೆ ಪಿದೈ ಪೂರ ಪವರ್ ಆಪುಂಡ ಇಜ್ಜ ಈರೆಕ್ ಬಾರಿ ಈರು ಸೀಲ್ ಪಾಡ ದಿನ ಮಂಡ ಈರು 14-16 ದಿನ ಕುಲ್ಲುದು ಬೊಕ್ಕಲ ಸೀಲ್ ಪಾಡ್ನಾಂಡ ನನಗೆ ಜೀವ ಗಿಡಿ ಸೀಲ್ ಪಾಡೋಡವು ಸೀಲ್ದ ಪ್ರಶ್ನೆ ಸೀಲ್ ಪಾಡ್ನು ಏರೆಕಂದು ಬಂಡ ಏರ್ಪೋರ್ಟ್ ಹೊಡೆದು ಅಥವಾ ಬಸ್ ಸ್ಟ್ಯಾಂಡ್ ಬತ್ತಿ ಬೆಟ್ಟಿಗೆ ಡೈರೆಕ್ಟ್ ಆದ ಇಲ್ಲಕ್ಕೆ ಪೋಪನಾಗಲೇ ಮಾತ್ರ ಸೀಲ್ ದೇ ಬಂಡ ಆಯೇ ಹೋಮ್ ಕ್ವಾರಂಟೈನ್ ಉಪ್ಪೋಡು ಇಲ್ಲದ ಬಿದೆ ಪವರ ಬಲ್ಲಿಂದ ಈರೆಗೆ ಸೀಲ್ ಪಾಡ್ನ ಪ್ರಶ್ನೆ ಇಜ್ಜಿ ಈರು ಸರ್ಕಾರದ ಒತ್ತಿಟ್ಟೆ ಕ್ವಾರಂಟೈನ್ ಆತನಿಂದ ಎಣ್ಣುವೇನು ಸರ್ಕಾರ ಸರ್ಕಾರ ನೇಮಕ ಮಲ್ತಿನ ಹೋಟೆಲ್ ಇಡ ಹಾಸ್ಟೆಲ್ ಇಡ ಒಲ ಉಂತುದು ಈರು ಇಲ್ಲ ಪೋತಿನಾರು ಈರಿನ ಟೆಸ್ಟ್ ಆತಂಡೆ ಈರು ಕೋವಿಡ್ ರೋಗಕ್ಕೂ ಈರಿನ ದಾಲ ರೈರಾಣು ಇಜ್ಜಿನ್ ಮಣ್ಪುರ ಪ್ರೂವ್ ಆತನ ಅಂಚಾದ ಈರಕ್ಕೆ ಸೀಲ್ ಪಾಡ್ನ ಪ್ರಶ್ನೆ ಇಜ್ಜಿ ಯು ಆರ್ ಫ್ರೀ ಲೈಕ್ ಹಸ್ ಎಂಕಲ್ ಫ್ರೀ ಈರು ಓಲ್ ಪಡ ರಿಪೋರ್ಟ್ ಬೈಜಿ ಮಾತ್ರ 21 ಜನ ರಿಪೋರ್ಟ್ ಬೈಜಿ ನನ್ನಲ್ಲ ಅಂಡರ್ ಮೂಲ ಪಿದೈ ಪೋರ್ ಇಜ್ಜಿ ಬಂತೇರು ಪೊಲೀಸ್ ಸ್ಟೇಷನ್ ಆಶಾ ಕಾರ್ಯಕರ್ತೆರು ರಿಪೋರ್ಟ್ ಬೈಜಿ ವೆಂಡ ಒಂಜಿ ಕರ್ತಾ ಜೊತೆ 21 ದಿನ ರಿಪೋರ್ಟ್ ಬೈಜಿ ವೆಂಡ ಉಂದಾದ ಕತೆ ರಿಪೋರ್ಟ್ ಬೈಜಿ ಅಣ್ಣ ಸುಮಾರು ಸರ್ತಿ ಫೋನ್ ಮಲ್ತಕ್ಕೆ ಅಂದ ನಿಕಲ್ ರಿಪೋರ್ಟ್ ಬೈಜಿ ಹೆಲ್ತ್ ಕೇರ್ ಸೆಂಟರ್ ಬಂಡ ಇನಿ ಫೋನ್ ಮಲ್ತಕ್ಕೆ ಅಂದ ಎಂಕಲಿಗೆ ಪಾಸಿಟಿವ್ ಬತ್ತಿನಾಗಲ್ಲ ಮಾತ್ರ ಪಂಡ್ರೆ ಬಂತೇರು ನೆಗೆಟಿವ್ ದಾಲ ಇದ ಮುಟ್ಟ ಸುದ್ದಿ ಇಜ್ಜಿ ಬಂಡೆ ಅಪಗ ಇರಿ ನೆಗೆಟಿವ್ ರೂಲರಿಂದ ಅರ್ಥ ಸೀದಾ ಬೋಪನೆ ಸರ್ತ ಇಲ್ಲ ರೂಲರ್ ಪೊಲೀಸ್ ಸ್ಟೇಷನ್ ಹಿಡಿದು ಎಂಕಲೆ ಫೋನ್ ಬರ್ಪುನು ನಿಗಳು ನೀವು ಸುಮ್ಮನೆ ತಿರುಗ್ತಿದ್ದೀರಿ ಇಂಚ ಫೋನ್ ಬರ್ಪುನು ಅಪಗ ಒಂದು ಕೆಲಸ ಮಲ್ಪಲೆ ಇರ್ನ ನವೀನ್ ಸೆಕ್ರೆಟರಿ ಅಂತ ನಂಬರ್ ದೆತೊಂದು ಜಿಲ್ಲಾ ಆರೋಗ್ಯ ಅಧಿಕಾರಿ ಕೇಳುವೆ ಇರ್ನ ಪುದರ್ಲ ಉಂದ್ಲ ಕೊರ್ದು ಯಾನ್ ಇರಬೇಕು ಫೋನ್ ಮಲ್ತ ಬಂತು ಒಂದು ಪ್ರೋಗ್ರಾಮ್ ಆಯಿ ಓಕೆ ಥ್ಯಾಂಕ್ ಯು ಈ ತಿರುಗೋಡ ಬರ್ಚಾ ಕರೆಕ್ಟ್ ಇಂದಾಗ ಪಿದೈ ಪರ ಉಂಡೈ ಬ್ಯಾಂಕ್ ಒಂಜಿ ತೆರಿತಾರೆ ಆತೊಂಜಿ ಮಲ್ಲ ಹೋಗ್ತಾರೆ ನಂಬರ್ ಉಂಡದೆ ನಂಬರ್ ಇರೋ ನಂಬರ್ ಪಲ್ಲೆಗೆ ಎಂಕಲ್ನ ಜನಗ ಬರೆದಿಪ್ಪೇರು ಉಂಡು ನಂಬರ್ ಉಂಡತಾ ಉಂಡೆ ಇರ ನಂಬರ್ ದೆತ್ತೋ ನಾನು ಮೂಲೆ ಕುಲ್ಲುದು ಆರೋಗ್ಯ ಅಧಿಕಾರಿ ಏಪ ಇರ ಹಾಜರಾತೀನಿ ಯಾನ್ 13 ತಾರೀಕಿಗೆ ಉಡುಪಿ ಟಚ್ ಆತ ಇರ ಸ್ವಾಬ್ ದೆತ್ತೀನಿ ಅಪ್ಪ ಸ್ವಾಬ್ 16 ದಿನ ಆಯ್ಬೇಕು ಅವಳು ಬರ್ತದ 16 ದಿನ ಆಯ್ಬೇಕು ದೆತ್ತಾರ ಅಂದ ಒಂದು ಮಲ್ಲಕತೆ ಅಣ್ಣ 16 ದಿನ ಮಟ್ಟ ಮನೆ ಬಂದ ಕುಲ್ಲ ಏನಿರಿಗೆ ಅತ್ತಿ ಎಂಕಲಿಗೆ ಅದ ಮುಟ್ಟ ಒಂದು ಇತ್ತು ಅದಾಗ ರೂಲ್ಸ್ ಎಂಚಿನ ಇತ್ತು 14+14 ಇತ್ತು ಒಂದು ಬಕ್ಕ 7+ ಬಕ್ಕ 7 ಬಕ್ಕ ಅವರದ ಬಕ್ಕ ಬುಡ್ನಿ ಆಗುಡು ಓಕೆ ಅಪಗಡಿ ಉಡುಪಿಡತ್ತ ಒಂದು ಅಂದ ಉಡುಪಿ ಜಿಲ್ಲೆ ಅಂಜಾರು ಗ್ರಾಮ ಅಂಜಾರು ಗ್ರಾಮ ಓಕೆ ಓಕೆ ಸರಿ ಅಣ್ಣ ತೂಕ ದಾದ ಉಡುಪಿ ಜಿಲ್ಲಾಧಿಕಾರಿ ಕೇಳುವೆ ಆಯ್ತು ಬಹುಶಃ ಹಿರೇಗೊಂದೊಂಜಿ ಸಂದೇಶ ಕಡ ಪಡ್ತಾರೆ ವೇಗಸ್ brothers and please tell to bishop to give permission to open quarantine church halls and schools ಇತ್ತೆ ಎಡಮ ತಾರೀಕು ಇಡಬೇಕು ಚರ್ಚಿನ ಪೂರ ಓಪನ್ ಆಪ್ ಇನಿ ಸರ್ಕಾರ ದಕಲು ಎಂಕಲೆ ಬಹುಶಃ ಕ್ವಾರಂಟೈನ್ ಗೆ ಕೊರ್ರೆ ಅವಕಾಶ ಕೊರ್ರೆ ಅಂದು ಬಹುಶಃ ಕ್ವಾರಂಟೈನ್ ಎಸ್ ಅವು ಕೇಂದ್ರದಿಂದ ಪೂರ ಓಲ ಕೊರ್ಪೇರೆ ಇನಿ ಚರ್ಚ್ ಅದು ಏತೋ ಹಾಸ್ಟೆಲ್ ಕೊರ್ತಾ ಏತೋ ಮಲ್ಲ ಮಲ್ಲ ಬಿಲ್ಡಿಂಗ್ ಬಿಡ್ದು ಕೊಡ್ತೇರೆ ಚರ್ಚ್ ಕೊರ್ರೆ ದಾದ ಅವಡು ಅವಕಾಶ ಉಂಟು yes why not ಕೇಂದ್ರದಿಂದ I don't know whether they have asked or not ಕೇಂದ್ರದಿಂದ ಬಿಷಪ್ ನ ಪರ್ಮಿಷನ್ ಕೇಂದ್ರ ಬಹುಶಃ ಹಿರೇಗೆ ಬಂತೆ ಇರಂದ ಬಿಷಪ್ ನಗಲ್ದ ಕೇಳಲಿ ಅಕಲ್ ಕೊರ್ಪೆ ಸರಿ ಹಲೋ ನಮಸ್ಕಾರ ಹಲೋ ಸರಿ ಲೆಪ್ಪಕರ್ ನೆಕ್ಸ್ಟ್ ಮೇಲೆ ಕೊರೋನಾ ಆದವರಿಗೆ ಖರ್ಚಿನ ವ್ಯವಸ್ಥೆ ಯಾರು ದಯವಿಟ್ಟು ತಿಳಿಸಿ ಎಂದು ಮಂಜುಳಾ ಶೆಟ್ಟಿ ಅವನಂದ್ರೆ ಎನ್ಲೆ ಕೊಡಿತ ಸದ್ಯಗೂ ಸರ್ಕಾರನೇ ಭರಿಸೊಂದು ಇತ್ತೆ ಇತ್ತೊತ್ತು ಮುಟ್ಟ ಕೊರೋನಾ ಅಂತ ಬಂದು ಪ್ರೂವ್ ಆನಂದ್ ನಾನು ಪಾಸಿಟಿವ್ ಬತ್ತಂಡ ಅಕ್ಲೇನೆ ಸರ್ಕಾರ ಆಕಲು ಡಿಸ್ಚಾರ್ಜ್ ಆನ ಮುಟ್ಟದ ಪೂರಾ ಖರ್ಚಿಂದ ಸರ್ಕಾರ ತೊಗೊಂಡು
ಐಟ್ ಬೊಕ್ಕದಾದ ಮಲ್ಪೇರು ಗೊತ್ತಿಜ್ಜೆ ಅಕಲ್ ಇಲ್ಲ ಬೋಪೇರು ಡಿಸ್ಚಾರ್ಜ್ ಆಯ್ಬೇಕ ಅಕಲ್ ಇಲ್ಲದಕ್ಕೆ ಬೋಪೇರು ಬಟ್ ಅಕಲ್ನ ಚಿಕಿತ್ಸೆ ಹಾಕಲು ಡಿಸ್ಚಾರ್ಜ್ ಆನಮುಟ್ಟ ಕೊರೋನಾ ಮುಕ್ತ ಆನಮುಟ್ಟ ಆಯ್ತಾ ಖರ್ಚಿನ ತೂಪಿನ ಜವಾಬ್ದಾರಿ ಸರ್ಕಾರ ತೂನ್ ಒಂಜಿ ಎಂಕ ದಿಗಿನ ಮಾಹಿತಿ ಪ್ರಕಾರ ಒಂಜಿ ರೋಗಿನ ಪಿರೋಡು 3 ಲಕ್ಷ ಮುಟ್ಟ ಖರ್ಚಾಗ ಐಟ್ ಜಾಸ್ತಿ ಅವು ದೇವಂಡ ಆತು ಕೇರ್ ದೇತನು ಆತ ಡಾಕ್ಟರ್ ನಕಲು ಆತ ವ್ಯವಸ್ಥೆ ಬೊಕ್ಕ ಇಡೀ ಹಾಸ್ಪಿಟಲ್ ಇಡೀ ಗಡಮನೂರು ಜನತಾ ಹಾಸ್ಪಿಟಲ್ನ 10-12 ಜನಕ್ಕೋಸ್ಕರನೇ ಮೀಸಲು ಆಯ್ತಾ ವ್ಯವಸ್ಥೆ ಅವನು ಆಯ್ತಾ ಜಿಲ್ಲೆ. ಹಲೋ ನಮಸ್ಕಾರ. ನಮಸ್ಕಾರ. ಹಲೋ ನಮಸ್ಕಾರ ಸರ್, ಹೇಳಿ ಏರಂದು ಸರ್. ನಮಸ್ತೆ ಸರ್, ರಾಹುಲ್ ಬಂದು ಸರ್ ಮಂಗಳದೇವಿ ಹಿಡಿದು ಪಾತಿರ್ಲೆ ಈಗ ದಾ ಬಂದೆ ಈಗ ರೂಫಿಂಗ್ ವರ್ಕ್ ಪಣ ಮಂಜೇಶ್ವರ ಸೈಟ್ ಅವನು ಅಂಚೆ ಪೋಪಿನ ಬರ್ಪಿನ ಭಾರಿ ಪ್ರಾಬ್ಲಮ್ ಅವನು ಮಂಜೇಶ್ವರಗೆ. ಹಾ ಅದ ಇಂಜಿನ ವರ್ಕ್ ಇರ್ನ ರೂಫಿಂಗ್ ಇದೆ ಪೋಲೆ ಇರಗಿದೆ ಪೋಲಿ ಕೆಲಸ ಮಲ್ಪರೆ ಇದು ಬಂದ ಲಾಸ್ಟ್ ವೀಕ್ ಪೋನಾಗ ಇಲ್ಲಿ ಭಾರಿ ತೊಂದರೆ ಇತ್ತೆ ಈರೆ ಬೇಲೆ ಪೋಪರ್ ಅಂದಂಡ ಈರ್ನ ಪಾಸ್ನ ಓಲ್ ಬೇಲೆ ಮಲ್ಪೇರ ದನಿ ಎಂಕಲ್ನ ಬೇಲೆ ಬರ್ಪೇನ್ ಬರೆದ್ಕೊಂಡ ಇರೆ ಪಾಸ್ ತಿಕ್ಕೊಂಡು ಪಾಸ್ ಮತ್ತೊಂದು ಕಾಂಡೆ ಇರು ಪೋಪಿನ ಬೈಯಡ್ ಬರ್ಪನಿಗೆ ದಾಲ ಸಮಸ್ಯೆ ಇಜ್ಜಿ ಅಥವಾ ಅವ್ಲ್ ಬೋದು ಉಂತುನೇಕ ಸಮಸ್ಯೆ ಇಜ್ಜಿ ಅದು ಪನ್ನ ಪ್ರೊಪರೇಟರ್ ಯಾನೆ ಪನ್ನ ಎಲ್ಲ ಲೇಬರ್ಸ್ ನಾಗ ಪನ್ನ ಪಾಸ್ ಪನ್ನ ಎಂತ ಬಂದ್ಕೊಡ ಲೇಬರ್ ದಗಲೆ ಪಾಸ್ ಎಂಜ ಮಲ್ಪುನು ಇರ್ಕೇಣ್ಣತ ಅದ ಲೇಬರ್ ನಗಲೆ ಪಾಸ್ ಮಲ್ಪುನು ಮಂಡ ಹಾಕಲು ಅವಲೆ ಉಂತುವೇರ ಬರ್ಪೇರ ಡೈಲಿ ಪೋದ್ ಬರ್ಪು ನಾನು ಒಂದು ಪೂರ ಉಪ್ಪುಂಡು ಡೈಲಿ ಅಪ್ ಅಂಡ್ ಡೌನ್ ಅಪ್ ಅಂಡ್ ಡೌನ್ ಇತ್ತಿನಾಗಲೇ ಪಾಸ್ ಮಲ್ತು ಪೋದ್ ಬರೋಲಿ ಪಾಸ್ ಮಲ್ಪೋಡು ಅಪ್ಲೈ ಮಲ್ಪೋಡು ಆ ರಾಜ್ಯದ ಬೊಕ್ಕ ಈ ರಾಜ್ಯದಕ್ಕೂ ಅಪ್ಲೈ ಮಲ್ತಾರ ನಂಡ ಮೂಲ ರೆಕಮೆಂಡ್ ಮಲ್ತ ಆ ಜಿಲ್ಲಾಧಿಕಾರಿ ಕಡಪಡ್ದು ಆ ಜಿಲ್ಲಾಧಿಕಾರಿ ಅವನ ಎಪ್ರೂವ್ ಮಲ್ತು ಕೊರಿಯಡ್ಡ ಕಾಂಡೆ ಬೈಯಡ್ ಪೋದ್ ಬರ್ಪುನಕ್ಕೆ ದಾಲು ಸಮಸ್ಯೆ ಇಚ್ಚಿ ಸರಿ ಅಣ್ಣ ಲೆಪ್ಪಕೊರ್ನೆಕ್ ಸೋಲ್ ಮೇಲೂ ಕುಡಂಜ ಇವತ್ತಿಂದ ಹವಲ್ಲಿ ನಮ್ಮ ಕಡೆ ಊರ್ದ ಬದ್ರ ಕೋಯಿಟ್ ಯಾಕೆ ವೇಗಸ್ ಬ್ರದರ್ಸ್ ಬರೀ ಹವಲ್ಲಿ ತುಳುಕೂಟ ಕುವೈಟ್ದ ಓಲ್ಡ್ ಪ್ರೆಸಿಡೆಂಟ್ ಚಂದ್ರಾಶರ್ನ ಜಾಗ ದುಂಬದ ಗುರುಕರ ಆದಿತ್ತಿನ ಚಂದ್ರಾಶರ ಉಪನಾಲ್ಪ ಬಹುಶಃ ಅರೆನ್ನ ನಮ್ಮ ಖಂಡಿತ ಆಯ್ತು ನಟ ಅಬೂಬಕರ್ ಉಬಾರ್ ಆರಂಜ್ ಬರೀ ಆಡಳಿತ ಪಕ್ಷದವರನ್ನು ಕರೆದಿಂತ ಚರ್ಚೆ ಮಾಡಿದ್ರೆ ಹೆಚ್ಚು ಸಾರ್ಥಕವಲ್ಲೇ. ಖಂಡಿತ ನಾವು ಪ್ರಯತ್ನವನ್ನು ಮಾಡಿದ್ವಿ, ಯಾಕಂದ್ರೆ ಬಹುತೇಕ ಹೆಚ್ಚಿನ ಶಾಸಕರು ಬೆಂಗಳೂರಿನಲ್ಲಿದ್ದಾರೆ. ಇವನ್ ಡಿಸೋಜರು ಕೂಡ ಇವತ್ತು ಬೆಂಗಳೂರಿನಿಂದ ನೇರವಾಗಿ ಬಂದಿದ್ದಾರೆ. ಅವರಿಗೆ ಮತ್ತೊಮ್ಮೆ ಧನ್ಯವಾದ ಹೇಳ್ತೇನೆ. ಮುಂದಿನ ದಿನಗಳಲ್ಲಿ ಅವರನ್ನು ಕೂಡ ಕರೆಸಿ ನಿಮ್ಮ ಪ್ರಶ್ನೆಗಳಿಗೆ ಉತ್ತರ ಕೊಡಿಸುವಂತ ಪ್ರಯತ್ನ ಮಾಡ್ತೇನೆ. ನಮ್ಮ ಉದ್ದೇಶ ಅಷ್ಟೇ, ಜನಸಾಮಾನ್ಯರಿಗೆ ಯಾವುದೇ ರೀತಿಯ ತೊಂದರೆ ಆಗಬಾರ್ದು. ತೊಂದರೆ ಆಗುವುದಕ್ಕೆ ಪರಿಹಾರ ಏನು? ವಿಶೇಷವಾಗಿ ಇವತ್ತು ಪ್ರಮುಖ ಚರ್ಚೆ ಇದ್ದದ್ದು ಮುಂಬೈ ಸೇರಿದಂತೆ ಅಲ್ಲಿರುವಂತಹ ತುಳುವರು ಒಂದು ಆಕ್ರೋಶ ಭರಿತರಾಗಿದ್ರು. ನಮ್ಮ ನೋವುಗಳಿಗೆ ದುಗುಡಗಳಿಗೆ ಸರ್ಕಾರ ಮನ್ನಣೆಯನ್ನು ನೀಡ್ತಾ ಇಲ್ಲ ಅನ್ನುವಂಥ ಆಕ್ರೋಶ ಇತ್ತು. ಆದರೆ ಇದೀಗ ಅದು ಪರಿಹಾರ ಆಗಿದೆ. ಹಾಗಾಗಿ ಈ ಚರ್ಚೆ ಬೇಕಾಗಿಲ್ಲ ಅಂತ ಇವತ್ತು ಬೆಳಿಗ್ಗೆ ಅವರು ಹೇಳಿರೋದ್ರಿಂದ ಒಂದು ಹಂತದ ಆ ಚರ್ಚೆ ಮತ್ತೊಂದು ಹಂತಕ್ಕೆ ಪರಿವರ್ತನೆಗೊಂಡಿದೆ. ನಮಸ್ತೆ. ನಮಸ್ಕಾರ ಅಣ್ಣ. ನಮಸ್ಕಾರ ಪಲ್ಲಣ್ಣ. ಯಾನ್ ಸಂಪತ್ ಶೆಟ್ಟಿ ದುಬೈರ್ದಣ್ಣ. ಪಾತ್ರಣ್ಣ ಪಲ್ಲೆ ಸಂಪತ್ ಪಲ್ಲೆ ಸಚಿವರಿಗೆಲ್ಲ ನಮಸ್ಕಾರ. ಒಂದು ಯಾನೊಂದು ಪಂಡ್ರೆ ಇತ್ತು ದಾಸೆ ಪಂಡ ಸರ್ ಒಂದು ನಿಕುಲು ಚರ್ಚೆ ಮಲ್ಪುನೆತ ವಿಷಯ ಇತ್ತು ದಯಪಂಡ ಒಂದು ಕೊರೋನಾ ಮಾರಿ ಪಂಪಿನ ಒಂದು ಎರೆಗಳ ಗೊತ್ತುಪ್ಪ ಅಂದೆ ಬೈದಿನ ಒಂಜಿ ಮಹಾಮಾರಿ ಒಂದಕ್ಕೆ ಮರ್ದು ಇದ್ದ ಮುಟ್ಟ ತೆಗಿಸಿ ವಿಶ್ವೋಡು ಈತ್ ಬಲಿಷ್ಠ ವೈದ್ಯಕೀಯ ಕ್ಷೇತ್ರ ಉಪ್ಪುನ ದೇಶವಲ್ಲ ನನ್ನಲ್ಲ ನೆಕ್ ಮರ್ದು ಕಂಡವರ ಆತಜಿ ಅಂಚದಪ್ಪನಾಗ ನಮ್ಮ ರಾಜ್ಯದಗಲು ಐಕ್ ಏತ್ ಪ್ರಯತ್ನ ಬೈದರ ಮಲ್ತೊಂದು ನಂಗೆ ದೂರ ಪಂಡ್ರೆ ಸುಲಭ ಕಾಂಡ ಐಕ್ ಏತ್ ಬಂಗೋಂಡಿಂದ ಅಗಲಿಗೆ ಗೊತ್ತು ಇತ್ತೆ ಯಾನ್ ಪಂಪಿಂದಾದ ಪಂಡ ಇತ್ತೆ ಒಂಜಿ ಎಕ್ಸಾಂಪಲ್ ಆದ ಒಂಜಿ ಸಾಮಾನ್ಯ ಜನ ಆದ ಒಂಜಿ ಚಿತ್ರನಟೆ ಆದ ಸೋನಿಸುವುದು ಆಯೆ ಬೊಂಬೈ ಹಿಡಿತಿನಾಗಲಿ ಈತ್ ಭಂಗ ಬತ್ತದ ಜನಕ್ಲೇನ್ ಪೂರ ಊರು ಕಡಬ್ಡೆ ನಮ್ಮ ಊರುಡು ಈತ್ MLA MP ಪೂರ ಉಳ್ಳೇರು ಪೂರ ಪಕ್ಷದಲ್ಲ ಪಂಪಿನಿ ಅಗಲಡೆ ಏತ್ ಕಾಸುಪ್ಪು ಎನ್ನ ಲೆಕ್ಕೋಡು ಆ ಕಾಸುನು ಇಂಚಿನ ದಿನೊಟ್ಟು ಎಡ್ಡೆ ಕೆಲಸಕ್ಕೆ ಉಪಯೋಗ ಮಲ್ಪುಲಿ ಐಟಿ ಇನ್ವಾಲ್ ನಿಕಲೆಗ್ಲ ಮಾತಿರಲ್ಲ ಪ್ರತಿವರಿಯಲ್ಲ ದೇ ಮಲ್ಪರ ಬುದ್ಧಿ ಇತ್ತೊಂಜಿ ಒಳ್ಳೆ 1,000 ವರಿ ಬೊಂಬೈದ ವರಿ ಬರ್ಪಿನ 1,000 ಜನತ ಒಂಜಿ ಅರೇಂಜ್ಮೆಂಟ್ ಯಾನಿಗೆ ಪಂದ್ ಇತ್ತೆ ಒರಿ ಅಂಡಲ ಪನ್ಪೇರ ಬ್ಯಾಗ್ ಮಲ್ಪುಜಾರ್ ನಿಕುಲು ಖಾಲಿ ವಿರೋಧ ಪಕ್ಷೋಡು ಉಲ್ಲ ವಿರೋಧನೇ ಮಲ್ತೊಂದು ಪುಣ್ಯ ಕರ್ತದೆ ಯಾನ್ ಉದಾಹರಣೆ ಸಮೇತ ಕೊರಬಿಂದಾದ ಬಂಡ ಸಿದ್ದರಾಮಯ್ಯರು ಒಂಜಿ ನಮ್ಮ ರಾಜ್ಯದ ಮುಖ್ಯಮಂತ್ರಿ ಆದಿತ್ತಿನಾರು ಅರೆಗೆ ನಮ್ಮ ರಾಜ್ಯೋಡು ಏನ ಪೂರ ಭಂಗ ಎಂದು ಗೊತ್ತಿತ್ತಿನಾರು ಆರು ಒಂದಿನ ಬೇತಿನೇ ಪಾತಿರು ಕೂಡೋರ ಬೇತಿನ 6 ಮಿನಿ ಮುಖ್ಯಮಂತ್ರಿ ಆದಿತ್ತಂಡ ನಮ್ಮ ಸ್ಥಿತಿ ಎಂಚಾದು ಪೂ ಬಂದಿನ ಒಂದು ಯೋಚನೆ ಮಲ್ಪೋಡೆ ಆಪುನು. ಸರಿ ಸರಿ ಸಂಪತ್ ಸಿದ್ದರಾಮಯ್ಯರ ಹೇಳಿಕೆ ಕೊಡ್ತೀನಿ ಇಟ್ಟು ದಾಲ ಏರಿಗಳ ತೊಂದರೆ ಆತಿಜಿ ಯಾರು ಹೇಳಿಕೆ ಕೊಡ್ನಾಗ ಸಮಯ ಸರಿಯಾದ
ಆ ಪರಿಸ್ಥಿತಿಗೆ ಅನುಗುಣವಾದ ಕೋವಿಡ್ ಬಗ್ಗೆ ಹೇಳಿಕೆ ಕೊಡ್ತೇವೆ ಅಂಚಾದ ಹೇಳಿಕೆ ಹೂ ಇರಕ್ಕೆ ಹೂ ಪಂಡ್ತಾರೆ ನಿಂಗೆ ಪಂಡಿಜಾರೆ ಹೂವು ಹೇಳಿಕೆ ದಾದ ಕೊಡ್ತೇವೆ ಎಂದು ಆಂಡಲ ವಿಭಿನ್ನವಾದಿನ ಹೇಳಿಕೆ ಬರ್ಕೊಂಡು ಬನ್ಪನೇಕೆ ಯಾನ್ ಒತ್ತನು ಅವ್ರು ರಾಜಕೀಯವಾದ ಅಥವಾ ಸಾಮಾಜಿಕ ಪರಿಸ್ಥಿತಿಯನ್ನು ತೂದು ಮಲ್ಪೇರು ಇನಿ ಈರ್ ಬಣ್ಣಂಚ ಊರದ ಇತ್ತಂಗಲು ಕೊರೋನಾ ಪಿದಾಯ ಊರದಾಗಲೇ ಸುಮಾರೆ ಸರಿ ಇತ್ತು ಊರುಡು ಇನಿ ತೂಯರಿಂದ ಮೂಲು ಪ್ರತಿ ಒರಿಯ ಶಾಸಕರಲ್ಲ ಎಂಪಿ ತೆತ್ತೊಂದು ಏನನ್ನು ಸೇರ್ದು ಇನಿ ಪ್ರತಿ ಒರಿಯಲ್ಲ ಪ್ರತಿ ಒರಿಯ ಇಲ್ಲ ಅರಿ ಕೊರಪನವಡು ಕಿಟ್ಟು ಕೊರಪನವಡು ಆಕಲೆಗೆ ಮರ್ದು ಕೊರಪನವಡು ಬಂಗಡುಪನಗಲಿ ತೂಪಿನವಡು ದಕ್ಷಿಣ ಕನ್ನಡ ಕರಾವಳಿ ಭಾಗದ ಜನಗಳು ತೂಯಿನಾಥ ಜನಪ್ರತಿನಿಧುಲು ಬೇತ ವಾಜಿಲ್ಲೆಟ್ಟು ತೂದುಪಾಯ 10 ಜನಗಳು ಸಹಾಯ ಮಲ್ದೇರು ಇನ್ಕ್ಲೂಡಿಂಗ್ ಯಾನ್ 18,000 ಕುಟುಂಬಕ್ಕೂ ಒಕ್ಕ ಕೊರೋನಾ ಮಹಾಮಾರಿ ಪ್ರಾರಂಭ ಆಯ್ನ ದಿನೋಡ್ದು ಇನಿ ಮುಟ್ಟಲ್ಲ ಒಂಜಿ ದಿನಲ ಎಂಕುಲು ಇಲ್ಲಡ್ ಕುಲ್ದುಜ ಇನ್ನು ಎಂಕಲ ರೋಗ ಬರ್ಪುಂಡು ಎಂಕಲ್ಲ ಇಲ್ಲಡ್ ಬಂದ್ಬರಿ ಇಲ್ಲ ಬಿಟ್ಟು ಪೋಡ್ಚಿ ಪಿದಾಯ ಪೋಡ್ಚಿ ಓಡಿಗೆ ಇತ್ತಿಂಡಲ್ಲ ಅವು ರಾಜಕಾರಣಿಲ್ಲ ಬಿಟ್ಬುಜಿ ಮಾಧ್ಯಮದ ಕಲೆಲ್ಲ ಬಿಟ್ಬುಜಿ ಪೊಲೀಸ್ ಎಂಕಲ ಜೀವನ ಎಂಕಲು ರಿಸ್ಕ್ ಮಾಲ್ತೊಂದು ಪ್ರತಿವರೆಗೆ ಸಹಾಯ ಮಲ್ಪುನಂಚಿನ ಮಲ್ದ ಊರುಡಿತ್ತಂಕಲು ಊರದಾಗಲೇ ಸಹಾಯ ಮಲ್ಪೋಡು ಫಾರಿನ್ ಇತ್ತಂಕಲು ಫಾರಿನ್ದಾಗಲು ಸಹಾಯ ಮಲ್ಪೋಡು ಒಂದು ದಯ ಬಂಡ ಒಂಜಿ ಊರುಡಾಯ್ನ ಶ್ರೀಕತ್ ಒಂದು ಇಡೀ ಪ್ರಪಂಚ ಬೈದೇನೆ ಅಂಚದು ಎನ್ನ ಇಲ್ಲದ ಕೈತಲ್ಲಿ ಇಜ್ಜಿ ಬೊಂಬೈಡುಂಡು ಬೊಂಬೈಡು ಇಜ್ಜಿ ಪೂನೋಡುಂಡು ಬಂಡ್ರ ಮಾತು ಕೂಟಿಡ್ಲ ಇತ್ತಿನೆಟ್ಟು ಎರಡು ಉಂಡ ಅಕಲು ಉಪ್ಪಂದನಗಲೆ ಕೊರ್ಪುನ ಬೊಕ್ಕ ಇತ್ತಿನಕಲು ಏರೆಗೆ ಇಜ್ಜೇರ ಅಕಲೆ ಕೊರ್ಪುನಂಚಿನ ಒಂದು ಬೆಸ್ಟ್ ಅವಕಾಶ ನಿರ್ತ್ಲಮಲ್ಲ ಅವಕಾಶ ಎಂಗೆಲ್ಲ ಜೀವ ಮಾಡು ನನ್ನ ದಿಕ್ಕಂತ ಆಯ್ತು ನೋಡು ರಾಜೇಶ್ ಪೂಜಾರ್ಲೊಂಜಿ ಸಂದೇಶ ಕಡಪಡ್ತಾರೆ ಸ್ಕೂಲ್ ಸ್ಟಾರ್ಟ್ ಮಲ್ಪರೆ ರಾಜಕಾರಣಿನಕುಲೇ ಕಾಪುನ್ ದಯಪಂಡ ಅಚ್ಪ ಶೇಕಡಾತ ಶಾಲೆಯಲ್ಲಿ ಒಪ್ಪು ರಾಜಕಾರಣಿನಕಲ್ಟ ಇರೋಂಜಿ ರಾಜಕಾರಣಿ ಅದು ನೆಕ್ಕಿಂಚಿ ರಾಜಕಾರಣಿ ಸ್ಕೂಲ್ ಬಣ್ಣಗಾಯ್ತು ರಾಜಕೀಯ ಇನ್ನು ನಂಚಿನ ಅವಕಾಶ ಇಜ್ಜಿ ರಾಜಕಾರಣಿಲು ಬಂಡ ಚುನಾಯಿತ ಜನಕುಲ ಆಯ್ಕೆ ಮಲ್ತಿನ ಪ್ರತಿನಿಧುಲು ರಾಜಕಾರಣಿಲು ತಾನು ಬೇತಕುಲತ್ತೆ ಆಕಲು ಜನಕುಲಗೋಸ್ಕರ ಒಪ್ಪುನಕಲು ಅಂಚಾದ ರಾಜಕಾರಣಿನ ಕುಲೊಂದು ಇಜ್ಜಿ ಮಾತರ್ನಲ ಉದ್ದೇಶದಾದ ಬಂಡ ಸರಕಾರದ ಉದ್ದೇಶದಾದ ಇತ್ತಿನ ಬಂಡ ಭಾರಿ ಸಮಯ ಆಂಡ್ ಜೋಕ್ಲೆನ ಎಂಚಿನ ಜೋಕ್ಲೆಗೆ ವಿದ್ಯಾಭ್ಯಾಸದ ದೃಷ್ಟಿ ಬಂದುಪ್ಪು ಅಂದ್ರೆ ಇತ್ತದ ಪರಿಸ್ಥಿತಿ ಮಾತ್ರ ಪೂರಕವಾದ ಇಚ್ಚಿ ಬಣ್ಪನೆ ಸರ್ಕಾರ ತಪ್ಪೇ ಮಲ್ದಿನ ಯಾನ್ ಬಣ್ಪುಜಿ ಸರ್ಕಾರ ಒಂಜಿ ಪ್ರಯತ್ನ ಮಲ್ತಿಂಡು ಕಾಂಡೆ ಮಧ್ಯಾಹ್ನ ಬಯ್ಯ ಈ ಮೂಜಿ ನಾಲ್ ಶಿಫ್ಟ್ ಮಲ್ತದೆ ಜೋಕ್ಲಿಂದ ಅಲ್ಲ ಕಣ ರಾಪುಡ ಬಟ್ ಇತ್ತದ ಪರಿಸ್ಥಿತಿ ಅದು ಕರಾವಳಿ ಕರ್ನಾಟಕಡು ಐಕು ಸೂಕ್ತವಾದ ನಡಪುನ ಲಕ್ಷಣ ಇಜ್ಜಿ ಮೂಲು ಆ ರೀತಿ ನಗುಲು ಎಣ್ಣೀರಿಂದಲ್ಲ ಆ ಪರಿಸ್ಥಿತಿ ಮೂಲು ಸೂಕ್ತವಾದ ಇಜ್ಜಿ ಅಂಚದ ಮೂಲು ಶಾಲೆನ ಓಪನ್ ಮಲ್ಪನ ಪರಿಸ್ಥಿತಿ ನನ್ನ ರಡ್ಡು ತಿಂಗಳು ದ ಮಟ್ಟಿಗೆ ಇಜ್ಜೆ ಇಜ್ಜಿ ಕಮ್ಮಿ ರಡ್ಡು ತಿಂಗಳು ಇಜ್ಜಿ ಹೆಚ್ಚಿನ ಕುಲು ಸೇರಾದ ಬಹುಶಃ ಜೋಕ್ಲೆ 30% ಇತ್ತೆ ಅಮೆರಿಕಡು ಯುಕೆ ಪುರ ಎಂಕಲ್ನ ಸಂಬಂಧ ಅವಳು 30% ಅಟೆಂಡೆನ್ಸ್ ಇಜ್ಜಿನ್ ಮಾಡ್ಬೇರು ಜೋಕುಲು ಪೋಂದಿಜ್ಜೇರು ಶಾಲೆಗೆ ಪೋಂದಿಜ್ಜೇರು ಬುಡೊಂದಿಜ್ಜೇರು ಬೊಕ್ಕ ಪೋತಿನ ಕೆಲವು ಜೋಕುಲೆಗೆ ಎಫೆಕ್ಟ್ ಆತಿನ ಮಸ್ತ್ ಉದಾಹರಣೆಲು ಇಲ್ಲ ಬೊಕ್ಕ ಜೋಕುಲೆಗೆ ಎಫೆಕ್ಟ್ ಆಪನು ಬಾರಿ ಬೇಗ 10 ವರ್ಷದ ಉಲಯದ ಜೋಕುಲೆಗೆ ಬಾರಿ ಒಂದು ವೈದ್ಯ ಲೋಕನೆ ಬಂದಿದೆ ಐದು ಬೊಕ್ಕ 10 ವರ್ಷದ ಬೊಕ್ಕ 10 ವರ್ಷದ ಉಲಯ ಇತ್ತಿನಗಲೆ ರೋಗ ನಿರೋಧಕ ಶಕ್ತಿ ಕಮ್ಮಿ ಉಪ್ಪುನಗಲೆಗೆ ಒಂದು ಆಪನ ರೋಗ ಅಂಚಾದ ವಾ ಕಾರಣಕ್ಲ ಶಾಲೆ ಶುರು ಮಲ್ಪನ ಪ್ರಸಂಗ ಇಜ್ಜಿ ಆಯ್ತು ಭವ್ಯ ಶೆಟ್ಟಿ ಒಂದೊಂದು ಸಂದೇಶ ಕಡಪಡಿದ್ದಾರೆ 14 ದಿನ ಕ್ವಾರಂಟೈನ್ ಆದ ರಿಪೋರ್ಟ್ ನೆಗೆಟಿವ್ ಬೈದಂಡೆ ಹೋಮ್ ಕ್ವಾರಂಟೈನ್ 14 ದಿನ ಕಂಪಲ್ಸರಿ ಕಡ್ಡಾಯ ಪಂದಪನೊಂದುಲ್ಲರಿಗೆ ಒಂದು ಸರಿನಾ ಅವು ಒಂಜಿ ಸಂದರ್ಭ ಅವು ಇತ್ತಂಡು ಒಂದು ದುಂಬು ಇತ್ತು ಫಸ್ಟ್ ಬತ್ತಿನ ಸರಿ ಇತ್ತಂಡು ಈರ್ ಮೇರೆ ಸೀಲ್ ಪಾರ್ದಿಲ್ಲ ಕಡಪಡ್ನಾಗ 14 ದಿನ ಇನ್ಸ್ಟಿಟ್ಯೂಷನ್ ಕ್ವಾರಂಟೈನ್ 14 ದಿನ ಹೋಮ್ ಕ್ವಾರಂಟೈನ್ ಪಂದುಪ್ಪು 28 ಡೇಸ್ ಬಟ್ ಇತದ ಪರಿಸ್ಥಿತಿ ಅಂಚೆ ಇಜ್ಜಿ ಬೇಗ ಇಜ್ಜಿ ಬಂಡ ಇತ್ತೆ ಇಮಿಡಿಯೇಟ್ ಆದ ಇದಕ್ಕೆ ಮೂಜಿ ಟೆಸ್ಟ್ ಮಲ್ಪಡೊಂದುಂಡು ಪ್ರೂವ್ ಔಟ್ ಉಂದಲ್ಲ ನೆಗೆಟಿವ್ ಬತ್ತಿ ಬೆಟ್ಟಿಗೆ ನೆಗೆಟಿವ್ ಇಂದ ಬಂಡ್ರೆ ನೆಗೆಟಿವ್ ಪಾಸಿಟಿವ್ ಆತಿನ ದೇರ್ ಆರ್ ಮೆನಿ ಕೇಸಸ್ ಸೊ ಒಂಜಿ ಪಾಸಿಟಿವ್ ಆನಂದ ಇಲ್ಲ ಗೈತಲ್ ಕಾಂಟ್ಯಾಕ್ಟ್ ಪ್ರೈಮರಿ ಕಾಂಟ್ಯಾಕ್ಟ್ ಅಗ್ಲೇ ಪೂರ 19 ಟೆಸ್ಟ್ ಮಲ್ಪೋಡು ಅಂಚೆಗೋಸ್ಕರ ಇತ್ತೆ ಲ್ಯಾಬ್ದ ಫೆಸಿಲಿಟೀಸ್ ಜಾಸ್ತಿ ಆತನೆ ಇತ್ತೆ ಇನಿ ಈರೇನು ಬತ್ತು ಜತ್ತರ ನಾಡ ಫ್ಲೈಟ್ ಇದೆ ಇನಿ ರಾತ್ರಿ ಬಿಟ್ಟು ಎಲ್ಲ ಕಾಂಡೆನೇ ಇರ್ನ ಸೋಯಾಬೀನ್ ಕೊಡೋದು ಎಲ್ಲೊಂಜಿ ಕಾಂಡೆನೇ ಇರ್ನ ರಿಪೋರ್ಟ್ ಬರ್ತಿನ ಅವಕಾಶ ಸೆಕೆಂಡ್ ಥರ್ಡ್ ರಿಪೋರ್ಟ್ ಆಲ್ಸೋ ವಿದಿನ್ 6 ಡೇಸ್ ಯು ಕ್ಯಾನ್ ಗೆಟ್ ಇಟ್ ಬೇಗ ಆವೊಂದುಂಡು ಆಜಿ ದಿನ ತೋಲೆ ಆ ರಿಪೋರ್ಟ್ ಬರ್ಪುನ ಕಾರಣಗೋಸ್ಕರ ಇತ್ತೆ ಅವನೇನು ಕಮ್ಮಿ ಮಲ್ದೇರೆ 6 ಡೇಸ್ ಕ್ವಾರಂಟೈನ್ ಇನ್ಸ್ಟಿಟ್ಯೂಷನ್ ಕ್ವಾರಂಟೈನ್ 6 ಡೇಸ್ ಹೋಮ್ ಮಲ್ದೇರೆ ದುಂಬು 24x24 ಅಂಚ 14x14 ಇರ್ತದೆ ಅಂಚಾದ ದುಂಬು ಮಲ್ದೇರೆ ಇತ್ತೆ ಅವು ಇಜ್ಜಿ ಹಲೋ ಪಲ್ಲಣ್ಣ ಏರುಂದು ದುಬೈರ್ದು ರಾಜೇಶ್ ಪಂಡದು ಪಾತಿರ್ಲಣ್ಣ ಪಾತಿರ್ಲೆ ರಾಜೇಶ್ ಪಂಡ್ಲೆ ಮುಲ್ತೊಂಜಿ ಫ್ಲೈಟ್ ಮಾಡ್ತಿರ್ತಾರೆ ಬಾರಿ ಎಡ್ಡೆ ಇತ್ತೇನ್ರಿ ಕುಡ್ಲಾಗಿ ಖಂಡಿತ ಮಸ್ತ್ ಜಂತ ಒಂಜಿ ಬೇಡಿಕೆ ಉಂಟು ದುಬೈರ್ದು ಫ್ಲೈಟ್ ಬರೋಡು ಒಂದು ಪಂಡ್ಪುನ ಬೇಡಿಕೆ ಎಂಕಲ್ನ ಬಾರಿ ಇತ್ತ ದಿವಿ ಸದಾನಂದ ಗೌಡರೇ ಎಂಕಲ್ನ ಮುಲ್ತಾ ದುಂಬುದ ಮಾಜಿ ಮುಖ್ಯಮಂತ್ರಿಗಳು ಈ ಭಾಗದ ಲೋಕಸಭಾ ಸದಸ್ಯರಾದಿತ್ತಿನ ಕೇಂದ್ರ ಮಂತ್ರಿಗಳು 6
ಕರ್ನಾಟಕ ಇನ್ಚಾರ್ಜ್ ಈ ಓವರ್ಸೀಸ್ ಹಿಡಿದು ಲೆಸು ಮಲ್ಪನೆ ಇತ್ತೆ ಬೇತೆ ಬೇತೆ ದಕ್ಕಲು ದುಡ್ಡು ಏರೇರೆ ಸಾಧ್ಯತೆ ಉಂಡ ಆ ಧನಿಕುಲ್ ನಕಲು ಅಕಲ್ನ ಎಂಪ್ಲಾಯೀಸ್ ನಕಲಿಗೆ ಚಾರ್ಟರ್ ಫ್ಲೈಟ್ ಮಂತ್ ಕಡೆ ಬಿಡ್ದೇರೆ ಆಂಡ ಕೆಲವು ಇತರ ಪರಿಸ್ಥಿತಿ ನಿಕಲಕ್ಕೆ ಬಂದು ಫ್ಲೈಟ್ ಉಂಡು ಕುಡ್ಲಾಗಿ ಫ್ಲೈಟ್ ಇಜ್ಜಿ ಇತ್ತೆ ಕೇರಳಕ್ಕೂ 22 ಫ್ಲೈಟ್ ಬತ್ತುಂಡು ದಕ್ಷಿಣ ಕನ್ನಡ ಜಿಲ್ಲೆ 3 ಫ್ಲೈಟ್ ಬತ್ತಿಜ್ಜಿ ಈ ಬಗ್ಗೆ ಎಂಕುಲು ಫೈಟ್ ಮಲ್ತೊಂದುಲ್ಲ ಒಂಜಿ ವಿರೋಧ ಪಕ್ಷವಾದ ಆಡಳಿತ ಪಕ್ಷದ ಕಳ್ಳ ಮೊರಡಿ ಎಂಕುಲು ಯಾನು ಹರೀಶ್ ಕುಮಾರ್ ಬೋದು ಮನವಿ ಕೊಡ್ತಾ ಬೊಕ್ಕ ಫ್ಲೈಟ್ ಮಲ್ಪರ ವ್ಯವಸ್ಥೆ ಮಲ್ಪರ ಪಂಟ ನನ್ನ ಫ್ಲೈಟುಲು ನನ್ನ ಡೈಲಿ ಫ್ಲೈಟೇ ಸ್ಟಾರ್ಟ್ ಆಪುಂಡು ಇಂಟರ್ನ್ಯಾಷನಲ್ ಫ್ಲೈಟ್ 8ನೇ ತಾರೀಕು ಬೊಕ್ಕ ದಾದ ವಾನಮ್ನಿದ ತೀರ್ಮಾನ ಸರ್ಕಾರದ ಎದುರು ಕಾತೊಂದುಲ್ಲ 8ನೇ ತಾರೀಕು ಬೊಕ್ಕ ಓಂಡ್ಲ ಒಂಜಿ ತೀರ್ಮಾನ ಆವು ಅಂಚದ ಎಡ್ಡೆ ತೀರ್ಮಾನ ಆಪುಂಡು ಅವು ಸರ್ಕಾರದ ಒತ್ತಿಟ್ಟೆ ಇರೇ ಬರ್ಪುನಂಚಿನ ತೀರ್ಮಾನ ಆವು ಐಟ್ ದುಂಬು ಸ್ಪೆಷಲ್ ಫ್ಲೈಟುಲು ಇತ್ತೆ ಭಾರತ ಬಂದು ಇನ್ನು ಒಂಜಿ ಇಂಚಿನ ಆ ಸೇವಾ ಪ್ರಕಾರ ಭಾರತ್ ಸೇವಾದ ಫ್ಲೈಟ್ ದಾದ ಬರೋದುಂಡು ಅವು ಇಮಿಡಿಯೇಟ್ ಮಲ್ಪರೆ ಎಂಕುಲು ಒತ್ತಾಯ ಮಲ್ಪ ಬೊಕ್ಕ ಐಟ್ ಈ ರಾಯಿನದ ಬೇಗ ಬಲೆ ಊರು ರಾಜೇಶ್ವರಿ ಸೋಲ್ಮೇಲು ಆಯ್ತು ರಾಜೇಶ್ ಅವರ ನಂಬರ್ಲ ಫೋನ್ ನಂಬರ್ಲ ಕೊಡ್ತೀರಿ 60 91 14 40 609114440 ಕುವೈತದ ಯಾಕಡೆ ಅರೆ ಸಹಾಯ ಮಲ್ಪೊಲಿ ನಂಬರ್ ಅಲ್ಪೊಂಡು ಇಜ್ಜಿಂದಂಡ ಐವೊಂಡು ಸುದೀರ್ ಭರವಸೆ ಕೊಡ್ತೀರಿ ಖಂಡಿತವಾದ್ಲ ಆರ್ನ ಕೆಲವು ಜನ ಗುರ್ತದ ನಮ್ಮ ಮಾಧ್ಯಮದ ಪ್ರಯತ್ನ ಖಂಡಿತವಾದ್ಲ ಮಲ್ಪ ರಾಜೇಶ್ವರಿ ಬೇಜಾರು ಮಲ್ಪಚ್ಚಿ ಖಂಡಿತವಾದ್ಲ ಇರಗೆ ಸಹಾಯ ಮಲ್ಪನ ಮಸ್ತ್ ಜನ ಉಳ್ಳೇರು ಸೋಲ್ಮೇಲೆ ಅಂಚನೆ ನಮ್ಮ ಶಾಲೆದ ಬಗ್ಗೆ ಕೇಟ ಪಾತಿರುವಂತ ಅವನು ಖಂಡಿತವಾದ ಭಿರ ಪಾಡ್ವೇರ್ ವಿಶ್ವ ಎಸ್ ಇನಿ ಯಾನು ಕೋಡೆ ಎಂಕಲ್ನ ಸಭೆಟ ವಿಷಯ ಪ್ರಸ್ತಾಪ ಆದಿತ್ತಂಡೆ ಕೋಡೆ ಮಕ್ಕಳ ಮತ್ತು ಕಲ್ಯಾಣ ಇಲಾಖೆದ ಬಗ್ಗೆ ಎಂಕಲ ಚರ್ಚೆ ಇತ್ತು ಎಂಕಲ ಹಿಂದುಳಿದ ವರ್ಗ ಒಬ್ಬ ಅಲ್ಪಸಂಖ್ಯಾತರ ಲೆಜಿಸ್ಲೇಚರ್ ಕಮಿಟಿ ಅವಾಗ ಎಂಕುಲು ಆ ವಿಚಾರವನ್ನು ಪಂತ ಅವುಗಳು ಖಂಡಿತವಾದ ಒತ್ತೊಂದೇ ಈ ಸ್ಕೀಮ್ ಏಪಲ್ ಸರ್ಕಾರದಲ್ಲ ತೀರ್ಮಾನ ಪ್ರಕಟ ಮಲ್ತಿಜಾಂಡ್ ಶಿಕ್ಷಣ ಮಂತ್ರಿ ಒಂದು ಸ್ಕೀಮ್ ಮಲ್ತಿದೆ ಮಲ್ತಂಡು ಎಂಚಾಂದ್ ಮನ್ಪನ ಒಂದು ಪ್ರಪೋಸಲ್ ಕೊಡ್ದಿತ್ತಾರೆ ಅಕಲೇಕ್ಲ ಒಂದು ಮನವರಿಕೆ ಆತಂಡು ಒಂದು ಮಲ್ಪನ ಸದ್ದಿ ಇಜ್ಜಿಂದು ವಿರೋಧ ಪಕ್ಷ ನಾಯಕರೆಲ್ಲ ಪಂಡ್ತೀರಿ ಮುಖ್ಯಮಂತ್ರಿಗಳು ನೆತ್ತ ಪರವಾದ ಉಳ್ಳೇರು ಜೋಗುಲೆಗೆ ಒಂಚೂರು 2 ತಿಂಗಳು ಸ್ಕೂಲ್ ಕಮ್ಮಿ ಆಂಡಲ ಬೇತೆ ವ್ಯವಸ್ಥೆ ಮಲ್ಪರ ಹಾಕೊಂಡು ಬೊಕ್ಕ ಪ್ರತಿ ವರ್ಷ ಒಟ್ಟು ಕೊಡಂಜಿ ಯೋಜನೆ 100 ದಿನ ಶಾಲೆ 100 ದಿನ ಇಲ್ಲಡೆ ಅವಕಾಶ ಎಲ್ಲ ಉಂಡು ಎದುರು ಮಲ್ಪೋಲಂಚಿನ ಅವಕಾಶ ಉಂಟು ಹಲೋ ಹಲೋ ನಮಸ್ತೆ ನಮಸ್ತೆ ಅಣ್ಣ ಬಲ್ಲ ಯಾರು ನಮಸ್ತೆ ಅಬ್ದುಲ್ ಇಲಿಯಾಸ್ ಅಂತ ಸರ್ ಯಾನ ದೋಹಾಡ್ ಪಾತ್ಯಾರ್ನು ದೋಹಾಡ್ ಸರ್ ಎಂಕುಲೆ ಒಂಜಿ ರಿಕ್ವೆಸ್ಟ್ ಇತ್ತು ಸರ್ ಎಂಕುಲು ಇತ್ತೆ ಮುಂತುಲೆ ಯಾನ ಚೇಂಜ್ ಪ್ರೈವೇಟ್ ಕಂಪನಿ ಬೇಲೆ ಮುಲ್ತ ಇತ್ತು ಸರ್ ಇತ್ತು ಆಲ್ಮೋಸ್ಟ್ 3 ಮಂತ್ ಆಂಡ್ ಕೋವಿಡ್ ಬರ್ತದೆ ಎಂಕಲ್ನ ಜಾಬ್ ಪೂರ ಲೇ ಆಫ್ ಮಲ್ದೇರಿ ಅಂಚನೆ ಎಂಕಲ್ನ ಒಂತೆ ಫ್ರೆಂಡ್ಸ್ ನಕಲು ಕುಡ್ಲಾದಕಲು ಯಾನ ಉಡುಪಿ ಏರಿಯಾ ಕಾಪುಡು ಎಂಕಲ್ನ ಊರು ಸರ್ ಎಂಕಲ್ ರಿಜಿಸ್ಟ್ರೇಷನ್ ಅವು ಪೂರ ಮಲ್ದಾತಂಡು ಮೂಲ ಆಕ್ಚುಲಿ ಪ್ರಾಬ್ಲಮ್ ಏನ ಪಂಡ ಸರ್ ಎಂಕಲ್ ಆಕ್ಚುಲಿ ಫ್ಯಾಕ್ಟ್ ಪಡೊಂದುಲ್ಲ ಇರಗಿ ಎಂಕಲ್ ನಾವು ಕುಡ್ಲ ಕರ್ನಾಟಕ ಸಂಘದ ಲೀಡರ್ ಉಳ್ಳೇರು ಆರು ಎಡ್ಡೆ ಬೇಲೆ ಮಲ್ತೊಂದುಲ್ಲೇರು ನಾಗೇಶ್ ರಾವ್ ಬಂದು ಆರು ಪಾಪ ನಾಗೇಶ್ ರಾವ್ ಬಂದು ಕರ್ನಾಟಕ ಸಂಘ ಆರು ಎಂಕಲ್ನ ಪುತ್ತೂರ್ದಾರು ಸರಿ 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 ಆರು ಎಡ್ಡೆ ಬೇಲೆ ಮಲ್ತೊಂದುಲ್ಲೇರು ಸರ್ ಆರು ಆಕ್ಚುಲಿ ಮಾತ್ರೆಗಳು ಅಟ್ಲೀಸ್ಟ್ ಫೋನ್ ಮಲ್ತದು ಪನ್ನೊಂದುಲ್ಲೇರು ಎಂಕಲ್ ಪೂರ ಪಂಡ ಎಂಕಲ್ನ ಮಸ್ತ್ ಬೇಲೆ ಮಲ್ತದು ಪೂರ ಲಿಸ್ಟ್ ಪೂರ ಮಲ್ತದು ಎಂಬಸಿ ಕಡಪುಡ್ದ ಆಂಡಲ ಎಂಕಲ್ ಊರ್ದಕ್ಲು ಏರ್ಲ ಮಿನಿಸ್ಟರ್ ನಕ್ಲು ಏರ್ಲ ಎದುರು ಬರೊಂದಿದ್ದೇರು ಆರು ಲಾಸ್ಟ್ ವೀಕ್ ಪನ್ನೊಂದುಲ್ಲೆ ಸುರೇಶ್ ಅಂಗಡಿಗೆ ಫೋನ್ ಮಲ್ದೇರಿಗೆ ಆರು ಪನ್ನೊಂದುಲ್ಲೇರು ಆರು ಎಂಕಲ್ನ ಸಿಎಂ ನಮಿತ್ ಮಾಡೊಂದುಲ್ಲೇರಿಗೆ ಯಡಿಯೂರಪ್ಪನ ಇಂಟ್ರೆಸ್ಟ್ ಗೆಸ್ತಿದ್ದೇರು ಬೊಕ್ಕ ನಳಿನ್ ಕುಮಾರ್ ಅರೆಗೆ ಫೋನ್ ಮಲ್ದೇರಿಗೆ ಬೊಕ್ಕ ಸದಾನಂದ ಗೌಡ್ರಿಗೆ ಫೋನ್ ಮಲ್ದೇರಿಗೆ ಏನಿತ್ತಲ್ಲ ಸರ್ ಇತ್ತಿನ ಮೂಲ ಎಂಕಲ್ನ ಲೈಫ್ ಭಯಂಕರ ಟಫ್ ಆಗುಂಡು ಸರ್ ಪಂಡ ಮೂಲು ಆಕ್ಚುಲಿ ಫಸ್ಟ್ ಆಫ್ ಆಲ್ ಕೋವಿಡ್ ಭಯಂಕರ ಡೆವಲಪ್ ಆಗುಂಡು ಇತ್ತದ ಮೂಲು ಪಂಡ ಕೋವಿಡ್ ಕೇಸ್ ಇತ್ತಿನಗಳಿಗೆ ಲೆತಂದ ಪೋಂದಿದ್ದೇರು ಅಂಚೆ ಅಂಕಲ್ ಇತ್ತ ಮೂಲು ಬರಗ ಒಂದೇ ಭಯಂಕರ ಬಂಗೋಡ್ಲ ಇತ್ತು ಕೇರಳ ಸರ್ ಇತ್ತು ಹೊಸ ಲಿಸ್ಟ್ ಆಲ್ಮೋಸ್ಟ್ 20 ಫ್ಲೈಟ್ ಉಂಟು ಸರ್ ಕಣ್ಣೂರಿಗೆ 3-4 ಫ್ಲೈಟ್ ಮಾಡ್ತಾರೆ ಎಂಕಲ್ ಕುಡ್ಲಾಗ ಅವ್ರ ಬ್ಯಾಂಗ್ಳೂರ್ ಒಂಜಿ 2-3 ಫ್ಲೈಟ್ ಮಾಡ್ತಾರೆ ಎಡ್ಡಾಯ್ತು ಸರ್ ಸತ್ಯ ಸತ್ಯ ಈ ಪಂಪುನ ನೂದೇಕ್ ನೂ ಸತ್ಯ ಯಾನ ಇನ್ನ ಬೇಡಿಕೆನೆ ಕೂಡ ಎಂಕುಲು ಜಿಲ್ಲಾ ಉಸ್ತುವಾರಿ ಮಂತ್ರಿಡ ఒక ಡಿ ವಿ ಸದಾನಂದ ಗೌಡ ಇರಲ ಎಂಕುಲು ದಿನೋಲ ಮಲ್ತೊಂದೇ ಉಲ್ಲ ಇನಿ ಈರ್ನ ಪಿರ ನಾಗೇಶ್ ರಾವ್ ಆರ್ನ ಬಗ್ಗೆಲ್ಲ ಎಂಕಲೆ ಗೊತ್ತುಂಡು ಖಂಡಿತವಾದ ಈ ಪ್ರಯತ್ನ ಮಲ್ಪ ಖಂಡಿತವಾದ ಈ ಪಂತಿನ ನೂದೇಗ್ ನೂ ಸತ್ಯ ಎಂಕುಲ್ಲ ಉದಾಹರಣೆ ಕೊಡ್ತಾ ಕೇರಳ ಕಿಂಜ ರಾಜ್ಯ 2 ಕೋಟಿ ಜನಸಂಖ್ಯೆ ಉಪ್ಪುನ ಒಂದು ರಾಜ್ಯಕ್ಕೂ 22 ಫ್ಲೈಟ್ ಬರ್ಪುಂಡು ನಮ್ಮ 6 ಕೋಟಿ ಜನಸಂಖ್ಯೆ ಉಪ್ಪುನ ಕರ್ನಾಟಕಕ್ಕೂ 4 ಫ್ಲೈಟ್ ಬರ್ಪುಂಡು ವಾನ್ಯಾಯ ಒಂದು ನಮ್ಮಗಳ ಬಗ್ಗೆ ಏತ್ತಿಗಲೆಗೆ ಒಂದು ನಿಕಲೆಗೆ ಎಂಕ ಕಳಕಳಿ ಉಂಡು ಬೊಕ್ಕ ಮಿಡ್ಲ್ ಈಸ್ಟ್ ವರ್ಕ್ ಮಲ್ಪುನಕುಲು ಸಾಧಾರಣವಾದ ದಕ್ಷಿಣ ಕನ್ನಡ ಕರಾವಳಿ ಭಾಗೋಡೆ ಈ ಭಾಗದಕುಲೆ ಮ್ಯಾಕ್ಸಿಮಮ್ ಉಪ್ಪುನು ಕರ್ನಾಟಕ ರಾಜ್ಯೋಡು ಅಂಚಗರ್ತ ಆದುಪ್ಪುನಗ ಒಂದೊಂಜಿ ಅನ್ಯಾಯ ಮಲ್ತೊಂದುಲ್ಲೇರು ಮಲ್ಪುಲೇನು ಪಂಟ ಖಂಡಿತವಾದ ರಾಜ್ಯ ಸರ್ಕಾರ ಇದ್ದ ಪ್ರಯತ್ನ ಮಲ್ತೊಂದುಂಡು ಸದಾನಂದ ಗೌಡ್ರಿಗೆ ಪುಕ್ಕ ಪಿರ ಒಂದು ಸರ್ತಿ
ಇನ್ನೇ ಪಿರ ಒಂದು ಸರ್ತಿ ಎಂಕುಲು ಪಾತಿರ್ದೆ ಈರ್ನ ಮನವಿಲ್ಲ ಎಂಕುಲು ಪನ್ಪ ಅಂಜನೆ ಅಬ್ದುಲ್ ಇಲಿಯಾಸ್ ಬರ್ಪೇರು so far no single flight has been scheduled for Doha to Mangalore ದೋಹಾರ್ದ ಐನತ್ ಬೇಗ ವಿಮಾನೋಲ್ ಬರ್ಪಿನ ಅಗತ್ಯ ಭಾರಿ ತೋಜೊಂದುಂಡು ಭಾರಿ ಜಂತ ಬೇಡಿಕೆಲುಂಡು ಅಲ್ಪ ಚಾವುಂಡು ಬಡ್ಡ ಸರಿ ಬಂದ್ರೆ ನಿಕುಲು ಈ ಒಂಜಿ ವಿಚಾರದ ಬಗ್ಗೆ ಪಾತೆರ ಕತೆ ಮಲ್ಪೊಲಿ 4117 ಆತಂದಂಡ ಸಂದೇಶಲೇನೆ ನಿಕಲು ಸಾಮಾಜಿಕ ಜಾಲತಾಣದ ಒರುಟ್ಟು ಕಡಪುಡೋಲಿ ಪಂದ ಪನೊಂದು ಐತ ಒಟ್ಟುಗು ಸುಮಾರು ಜಂತ ಸಂದೇಶಗಳು ಬರೋಂದೇ ಉಂಡು ಬೇತೆ ಬೇತೆ ದೇಶಗೂ ವಿಶೇಷವಾದ ಕತಾರ್ಗೆ ಮಸ್ತ್ ಊರು ಅಂಚಂಚಿನ ಸಮಸ್ಯೆಗಳು ಇಲ್ಲ ದಾಯಕಿದ ಬಂಡ ನವೀನ್ ಇಡೀ ಭಾರತ ದೇಶಡು ಅತ್ಯಂತ ಹೆಚ್ಚು ಜನಕುಲು ಗಲ್ಫುಡ್ ಬೇಲೆ ಮಲ್ಪನಗಳು ಈ ಕರಾವಳಿ ಬೊಕ್ಕ ಆಕಲೆಕು ಮೌಲ ಮಲ್ಲ ಕೆಲಸ ಪೋತಿನಕಲು ಬಾರಿ ಕಮ್ಮಿ ಬೊಕ್ಕ ಅವಲ್ದಲ್ಲ ಇಲ್ಲಿ ತಿನ್ನಕುಲ್ಲ ಕಮ್ಮಿ ಊಲ ಕ್ಯಾಂಪುಡು ಗೇಪುಡು ಬೇಲ್ ಮಲ್ಪನಂಚಿನ ಸನ್ನಿವೇಶ ಆಕಲೆಕ್ ಈ ಫಾರಿನ್ ಕಂಟ್ರಿ ಬೇಲೆ ಪೋಯಿ ಬೆಟ್ಟಿಗೆ ಅಕಲ್ ಮಲ್ಲ ಒಂಜಿ ಓಲ ಒಂಜಿ ಕ್ಯಾಂಪ್ ಹಿಡ್ಕೊಂಡು ಪಾಡುವೇರು ಒಣಸ್ ಕೊರ್ಪುಜೇರು ಆಕಲೆ ಪಿದಾಯಿ ತಿರ್ಗರ ಪೋಪ್ಲೆಕ್ಕ ಇಜ್ಜಿ ಪಿದಾಯಿ ಇಡ್ಬೋದು ಬರ್ಪುಲೆಕ್ಕ ಸಾಧ್ಯ ಇಜ್ಜಿ ಒಣಸ್ ಮಲ್ಪರೆ ಸಾಧ್ಯತೆ ಇಜ್ಜಿ ಇಂಚೆ ತುಪ್ಪನಾಗ ಆಕಲು ನ್ಯಾಚುರಲಿ ಆಕಲು ಜೀವದ ಆಸೆಗೋಸ್ಕರ ಇಲ್ಲದ ಕಲ್ನ ಪೋದು ಊರುಡು ಪೋ ಸೈಕಾನ್ ಪನ್ಪುನ ರೀತಿಡು ಆ ಮನಸ್ಥಿತಿ ಆಕಲು ಇನ್ನು ಊರು ಬರ್ಪನಂಚಿನ ಪ್ರಯತ್ನ ಮಲ್ತೊಂದುಪ್ಪುನ ಅಂಚಾದುಪ್ಪನ ನಮ್ಮ ಸರ್ಕಾರ ರಮೇಶ್ ಒಂದ ಕುವೈಟ್ ಸಹಾಯಗಾತ್ರ ಕೇಂದ್ರ ಐಕ ಪ್ರತಿಕ್ರಿಯೆ ಅಲ್ಪೊರ್ದೆ ತಿಕ್ಕೊಂದುಂಡು ರಮೇಶ್ ಅಂದ್ ರಾಜೇಶ್ ಪೂಜಾರ್ ಬಂದ ರಮೇಶ್ ಬಂಡಾರ್ಲೆನ್ ಕಾಂಟ್ಯಾಕ್ಟ್ ಮಲ್ಪರೆ ಅಂತ ಪನೊಂದುಲ್ಲೇರು ಬಹುಶಃ ಈಗ ನಂಬರ್ ಗೊತ್ತುಪ್ಪು ಅಲ್ಪನೆ ಸಹ ಇತ್ತನೆ ತಿಕ್ಕರ್ಲ ಅವಕಾಶ ಸಾಧ್ಯತೆ ಉಂಟು ಅಂಚಾದೆ ನಮ್ಮ ಹೆಚ್ಚು ಫ್ಲೈಟ್ ಅನ್ನು ಮೂಲ ಪಾಡೋರು ಪನ್ಪುನ ಎಂಚಿನಕ್ಕೆ ನಮ್ಮ ಹೆಚ್ಚು ಒತ್ತು ಹೊರಪಿನ ಅವಶ್ಯಕತೆ ಉಂಟು ಲೆಪ್ಪುಂಟು ಹಲೋ ನಮಸ್ಕಾರ ನಮಸ್ಕಾರ ಸರ್ ಗುಡ್ ಈವ್ನಿಂಗ್ ಗುಡ್ ಈವ್ನಿಂಗ್ ಸರ್ ನನ್ಗೆ ನಂದು ಮಗಳೊಂದು ಕುಂಬ್ಳೆಗೆ ಹೋಗ್ಲಿಕ್ಕಿತ್ತು ಲಾಕ್ಡೌನ್ ಇಂದ ಬಂದವಳು ಇಲ್ಲೇ ಬಾಕಿ ಆಗಿದ್ದಾಳೆ ಸರ್ ಒಂದು ಪಾಸ್ ಇದು ಒಂದು ವ್ಯವಸ್ಥೆ ಮಾಡಿ ಕೊಡ್ಬೇಕು ಒಳ್ಳೇದಿತ್ತು ಸರ್ ಈಗ ಕುಂಬ್ಳೆಗೆ ನೇರವಾಗಿ ಹೋಗ್ಬೋದಲ್ಲ ನೀವು ಅಲ್ಲಿ ಟೋಲ್ ಗೇಟ್ ಅಲ್ಲಿ ಬಿಡ್ತಾ ಇಲ್ಲ ಅಂತ ಸರ್ ಯಾಕೆ ಬಿಡ್ತಾ ಇಲ್ಲ ಟೆಸ್ಟ್ ಮಾಡ್ತಾರೆ ಬಿಡ್ತಾರೆ ಎಲ್ಲಿ ಹೋಗ್ಬೇಕು ಅಂತ ಹೇಳಿ ಹೇಳಿದ್ರೆ ಕುಂಬ್ಳೆ ಅವಳ ಮಗಳದ್ದು ಗಂಡ ಮನೆಗೆ ನೀವು ಪಾಸ್ ಅಪ್ಲೈ ಮಾಡಿಲ್ಲ ಅದೇ ಪಾಸ್ ಹೇಗೆ ಸರ್ ಅಪ್ಲೈ ಮಾಡೋದು ಸೇವಾ ಸಿಂಧು ಅಂತ ಒಂದು ಆಪ್ ಇದೆ ಸೇವಾ ಸಿಂಧು ಹೌದು ಅದರಲ್ಲಿ ಅಪ್ಲೈ ಮಾಡಿದ್ರೆ ಕೊಡ್ತಾರೆ ಮತ್ತೆ ಈಗ ಏನು ಅಂತ ರೆಸ್ಟ್ರಿಕ್ಷನ್ ಇಲ್ಲಮ್ಮ ಈಗ ಅಲ್ಲ ಮೊನ್ನೆ ಹೋಗಿ ಬಂದದ್ದು ಅವರ ಅಲೌಡ್ ಮಾಡ್ಲಿಲ್ಲ ಅಲೌಡ್ ಇಲ್ಲ ಕೇರಳ ಅಂತ ಹೇಳಿದ್ದು ಮಾರ್ಚಿಂದ ಬಂದವಳು ಇಲ್ಲೇ ಇದ್ದಾಳೆ ಸರ್ ಈಗ ಹೋಗ್ಬೋದು ನೀವು ಜಿಲ್ಲಾಧಿಕಾರಿ ಕಚೇರಿಗೆ ಹೋಗಿ ಇದನ್ನು ಅಲ್ಲಿ ಅಸಿಸ್ಟೆಂಟ್ ಕಮಿಷನರ್ ಇದ್ದಾರೆ AC ಅವರು ಮದನ್ ಅಂತ ಅವರಿಗೆ ಹೋಗಿ ನೀವು ನಾಳೆ ಮೀಟ್ ಮಾಡಿ ಮಂಗಳೂರು ಜಿಲ್ಲಾಧಿಕಾರಿ ಕಚೇರಿಯಲ್ಲಿ ಉಪವಿಭಾಗಾಧಿಕಾರಿ ಇದ್ದಾರೆ ಮದನ್ ಅಂತ ಅವರ ಭೇಟಿ ಮಾಡಿ ನಾನು ಅವ್ರಿಗೆ ಹೇಳ್ತೇನೆ ಮತ್ತೆ ವ್ಯವಸ್ಥೆ ಮಾಡಿಸ್ತೇನೆ ಓಕೆ ಓಕೆ ನಾಳೆ ಒಂದು ಟ್ರೈ ಮಾಡಿ ನಾಳೆ ಹೋಗಿ ಟ್ರೈ ಮಾಡ್ತೇವೆ ಸರ್ ಹೌದು ನಾಳೆ ಹೋಗಿ ನನ್ನ ನಂಬರ್ ತಗೊಳ್ಳಿ ನೀವು ಬರೀಲಿಕ್ಕೆ ಆಗ್ತದಾ ಹಲೋ 98450 875 ಐವನ್ ಡಿಸೋಜಾ ಅಂತ ಬರ್ ತಗೊಳ್ಳಿ 450 yes 98450 ಓಕೆ ಸರ್ ಓಕೆ ನಾಳೆ ಫೋನ್ ಮಾಡಿ ನಾನು ಹೇಳ್ತೀನಿ ಆಯ್ತಾ ಓಕೆ ಸರ್ ಥ್ಯಾಂಕ್ ಯು ಸರ್ ಓಕೆ ಥ್ಯಾಂಕ್ ಯು ಸರ್ ಸರಿ ಧನ್ಯವಾದಗಳು ಬಂದ್ರೆ ನಿಕುಲ್ಲಾ ಲೆಪ್ಪು ಕೊರಲಿ ಕಾರ್ಯಕ್ರಮದ ಅಖೀರಿದಂಚಿ ಬರಂದಿಲ್ಲ ಮೊದಲನೇದಾಗಿ ಆಸ್ಪತ್ರೆಯ ಬೆಡ್ ಜಾಸ್ತಿ ಮಾಡಿ ಬಂದು ನಾಗೇಶ್ ಸುವರ್ಣೇರ್ ಬರೆ ಒಂದಿಲ್ಲರು ಆಸ್ಪತ್ರೆದ ಬೆಡ್ ಲೈನ್ ಜಾಸ್ತಿ ಮಲ್ಪು ಆಸ್ಪತ್ರೆ ಕೋವಿಡ್ ಆಸ್ಪತ್ರೆ ಅಗತ್ಯ ಉಂಡು ಇತ್ತೆ ಎಂಕುಲು ಪ್ರಾರಂಭಡು ಇಡೀ ಆಸ್ಪತ್ರೆನೇ ಎಡ್ಮನೂತ್ ಬೆಡ್ಡದ ಆಸ್ಪತ್ರೆನೇ ಕೋವಿಡ್ ಆಸ್ಪತ್ರೆ ಮಲ್ತ ಐತ ಬೊಕ್ಕ ಮಧ್ಯೋಡು ಒಂಚೂರು ಎಂಕ್ಲೇಕಿಲ ಒಂಚೂರು ಆಂಡ್ ಈತ್ ಮಲ್ಲ ಆಸ್ಪತ್ರೆ ಬೋಡ ಅಗತ್ಯ ಇಜ್ಜಾಂಡ್ ಈತ್ ಖರ್ಚು ಅಗತ್ಯ ಬೇತೆ ಬೇತೆ ಬ್ಲಾಕ್ ಲೇನು ನಮ್ಮ ಈ ಡೈಲಿ ಬರ್ಪಿನ ಪೇಷಂಟ್ ನಕ್ಲೇಕ್ ಕೊರ್ದು ಅವಕಾಶ ಮಲ್ತು ಕೊರ್ತು ಯಾಕೆ ತೊಂದರೆ ಒಂದುಂಡು ಅಕಲೆ ಎಂಕುಲು ಬೇತೆ KMC ಬೇತೆ ಬೇತೆ ಆಸ್ಪತ್ರೆಗೆ ಕಡಪಡೊಂದುಲ್ಲ ಅವಳು ಅಕಲು ನಮ್ಮ ವೆನ್ಲಾ ಕೂಡ ಇತ್ತಿಲೇಕ ಅಲ್ಪ ಟ್ರೀಟ್ಮೆಂಟ್ ತಂದಿದ್ದೀರಿ ಅಕಲೆ ದೊಡ್ಡ ಕೇಳೊಂದಿಲ್ಲೇರು ಅಕಲೆ ಟೆಸ್ಟ್ ದೊಡ್ಡ ಕೊರ್ಲೆ ಪಣೊಂದಿಲ್ಲೇರು ಈ ನಮ್ನಿದ ಶೋಷಣೆ ಒಂದುಂಡು ಅಂಚದ್ ಪಿರ ನಮ್ಮ ಅಕ್ಲೇನು ಈ ಆಸ್ಪತ್ರೆಗೆ ಕಣಬೋಡು ಪಣಪುನಂಚ ಚಿಂತನೆ ಉಂಡು ಆಂಡಲ ಇತೇ ಕೋವಿಡ್ ಆಸ್ಪತ್ರೆಗೆ ಇಡು ದಾಲ ಮಲ್ಲ ಸಂಖ್ಯೆ ಇಜ್ಜಿ ಬಿಕಾಸ್ ಬೇತೆ ಬೇತೆ ಕೋಡಿ ಕ್ವಾರಂಟೈನ್ ಇತ್ತಿನೇಟೆ ಕೋವಿಡ್ ಪೇಷಂಟ್ ನಗಲು ಉಪ್ಪು 43 ದಿನ ಮಾತ್ರ ಇನಿತ ದಿನಕ್ಕೂ ಅಂಚದ ಐಕ್ ಒಂಜಿ ಬ್ಲಾಕ್ ಅಯ್ಯವ ಅಂಚದ ಇತೇ ಪಿರ ಚಿಂತನೆ ಮಲ್ತೊಂದುಲ್ಲ ಎಂಕ್ಲು ಕೋವಿಡ್ ಆಸ್ಪತ್ರೆಯನ್ನು ಕೂಡ
ಡೈಲಿ ಪೇಷಂಟ್ ನಗ್ಲಿಕ್ಕೆ OPD ಪೇಷಂಟ್ಲ ಮಲ್ತು ಕೊರಡು ಬನ್ಪುನ ಉಂಡು ಇನ್ನೀಗ ದಾಲ ಆಸ್ಪತ್ರೆದ ಬೆಡ್ಡಿದ ಸಂಖ್ಯೆ ಕೋವಿಡ್ ಆಂಡಲ ಮುಂದಾಲೋಚನೆ ಅಂದು ಬೋಡ ಎಲ್ಲದ ಆದಂಡ್ಲ ಹೆಚ್ಚು ಕಡಿಮೆ ಮಾಡ ತತ್ಮೋಸ ಆನಂದ ಐಕ್ ವ್ಯವಸ್ಥೆ ಉಂಡು ಐಕ್ ಪ್ರತಿ ಮೆಡಿಕಲ್ ಕಾಲೇಜ್ 25% ಬೆಡ್ಡಿನ ಐನ್ ಮೆಡಿಕಲ್ ಕಾಲೇಜ್ 25% ರಿಸರ್ವ್ ಉಂಡು ಅಕುಲ ಐಕ್ ಅಡ್ಮಿಷನ್ ಮಲ್ಪರೆ ಸರಿ ಸೊ ಎವ್ರಿವೇರ್ ಇಟ್ ಹ್ಯಾಸ್ ಬಿನ್ ಅರೇಂಜ್ಡ್ ಸರಿ ಹಲೋ ಹಲೋ ನಮಸ್ಕಾರ ನಮಸ್ಕಾರ ನನ್ನ ಪಲ್ಲಣ್ಣ ಏನೊಂದು ನಾನು ಮುಳುಗುದ್ರಿ ರಘುನಾಥ್ ಬಂಡದಿ ಪಾತಿರ್ಲಣ್ಣ ಪಾತಿರ್ಲಿ ಏನ್ ನಮಸ್ಕಾರ ನಮಸ್ತೆ ನಮಸ್ತೆ ಅಣ್ಣ ಎಂಕಲೊಂಜಿ ವಾದ್ಯ ಸಂಘದೊಂಜಿ ವಾದ್ಯದೊಂಜಿ ವಿಷಯ ಒಂಚೂರು ನಿಖುಲೊಂಚೂರು ಪಾತ್ರ ವಾದ್ಯ ಸಂಘದ ಅವು ಖಂಡಿತ ಈ ಪೊರ್ತು ಹೆಚ್ಚಿನ ಬೇತೆ ಬೇತೆ ಕ್ಷೇತ್ರದ ಸಮಸ್ಯೆ ನಮ್ಮ ಅಂತ ಪಂಡ ಕಾರ್ಮಿಕರನ್ನ ವಾದ್ಯದ ಕಲ್ಲ ಖಂಡಿತವಾದ್ಲ ಬರ್ಪಣ್ಣ ಬರ್ಪ ವಾದ್ಯದಾಗಲೇ ನಾನು ಒಂದು 2 ತಿಂಗಳು ಬೇಲೆ ಇಜ್ಜಿ ಪೀರಾ ಸರಿ ಅಣ್ಣ ಖಂಡಿತ ಐಕ ಸರ್ಕಾರದ ಎಲ್ಲ ಸ್ಪಂದನೆ ಮಲ್ಪೋಡು ಬಂದಿದೆ ಖಂಡಿತ ತಿಂಗಳು ಒತ್ತಾಯ ಮಲ್ಪ ಸರಿ ಅಂಚನೆ ವಿನಾಯಕ ಶೆಟ್ಟಿ ಬರೆಪೇರು ನಾಗೇಶ್ ರಾವ್ ಸುಬ್ರಹ್ಮಣ್ಯ ಹೆಬ್ಬಾಗಿಲು ರವಿಕುಮಾರ್ ಹಾಗೆ ತುಂಬಾ ಸಹಾಯ ಮಾಡೋರಿದ್ದಾರೆ ಕತಾರ್ನಲ್ಲಿ ಧನ್ಯವಾದಗಳು ಕತಾರ್ ರವಿ ಶೆಟ್ಟಿ ಮೂಡಂಬೆಲು ಅರ್ಲ ಸುಮಾರು ಜನಕ್ಕೆ ಸಹಾಯ ಮಲ್ದಿನಾರ ಸಹಾಯ ಮಲ್ತ ಇತ್ತ ಅಕಿರಿದಂಚಿ ಬರೋದಿಲ್ಲ ಸರ್ಕಾರ ವ್ಯವಸ್ಥೆಯಲ್ಲಿ ಮಲ್ತೊಂದುಂಡು ಕೆಲವು ಕಡೆ ತತ್ಮೋಸ ಆದುಪ್ಪು ನನ್ನ ಸರಿ ದಾದ ವಿಶೇಷವಾದ ಗಮನ ಕೊಡೋಣ ನಮ್ಮ ಇನ್ನಿತ ದಿನಕ್ಕೂ ವಿಶೇಷವಾದ ಗಮನ ಕೊರೋಡಾಯಿನ ಇತ್ತೆ ಆಲ್ಮೋಸ್ಟ್ ಎಂಗ್ಲು ಲಾಕ್ಡೌನ್ ಓಪನ್ ಮಲ್ತ ನನ್ನ ಇತೋರ್ತ್ ಮುಟ್ಟ ಎಂಗ್ಲು ಇಲ್ಲಡೆ ಕುಲ್ಲಾದೆ ಜನಕ್ಕೂ ನಿಕುಲ್ ಪೋರ್ಚ್ ಬಂತ ಕಂಟ್ರೋಲ್ ದೇಗ ಇಲ್ಲಡ ಪಿದೆ ಬೈಜೇರಿ ಅಂಚಾದ ಜೋಕುಲ್ಲ ಬೈಜೇರಿ ಮಲ್ಲಾಕುಲ್ಲ ಬೈಜೇರಿ ಕಂಟ್ರೋಲ್ ಇತ್ತೆ ಅಕುಲ್ ಪೂರ ರಸ್ತೆಗೆ ಬರ್ತದ ಬೇಲೆ ಸ್ಟಾರ್ಟ್ ಆದ ಕೊರೋನಾದ ಒಟ್ಟು ಬದುಕೊಟ್ಟು ಅಂದ್ ಇದು ಒಟ್ಟು ಬತ್ತದ ನನ ಎಂಚ ಅಂದ್ಬಂಡ ಈ ಪೂರ ಜನ ಒಟ್ಟು ಸೇರ್ತಿ ಎಂಚ ಬದುಕುನೊಂದು ಎನ್ನ ಜಾಗ್ರತೆ ಏನ್ ಮಲ್ಪಡು ಇನ್ನ ಜಾಗ್ರತೆ ಖಂಡಿತ ಪ್ರತಿಯೊಬ್ಬರು ಎಲ್ಲ ತನ್ನ ಜಾಗ್ರತೆ ಮಲ್ತಂಡ ಈ ಎನ್ನ ಜಾಗ್ರತೆ ಮಲ್ನಟ್ಟು ಕೊಡೋರೆ ಏನರ್ದು ತೊಂದರೆ ಏನರ್ದು ತೊಂದರೆ ಎನ್ನ ಬುಡದಿ ಅಪ್ಪಲ್ ಬಂದ್ಪಲ್ ಡಾಕ್ಟರ್ ಅಲ್ಲಿ ದಾದ ಅನ್ಪಲ್ ಬಂಡ ಈರೆಕ್ ಕೊರೋನಾ ಪಾಸಿಟಿವ್ ಉಂಡುಂದೇ ಈರು ನನ್ನೋರು ಎಡ ಪಾತೆರೋಡು ಬಂಡ ಎಂಗ್ ಉಂಡು ಈ ಬರ್ರಬಲ್ಲಿ ನಿಕ್ ಡಿಸ್ಟೆನ್ಸ್ ದೂರ ದೀಪಿನ ಎಂಗ್ ಉಂಡುಂದೆ ದೇವಂಡ ಉಂಡೈಚೆ ಗುತ್ತು ಪರೇಜಿ ಬಟ್ ದಟ್ ಈಸ್ ಆತೆ ಐಕ್ ವ್ಯಾಲ್ಯೂ ಉಂಡು ಅಂಚಾದ ನಮ್ಮ ಈ ರೋಗದ ಉಲೈ ಒಟ್ಟು ಬದುಕರೆ ಕಲ್ಪಡು ಐತೆ ಮದ್ಮೇಕ್ ನಮ್ಮ ಲಿಮಿಟೆಡ್ ಮರಣಾನುಗಲಾತೆ ಬೇತೆ ಬೇತೆ ಕೂಟ ಮಲ್ಲ ಕೂಟಲ್ಲಿ ನಮ್ಮ ಅವಾಯ್ಡ್ ಮಾಡ್ತೇವೆ ನಮ್ಮ ಬದುಕರೆ ಕಲ್ತಂಡ ಬೊಕ್ಕ ಮಾಸ್ಕ್ ಬಾಡ್ನ ಕಂಪಲ್ಸರಿ ಕೈದೆಕ್ಕುನ ಡಿಸ್ಟೆನ್ಸ್ ಸೋಷಿಯಲ್ ಡಿಸ್ಟೆನ್ಸ್ ಮೇಂಟೈನ್ ಮಾಡ್ನ ಈತೇ ನೆಕ್ ಮರ್ದು ನೆತ್ತ ಮರ್ದಿದ ಅಲಜ್ಜಿ ಬಾರಿ ಖುಷಿ ಬಂಡ ಈ ಒಂದು ಕಾರ್ಯಕ್ರಮ ನಮ್ಮ ನೇರ ಪ್ರಸಾರ ಸಾಮಾಜಿಕ ಜಾಲತಾಣ ನೋಡಿ ಒಂದು ಕಾರ್ಯಕ್ರಮ ಮೂಡ್ದು ಬರೋದು ಯಾಕಂದ್ರೆ ಕೋವಿಡ್ದಾರನ ರಮೇಶ್ ಅಣ್ಣನ ಸಮಸ್ಯೆದ ಬಗ್ಗೆ ಪಾತೀರ ಸುಮಾರು ಜನ ನಂಬರ್ ಕೊರೊಂದುಲ್ಲ ಎಂಕುಲ್ ಸಹಾಯ ಮಲ್ಬ ಎಂಕಲ್ ಬಾರಿ ಖುಷಿ ಮಾಧ್ಯಮವಾದ ಇಂಕ ಧನ್ಯತಾ ಭಾವ ಬರ್ಕೊಂಡು ಇರೆಗ್ಲ ಈ ಪಡ್ತರು ಸ್ವಲ್ಪ ಮೇಲೆ ಪನ್ನೊಂದಿಲ್ಲ ಹಲೋ ನಮಸ್ಕಾರ ನಮಸ್ಕಾರ ಅಣ್ಣ ಹಲೋ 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 ನಮಸ್ಕಾರ ಹಲೋ ನಮಸ್ತೆ ಅಮ್ಮ ನಮಸ್ತೆ ಪಲ್ಲೆ ಯಾರೊಂದು ಸರ್ ನಮಸ್ತೆ ಹರಿಣಿ ಅಂತ ಮಂಗಳೂರಿಂದ ಮಾತಾಡಮ್ಮ ಹೇಳಿ ಏನಿಲ್ಲ ಸರ್ ಇವರು ಒಂದು ದಿವಸದವರು ಕೂತಿದ್ರಲ್ಲ ಕೇಳ್ತಾ ಇದ್ದೆ ಜಸ್ಟ್ ಬೇರೆನಲ್ಲ ಅಂದ್ರೆ ನಾನು ಕೆಲವು ವಿಷಯ ಕೇಳ್ತಾ ಇದ್ದಾಗ ನನ್ಗೆ ಹಾಗೆ ಅನ್ನಿಸ್ತು ಅಂದ್ರೆ ಎಂತಂದ್ರೆ ಈಗ ಈ ಕೊರೋನಾ ಅನ್ನೋದು ಸರ್ ಅದು ಈಗ ಯಾರು ಸಹ ಬೇಕು ಅಂತ ಕರೆಸಿಕೊಂಡದಲ್ಲ ಯಾರು ಕೊಟ್ಟದ್ದು ಅಲ್ಲ ಅಲ್ವಾ ಹಾಗಾಗಿ ಯಾವ ಜನಪ್ರತಿನಿಧಿಗಳಾಗ್ಲಿ ಯಾವ ಸರ್ಕಾರ ನಾವು ಅವರಿವರನ್ನು ದೂರುವುದಕ್ಕಿಂತ ಪ್ರತಿಯೊಬ್ರು ಅವರವರ ಜವಾಬ್ದಾರಿ ಇರುತ್ತೆ ಈಗಂದ್ರೆ ನಮ್ಗೆ ಆಲ್ರೆಡಿ ಅರ್ಥ ಆಗಿದೆ ಇಡೀ ಜಗತ್ತಲ್ಲಿ ಏನು ನಡೀತಾ ಉಂಟು ಏನು ನಡೆಯಿತು ಅಂತ ಹಾಗಾಗಿ ಇದರಲ್ಲಿ ಯಾರನ್ನು ಯಾರು ದೂರುವ ಹಾಗೆ ಇಲ್ಲ ಇವತ್ತು ಬಹುಶಃ ಅವರು ಹೆಚ್ಚಾಗಿ ದೂರ್ಲಿಲ್ಲ ರಾಜ್ಯ ಸರ್ಕಾರವನ್ನು ಕೂಡ ಸಾಮಾನ್ಯವಾಗಿ ದೂರ್ತಿದ್ರು ನಾನು ಕೂಡ ನಿರೀಕ್ಷೆ ಮಾಡಿದ್ದೆ ಲೋಪದೋಷಗಳನ್ನು ಸರಿ ಮಾಡಿ ಅಂತ ಮಾತ್ರ ಹೇಳುದು ಮೇಡಮ್ ಲೋಪದೋಷಗಳನ್ನು ಸರಿ ಮಾಡಿ ಅಂತ ಹೇಳದೇ ಇದ್ರೆ ಅದು ಮತ್ತೂ ಲೋಪ ಆಗಿಬಿಡುತ್ತದೆ ಖಂಡಿತ ಹಾಗಾಗಿ ನೀವು ತಪ್ಪು ಅಂತಾದ ಕಂಡದನ್ನು ತಪ್ಪು ಅಂತ ಹೇಳದೇ ಇದ್ರೆ ನೀವು ಮತ್ತು ಅವ್ರು ತಪ್ಪು ಮಾಡ್ಲಿಕ್ಕೆ ಬಿಟ್ರೆ ತುಂಬಾ ನಷ್ಟ ಆಗುತ್ತೆ ಅಲ್ಲ ಮೇಡಮ್ ತಾವ್ ಹೇಳಿದಾಗ ಯಾರಿಗೂ ಗೊತ್ತಿಲ್ಲ ಯಾವ ರಾಜ್ಯ ಸರ್ಕಾರಕ್ಕೂ ಗೊತ್ತಿಲ್ಲ ಅದು ಬಿಜೆಪಿ ಇರ್ಬೋದು ಕಾಂಗ್ರೆಸ್ ಇರ್ಬೋದು ದಳ ಇರ್ಬೋದು ಇನ್ಯಾವುದೋ ಕಮ್ಯುನಿಸ್ಟ್ ಪಕ್ಷದ ಸರ್ಕಾರ ಇರ್ಬೋದು ಹೌದು ಸರ್ ಅದ್ರ ಒಟ್ಟಿಗೆ ನೀವು ಒಂದು ಜನತೆಗೆ ಸಹ ಒಂದು ಸಂದೇಶ ಕೊಡಿ ಯಾಕೆಂದ್ರೆ ನಾವು ಎಲ್ಲವನ್ನು ಅದು ರಾಜ್ಯ ಸರ್ಕಾರ ಜಿಲ್ಲಾಡಳಿತ ಅವರಿವರು ಮಾಡ್ಬೇಕಂತ ನಿರೀಕ್ಷೆ ಮಾಡುವುದಕ್ಕಿಂತ ನಾವೊಂದು ಪ್ರಜೆಯಾಗಿ ನಮ್ಮದು ಎಂತ ಇದರಲ್ಲಿ ಕರ್ತವ್ಯ ಉಂಟು ಅನ್ನೋದು ತುಂಬಾ ಮುಖ್ಯವಾಗಿದೆ ಬಹಳ ಉತ್ತಮವಾದಂತಹ ಸಂದೇಶ ಹೇಳಿ
ಈಗ ಎಲ್ಲ ಗವರ್ಮೆಂಟ್ ಇಂದ ಸೆಂಟ್ರಲ್ ಇಂದ ಹಿಡಿದು ಸ್ಟೇಟ್ ತನಕ ಪ್ರತಿಯೊಬ್ರು ಇಷ್ಟೇ ಅವೇರ್ನೆಸ್ ಕೊಟ್ಟಾಗಿದೆ ಜನಗಳಿಗೆ ಆಲ್ರೆಡಿ. ಅದರ ಕರಾಳ ಮುಖವನ್ನು ನಾವು ನೋಡಿಸಾಗಿದೆ. ಹಾಗಾಗಿ ಇದರಲ್ಲಿ ಯಾರನ್ನ ಸಹ ನಾವು ದೂರದಕ್ಕಿಂತ ನನ್ನ ಜವಾಬ್ದಾರಿ ಅಂತಂತ ನಾನು ಸ್ವಲ್ಪ ನಡ್ಕೊಂಡ್ರೆ, ಪ್ರತಿಯೊಬ್ರು ಅದನ್ನ ನಡ್ಕೊಂಡ್ರೆ ಸ್ವಲ್ಪ ಇದನ್ನು ಕಮ್ಮಿ ಮಾಡುವಂತದ್ದು ಆಗ್ಬೋದಲ್ವಾ ಸರ್ ಅಲ್ವಾ? ಮೇಡಮ್, ನಿಮ್ಗೆ ನಾನು ಒಂದು ಮಾತು ಹೇಳ್ತೀನಿ. ಇದು ಈ ರೋಗ ಈ ಕರ್ನಾಟಕ ರಾಜ್ಯದಲ್ಲಿ ಈ ಕಂಟ್ರೋಲಲ್ಲಿ ಇವತ್ತು ಬರಬೇಕಿದ್ರೆ ಜನರು ಕೊಟ್ಟಂತ ಸಹಕಾರನೇ ಕಾರಣ. ಇದಕ್ಕೆ ಪೊಲೀಸರ ಸಹಕಾರ ಅಲ್ಲ. ನೀವು ಮೇಡಮ್ ಫಸ್ಟ್ ನೀವು ನೋಡಿ, ಲಾಕ್ಡೌನ್ ನಮಗೆ ಕರೆ ಕೊಟ್ಟಾಗ ಒಬ್ಬರೇ ಒಬ್ಬ ಜನ ಮನೆಯಿಂದ ಹೊರಗೆ ಬರ್ತಿರ್ಲಿಲ್ಲ. ನಾನು ಪೊಲೀಸಿಗೆ ಹೇಳಿದೆ, ಕಮಿಷನರಿಗೆ, ಜನ ಹೊರಗೆ ಬರಲಿಲ್ಲ ನಿಮ್ಮನ್ನು ಹೆದರಿ ಅಲ್ಲ, ಅವರು ಹೆದರಿಕೆಯಿಂದ ಮನೆಯೊಳಗೆ ಕೂತದ್ದು, ನನಗೆ ಬರಬಾರ್ದು ಇನ್ನೊಬ್ಬನಿಗೆ ಬರಬಾರ್ದು ಅಂತ. ಹಾಗಾಗಿ ಜನರ ಸಹಕಾರ ಇಲ್ಲದೆ ಇಟ್ಟಿದ್ದೆ ಈ ರೋಗಕ್ಕೆ ಇಷ್ಟು ಬೇಗ ಇಷ್ಟು ನಿಯಂತ್ರಣಕ್ಕೆ ಬರ್ಲಿಕ್ಕೆ ಸಾಧ್ಯನೇ ಇರ್ತಿರ್ಲಿಲ್ಲ. ಖಂಡಿತ ಮಾಡಿದ್ದಾರೆ ತುಂಬಾ ಜನ, ಅದೇ ಹೇಳುದು. ಇನ್ನೂ ಮಾಡ್ತಾ ಇದ್ದಾರೆ. ಹಾಗಾಗಿ ಭಾರತದಂತ ದೇಶದಲ್ಲಿ ನಾವು ಇಷ್ಟರಲ್ಲಿ ಇದ್ದೇವೆ ಅಂತ ಹೇಳಲಿಕ್ಕೆ ಹೆಮ್ಮೆ ಆಗ್ತದೆ. ಇಲ್ಲಂದ್ರೆ ಇಲ್ಲಿನ ಪರಿಸ್ಥಿತಿ ಹೇಳಲಿಕ್ಕೂ ಆಗ್ತಿರ್ಲಿಲ್ಲ ಅಲ್ವಾ? ಹಾಗಾಗಿ ಇನ್ನೂ ಸಹ ಹೇಳುದು, ಈಗನೂ ಏನು ಮುಗ್ದಿಲ್ಲ ಅಲ್ವಾ? ಇನ್ನೂ ಸಹ ಹೇಳುದು, ಇದು ಎಲ್ಲಕ್ಕೆ ನಾವು ಇನ್ನೊಬ್ಬರನ್ನು ಅವಲಂಬಿಸುವುದಕ್ಕಿಂತ ನಮ್ಮನ್ನು ನಾವು ಸ್ವಲ್ಪ ಅದರಿಂದ ದೂರ ಇಟ್ಟುಕೊಂಡ ಅದೆಲ್ಲ ಮಾಡಿಕೊಂಡು ಹೋದ್ರೆ ಸ್ವಲ್ಪ ಜಾಗ್ರತೆಯಲ್ಲಿ ಇರ್ಬೋದೇನು. ಅಂದ್ರೆ ಇವಾಗ ನಿನ್ನೆ ಸಹ ನಾನು ಕೆಲವು ಬಸ್ಸಿನ ವಿಷಯದಲ್ಲಿ ಅದು ಇದು ಈ ಎಲ್ಲದಕ್ಕೆ ನಾವು ವ್ಯವಸ್ಥೆಗಳ ಬಗ್ಗೆ ದೂರದಕ್ಕಿಂತ ಇವಾಗ ನಮ್ಗೆ ಎಲ್ಲ ವ್ಯವಸ್ಥೆ ಒಂದೇ ಸಲ ಯಾರಿಗೂ ಮಾಡಿಕೊಡ್ಲಿಕ್ಕೆ ಸಾಧ್ಯನೇ ಇಲ್ಲ. ಮಾಡಿಕೊಟ್ರು ನಾವು ಅದಕ್ಕೆ ಈಗ ಬಸ್ಸಲ್ಲಿ ಹೇಳುದು 30 ಜನ ಅಂದ್ರೆ ಈಗ 60 ಜನ ಹಾಕೊಂಡು ಹೋಗ್ಲಿಕ್ಕೆ ಬಸ್ಸಿನವರಿಗೂ ಆಗೋದಿಲ್ಲ, ಪ್ರತಿಯೊಬ್ಬರಿಗೂ ಅದರಿಂದ ಅನಾಹುತವೇ ಅಲ್ವಾ? ಹಾಗಾಗಿ ಸ್ವಲ್ಪ ಅಡ್ಜಸ್ಟ್ ಮಾಡಿಕೊಂಡು ಎಲ್ಲರೂ ಹೋಗ್ಲೇಬೇಕಾಗ್ತದೆ ಅಲ್ವಾ? ಇನ್ನು ಕೊರೋನಾದ ಒಟ್ಟಿಗೆ ಬದುಕಬೇಕು ಮೇಡಮ್ ನಾವು. ಖಂಡಿತ ಖಂಡಿತ. ಇನ್ನು ಮಾಸ್ಕ್ 2 ವರ್ಷ ಧರಿಸಬೇಕು ಖಂಡಿತ. ಸ್ಯಾನಿಟೈಸರ್ 2 ವರ್ಷ ಹಾಕೊಳ್ಬೇಕು. ಸೋಷಿಯಲ್ ಡಿಸ್ಟೆನ್ಸ್ 2 ವರ್ಷ ಬೇಕು. ಇದಕ್ಕೆ ನಾವೆಲ್ಲ ರೆಡಿ ಆಗೋಣ. ಖಂಡಿತ ಖಂಡಿತ ಸರ್. ಧನ್ಯವಾದಗಳು. ಕಾರ್ಯಕ್ರಮ ಮುಗಿಬಿನ ಚಿತ್ರಣ ಪಡ್ತಾರೆ ಐತ ನಡು ವೇಗಸ್ ಬ್ರದರ್ಸ್ ಒಂದು ರಡರ್ ಜಂಟಕ್ಕೆ ಏನೊಂದು ವಿದ್ಯುತ್ ಬಿಲ್ ಹೆಚ್ಚಾವಲ್ದೆ ರೈತ ಬಗ್ಗೆ ಪಾತ್ರೆ ಬಹುಶಃ ಐತ ಪಾತ್ರೆ ಪಂಡು ಸುಮಾರು ಪೊರ್ತು ಚುಟುಕದವೆ ನಾಯಿನದು ಬೇಗ ಸರಿ ಮಲ್ಪೇರು ಪಂಪಿನ ವಿದ್ಯುತ್ ಬಿಲ್ಲಿದ ಬಗ್ಗೆ ಭಾರಿ ಮಲ್ಲ ರೀತಿಯ ಹೋರಾಟ ನಮ್ಮ ಮಲ್ದ ದಾಯಕನ್ ಬಂಡ ಮುಗುಲ್ ಬಂದಾಯಿನ ಟೈಮ್ ಇಡು 2-3 ತಿಂಗಳ ಪೂರ ಎವರೇಜ್ ಗೊಂದಲ ಆತನೆ ಸರಿ ಮಲ್ಪ ಅಂತ ಪಂತೆ ಆಶ್ವಾಸನೆ ಕೊಡ್ತೇವೆ. ಗೊಂದಲ ಸರಿ ಮಲ್ತುಕೊಲಿ ಏರಕ್ಕೆ ನಿಗಲೆ ಬಿಲ್ ಜಾಸ್ತಿ ಬೈದಿನ ನಿಗಲ ಮನಸ್ಸು ಅನಿಸುಂಡು ಅಕುಲು ಮೀಟರ್ ರೀಡಿಂಗ್ ದೆತ್ತೋನಿ ಬೊಕ್ಕನೆ ಎಕ್ಸಾಕ್ಟ್ ಬಿಲ್ ರೀಡಿಂಗ್ ದ ಪ್ರಕಾರನೇ ಬಿಲ್ ಕಟ್ಟಿಲೆ ಅದು ಐದು ಅಡೆಮುಟ್ಟ ರಾಜ್ಯ ಸರ್ಕಾರ ಆಶ್ವಾಸನೆ ಕೊಡ್ತುಂಡು ಬಿಲ್ ಸರಿಯಾನ ಮುಟ್ಟ ಎಂಗುಲು ಡಿಸ್ಕನೆಕ್ಟ್ ಮಲ್ಪುಜ ಅನ್ಮಂತೆ ಅಂಚಾದೆ ನಿಗಲಿಗೆ ಅನುಮಾನ ಇತ್ತಂಡ ಪ್ರತಿಯೊಂದು ಜಿಲ್ಲಾ ಪ್ರತಿಯೊಂದು ಬೆಸ್ಕಾಂ ಅಧಿಕಾರಿ ಇಲ್ಲ ಒಂದು ಡೆಸ್ಕ್ ಪಾಡ್ದು ಅವ್ರು ನಿಖಲಿಗೆ ಸರಿಯಾದ ಮಾಹಿತಿ ಕೊಡ್ತಾರೆ. ಆ ಮಾಹಿತಿ ಇಟ್ಲೆ ನಿಖಲಿಗೆ ಅಸಮಾಧಾನ ಇತ್ತಂಡ ಇತ್ತೆ ಮೀಟರ್ ರೀಡಿಂಗ್ ತಗೊಳ್ಳಿ ಇಲ್ಲ ರೀಡಿಂಗ್ ದತ್ತೊಂದಿದ್ದಾರೆ ರೀಡಿಂಗ್ ಬತ್ತಿನ ಆತ ನಿಕುಲ್ ಕಟ್ಟೋಡೆ ರೀಡಿಂಗ್ ಬತ್ತಿನ ತೂದು ರೀಡಿಂಗ್ ದ ಪ್ರಕಾರ ನಿಕುಲ್ ಏತ್ ಬಳಕೆ ಮಲ್ದಾರ ಆತನ ತೂದು ಕಟ್ಟಿಲೆ ಅನ್ಪನ್ಪನ ಸಲಹೆಯನ್ನು ಕೊರ್ರೆ ಬಯಕೆ ಮಲ್ಪ. ಸರಿ ಮುಗಿಬಿನ ಚಿತ್ರನ ಹೊರತುವೈದನೆ ಬಂದಲ ಈ ಕಾರ್ಯಕ್ರಮವನ್ನು ತೂಯಿನ ಸಂದೇಶಗಳನ್ನು ಕಡಪಡ್ನೆ ಲೆಪ್ಪು ಕೊರ್ರೆ ಮಾತೆರೆಗಳ ಸೊಲ್ಮೇಲೆ ಅನ್ಪಂದು ನಿಕಲ್ನ ಪ್ರಶ್ನೆದ ಒಟ್ಟುಗು ನಿಕಲ್ನ ವಿಚಾರದ ಒಟ್ಟುಗೆ ಇನ್ನೇ ಈ ಒಂಜಿ ವಿಚಾರದ ಮಿತ್ತು ಬೋರ್ತಿನಾಥ್ ಪೊರ್ಲುಡ್ ಪಾದಿರ್ನ ಚಿತ್ತಿನ ಐವನ್ ಡಿಸೋಜರ್ ನಮ್ಮ ಕರ್ನಾಟಕ ರಾಜ್ಯ ವಿಧಾನ ಪರಿಷತ್ ಸದಸ್ಯರಲ್ಲಂದು ಅರೆಗೆ ನಿಕಲ ಮಾತಿನ ಪರವಾದ ನಮ್ಮಟ್ಟು ಇಡೀ ಕೂಟದ ಪರವಾದ ಸೋಲ್ಮೇಲೆ ಅನ್ಪಂದಿಲ್ಲ ಅಕ್ಕೆರಿಗೆ ಬಂದ್ಬಿನ್ ನಮ್ಮ ಐತೆ ಕೊರೋನಾ ನಮ್ಮ ನಡುಟು ಬತ್ತಾತನು ನಮ್ಮ ಒಂಜ ಒಟ್ಟುಗು ಬದುಕೊಡು ಎರೆಗ್ಲ ತೊಂದರೆ ಒಂದಿಲ್ಲಕ ನಮ್ಮಲ ಜಾಗ್ರತೆ ಮಲ್ತಂದು ಇಜ್ಜಿಂದ ನಮ್ಮ ಮಾತೆಲ್ಲ ಸೇರಿದು ಕೊರೋನಾ ದೂರ ಕಡಪೊಡುಗ ಆಯ್ನಾತ್ ಬೇಗ ಆ ದಿನ ಬರಡು ಬಂದು ಪನೊಂದು ಮಾತೆರೆಗಳು ಸೊಲ್ಲ.